तस्मै श्री गुरवे नमः। वक्रतुण्ड महाकाय कोटिसूर्य समप्रभा निर्विघ्नं कुरु मे देवा सर्वकार्येषु सर्वदा। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायणे नमोऽस्तु ते। देवी नारायणे नमोऽस्तु ते। शरणु ಬೆನಗನೆ ಕನಕರೂಪಣೆ ಕಾಮಿನಿ ಸಂಗದೂರನೆ. ಆ ಶರಣು ಬೆನಗನೆ ಕನಕರೂಪಣೆ ಕಾಮಿನಿ ಸಂಗದೂರನೆ. ಶರಣು ಸಾಂಬನ ಪ್ರೀತಿಪುತ್ರನೇ ಶರಣು ಜನರಿಗೆ ಮಿತ್ರನೇ. ಶರಣು ಸಾಂಬನ ಪ್ರೀತಿಪುತ್ರನೇ ಶರಣು ಜನರಿಗೆ ಮಿತ್ರನೇ. ಶರಣು ಬೆನಗನೆ ಕನಕರೂಪಣೆ ಕಾಮಿನಿ ಸಂಗದೂರನೆ. ಏಕದಂತನೇ ಲೋಕಖ್ಯಾತನೇ ಏಕವಾಕ್ಯ ಪ್ರವೀಣನೇ. ಏಕದಂತನೇ ಲೋಕಖ್ಯಾತನೇ ಏಕವಾಕ್ಯ ಪ್ರವೀಣನೇ. ಏಕವಿಂಶತಿ ಪತ್ರಪೂಜಿತ ಅನೇಕ ವಿಘ್ನನಾಶಕ. ಏಕವಿಂಶತಿ ಪತ್ರಪೂಜಿತ ಅನೇಕ ವಿಘ್ನನಾಶಕ. ಶರಣು ಬೆನಗನೆ ಕನಕರೂಪಣೆ ಕಾಮಿನಿ ಸಂಗದೂರನೆ. ಶರಣು ಬೆನಗನೆ ಕನಕರೂಪಣೆ ಕಾಮಿನಿ ಸಂಗದೂರನೆ. ವಕ್ರತುಂಡನೆ ಮಹಾಕಾಯನೆ ಅರ್ಕಕೋಟಿ ಪ್ರದೀಪನೆ. ವಕ್ರತುಂಡನೆ ಮಹಾಕಾಯನೆ ಅರ್ಕಕೋಟಿ ಪ್ರದೀಪನೆ. ಚಕ್ರಧರ ಹರ ಬ್ರಹ್ಮಪೂಜಿತ ರಕ್ಷವಸ್ತ್ರಧಾರಣೆ. ಚಕ್ರಧರ ಹರ ಬ್ರಹ್ಮಪೂಜಿತ ರಕ್ಷವಸ್ತ್ರಧಾರಣೆ. ಶರಣು ಬೆನಗನೆ ಕನಕರೂಪಣೆ ಕಾಮಿನಿ ಸಂಗದೂರನೆ. ಆ ಶರಣು ಬೆನಗನೆ ಕನಕರೂಪಣೆ ಕಾಮಿನಿ ಸಂಗದೂರನೆ. ಮೂಷಿಕಾಸನ ಶೇಷಭೂಷಣ ಅಶೇಷ ವಿಘ್ನನಾಶಕ. ಮೂಷಿಕಾಸನ ಶೇಷಭೂಷಣ ಅಶೇಷ ವಿಘ್ನನಾಶಕ. ದಾಸಪುರಂದರ ವಿಠಲೇಶನ ಈಶ ಗುಣಗಳ ಹೊಗಳುವೆ. ದಾಸಪುರಂದರ ವಿಠಲೇಶನ ಈಶ ಗುಣಗಳ ಹೊಗಳುವೆ. ಶರಣು ಬೆನಗನೆ ಕನಕರೂಪಣೆ ಕಾಮಿನಿ ಸಂಗದೂರನೆ. ಆ ಶರಣು ಬೆನಗನೆ ಶರಣು ಜನರಿಗೆ ಮಿತ್ರನೇ ಶರಣು ಸಾಂಬನ ಪ್ರೀತಿ ಪುತ್ರನೇ ಶರಣು ಜನರಿಗೆ ಮಿತ್ರನೇ ಶರಣು ಬೆನಕನೇ ಕನಕರೂಪಣೇ ಕಾಮಿನಿ ಸಂಗದೂರನೇ ಕಾಮಿನಿ ಸಂಗದೂರನೇ ಕಾಮಿನಿ ಸಂಗದೂರನೇ. ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಭಕ್ತವತ್ಸಲ ಭಗವದತ್ತ ಪರಮಾನಂದ ಗೋವಿಂದ ಭಕ್ತವತ್ಸಲ ಭಗವದತ್ತ ಪರಮಾನಂದ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಭಕ್ತವತ್ಸಲ ಭಗವದತ್ತ ಪರಮಾನಂದ ಗೋವಿಂದ ಭಕ್ತವತ್ಸಲ ಭಗವದತ್ತ ಪರಮಾನಂದ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಭಕ್ತವತ್ಸಲ ಭಗವದತ್ತ ಪರಮಾನಂದ ಗೋವಿಂದ ವೇಣು ವಿನೋದ ಗಾನ ವಿಲೋಲ ಕಾಳಿಂಗ ಮರ್ದನ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ವೇಣು ವಿನೋದ ಗಾನ ವಿಲೋಲ ಕಾಳಿಂಗ ಮರ್ದನ ಗೋವಿಂದ ವೇಣು ವಿನೋದ ಗಾನ ವಿಲೋಲ ಕಾಳಿಂಗ ಮರ್ದನ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಪವನ ನಾಮ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಪಾಂಡುರಂಗ ಪಂಡರಿನಾಥ ಪಾವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಪಾವನ ನಾಮ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ ಪಾಂಡುರಂಗ ಪಂಡರಿನಾಥ ಪಾವನ ನಾಮ ಗೋವಿಂದ ಪಾಂಡುರಂಗ ಪಂಡರಿನಾಥ ಪಾವನ ನಾಮ ಗೋವಿಂದ ಹರಿ ಗೋವಿಂದ ಜೈ ಗೋಪಾಲ ಹರಿ ಗೋವಿಂದ ಜೈ ಗೋಪಾಲ. ಶುಭವಿದು ಶೋಭನ ಸಿರಿಗೆ ಇಂದಿನ ವಾರ ಶುಭವಾರ ಇಂದಿನ ಯೋಗ ಶುಭಯೋಗ ಇಂದಿನ ತಾರೆ ಶುಭ ತಾರೆ ಇಂದಿನ ಕರಣ ಶುಭ ಕರಣ ಇಂದು ಪುರಂದರ ವಿಠಲರಾಯನ ಸಂದರ್ಶನ ಫಲಗ ಮಗಾಯ್ತು. ಶುಭವಿದು ಶೋಭನ ಹರಿಗೆ ಶುಭವಿದು ಶೋಭನ ಸಿರಿಗೆ ಶುಭವಿದು ಶೋಭನ ಹರಿಗೆ ಶುಭವಿದು ಶೋಭನ ಸಿರಿಗೆ ಶುಭವಿದು ಶೋಭನ ಸಿರಿಗೆ. ಗಜವದನ ಬೇಡುವೆ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ ತ್ರಿಜಗವಂದಿತನೆ ಸುಜನರ ಪೊರೆವನೆ ತ್ರಿಜಗವಂದಿತನೆ ಸುಜನರ ಪೊರೆವನೆ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ ಪಾಶಾಂಕುಶಧರ ಪರಮ ಪವಿತ್ರ ಪಾಶಾಂಕುಶಧರ ಪರಮ ಪವಿತ್ರ ಮೂಷಿಕ ವಾಹನ ಮುನಿಜನ ಪ್ರೇಮ ಮೂಷಿಕ ವಾಹನ ಮುನಿಜನ ಪ್ರೇಮ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ ಮೋದರಿ ನಿನ್ನಯ ಪಾದವ ತೋರು ಮೋದರಿ ನಿನ್ನಯ ಪಾದವ ತೋರು ಸಾಧು ವಂದಿತನೇ ಆದರದಿಂದಲೇ ಸಾಧು ವಂದಿತನೇ ಆದರದಿಂದಲೇ ಗಜವದನ ಬೇಡುವೆ ಸರಸಿ ಜನಾಭ ಶ್ರೀ ಪುರಂದರ ವಿಠಲನ ಸರಸಿ ಜನಾಭ ಶ್ರೀ ಪುರಂದರ ವಿಠಲನ ನಿರುತ ನೆನೆಯುವಂತೆ ನೀದಯ ಮಾಡೋ ನಿರುತ ನೆನೆಯುವಂತೆ ನೀದಯ ಮಾಡೋ ಗಜವದ ನಾ ಬೇಡುವೆ ಬೇಡುವೆ ಬೇಡುವೆ. ಸ್ಪಂದನೆ ಕೊರಡ ಅವತ್ತು ನಮ್ಮ ಜೋಕ್ಲೆನ ಎಂಚ ಲಾಲನೆ ಪಾಲನೆ ಮಲ್ಪೊಡ ಆ ಜೋಕ್ಲೆನ ವಿದ್ಯಾಭ್ಯಾಸದ ಬಗ್ಗೆ ಎಂಚ ನಮ್ಮ ಕಾಳಜಿ ಕೊರಡ ಆ ನೆಟ್ಟು ನಮ್ಮ ಸಾಮಾಜಿಕವಾದ ನಮಕ್ ಬೋಡಾಪುನ ಮಾಹಿತಿನ ತಿಕ್ಕೊಡ ಪನ್ಪುನ ಉದ್ದೇಶಡ್ ಜ್ಞಾನ ವಿಕಾಸ ಕೇಂದ್ರ ಪನ್ಪುನ ಒಂಜಿ ಕಾರ್ಯಕ್ರಮನ ಹೇಮಾವತಿ ಅಮ್ಮ ಜಾರಿಗೆ ಕನತಿನಂಚಿತ್ತವ. ಈ ಕಾರ್ಯಕ್ರಮದ ಪ್ರಕಾರ ಪ್ರತಿ ಕಾರ್ಯಕ್ಷೇತ್ರಡ್ 4-5 ಸ್ವಸಹಾಯ ಸಂಘಲೆನ ಅಕ್ಕನಕ್ಲೆನ ಸೇರ್ಸ ಒಂದು ಜ್ಞಾನ ವಿಕಾಸ ಕೇಂದ್ರ ಪನ್ಪುನ ಕಾರ್ಯಕ್ರಮನ ಮಲ್ತೊಂದುಲ್ಲ. ಆ ಪ್ರಕಾರ ಕೊಣಾಜೆ ಕಾರ್ಯಕ್ಷೇತ್ರಕ್ಕೆ ವಲಯಕ್ಕೆ ಸಂಬಂಧಪಟ್ಟದ್ದು ಆಜಿ ಕಾರ್ಯಕ್ಷೇತ್ರದಲ್ಲಿ ಪುನಗ ಕೊಣಾಜೆ ಒಂಜೇ ಕಾರ್ಯಕ್ಷೇತ್ರಡ್ ಅಸೈಗೋಳಿ ಬುಕ್ಕ ಕೊಣಾಜೆ ಕಾರ್ಯಕ್ಷೇತ್ರಡ್ ಶಬರಿ ಬೊಕ್ಕ ಶಾರದಾ ಜ್ಞಾನ ವಿಕಾಸ ಕೇಂದ್ರ ಪನ್ಪ ರಡ್ಡು ಜ್ಞಾನ ವಿಕಾಸ ಕೇಂದ್ರಲು ಇಡೀ ನಮ್ಮ ಕೊಣಾಜೆ ವಲಯನ ಈ ಕಾರ್ಯಕ್ರಮದ ಮಟ್ಟನ ನಮ್ಮ ವಲಯನ ಒಂಜಿ ತಾಲೂಕುಡು ಎಡ್ಡೆ ವಲಯ ಪನ್ಪುನ ಸ್ಥಾನಕ್ಕೆ ಕೊನವಡು ನಾಂಡ ಈ ರಡ್ಡು ಜ್ಞಾನ ವಿಕಾಸ ಕೇಂದ್ರ ಅಲ್ಲ ಎಡ್ಡೆ ರೀತಿದ ಕಾರ್ಯಕ್ರಮನ ಮುಲ್ಪ ಮಲ್ತೊಂದುಲ್ಲ. ದತ್ತ ಪ್ರಕಾರ 3 ವರ್ಷದಿಂಚಿ ಅಂತ ಒಂದು ಬತ್ತಿನ ಪ್ರಕಾರ 3 ವರ್ಷದಿಂಚಿಲ ರಡ್ಡು ಜ್ಞಾನ ವಿಕಾಸ ಕೇಂದ್ರದ ಕಾರ್ಯಚಟುವಟಿಕೆಯನ್ನು ಗುರುತಿಸಾದ ತಾಲೂಕುಡು ಅತ್ಯುತ್ತಮ ಜ್ಞಾನ ವಿಕಾಸ ಕೇಂದ್ರ ಪನ್ಪುನ ಕೀರ್ತಿಲ ಪ್ರಸ್ತುತ ವರ್ಷಡ್ಲ ನಮ್ಮ ಕೊಣಾಜೆ ಕಾರ್ಯಕ್ಷೇತ್ರದ ಶಬರಿ ಬುಕ್ಕ ಶಾರದಾ ಜ್ಞಾನ ವಿಕಾಸ ಕೇಂದ್ರದ ಗಳಿಸ ಒಂದೇರು 25 ತಾಲೂಕುದ 25 ಜ್ಞಾನ ವಿಕಾಸ ಕೇಂದ್ರದ ಪೈಕಿ ಅತ್ಯುತ್ತಮ ಜ್ಞಾನ ವಿಕಾಸ ಕೇಂದ್ರ ಎಂಕಲ ವಲಯದ ರಡ್ಡು ಕಾರ್ಯಕ್ಷೇತ್ರ ಜ್ಞಾನ ವಿಕಾಸಲೆ ಬೈದಿನ ಪನ್ಪನೆಗೆ ಯಾನ ಹೆಮ್ಮೆ ಪಡ ಒಂದುಲ್ಲ. ಈ ಇಂಚಿತ್ನ ಈ ಕಾರ್ಯಕ್ರಮನ ನಮ್ಮ ಕೊಣಾಜೆಡ್ ಮಾತಾ ಸ್ವಸಹಾಯ ಸಂಘದ ಕಲ್ಲ ಕೂಡುಗಾರಿಕೆಡ್ ಎಡ್ಡೆ ರೀತಿಯ ಆಯೋಜನೆ ಮಲ್ತೊಂದುಲ್ಲ. ಇನ್ನಿತ ಈ ಕಾರ್ಯಕ್ರಮಡ್ ಈ ಕಾರ್ಯಕ್ರಮ ನಮಕ್ ದೀಪ ಬೆಳಗಾದ ಉದ್ದೀಪನ ಮಂತು ಕೊರ್ರೆ ಗುಲ್ಲೆರೆ ನಮ್ಮ ಗ್ರಾಮದ ಪ್ರಥಮ ಪ್ರಜೆ ಉದ್ಘಾಟನೆ ಮಂತುಕೊಲ್ಲೆರೆ ಶ್ರೀಮತಿ ಪೂರ್ಣಿಮಾ ಡಿ ಶೆಟ್ಟಿ ಪ್ರಾಂಶುಪಾಲರು ವಿಶ್ವಮಂಗಲ ಪದವಿ ಪೂರ್ವ ಕಾಲೇಜು ಮಂಗಳ ಗಂಗೋತ್ರಿ ಮೇರೆಗೆ ನಮ್ಮ ಮೂಲ ಸೇರಿದ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತನ ಬಯಸೊಂದುಲ್ಲ. Thank you. ಕಾರ್ಯಕ್ರಮಕ್ಕೂ ಬರ್ಪೆಂದು ಓದೊಂದಿರು ಓಲ ದೂರಡು ಬರೋದಿಲ್ಲ ನಮ್ಮ ಪುರ ಒಂಜಿ ನಿಮಿಷಡು ಅರೆನು ಎದ್ಕೊಂಡು ಒಂಚಿನ ವ್ಯವಸ್ಥೆ ಮಲ್ಪಗ ಇತ್ತೆ ಆಟಿ ಕಡಂಜಿ ಪಿದಾಯ್ದು ಉಲೆ ಬರೋದಿಲ್ಲ. ಸೋನ ಬನ್ನಗ ಕುದ್ರೆ ಲಕ್ಕಂಡ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ ಡೆನ್ನ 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 ಡೆನ್ನಾನ ಆಟಿ ಬನ್ನಗಾಟ ಕಾಲಿಗೆ ಸೋನ ಬನ್ನಗ ಸರಿ ಚೋಲಿಗೆ ಬನ್ನಗ ಇಲ್ಲಿಗೆ ಆಟೋಡಿಸಿ ಜನ್ನೆ ಮನೆಗೆ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ ಡೆನ್ನ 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 ಡೆನ್ನಾನ ಆಟಿ ಕಲೆಗೆ ಇಲ್ಲ ಬರುವೆಗೆ ಊರುಡಿತೆ ಮಾರಿ ಕಲೆವೆಗೆ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ ಡೆನ್ನ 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 ಡೆನ್ನಾನ. ಒಟ್ಟಿಗೆ ನಮ್ಮ ಆಟಿ ಕಲಂಜ ಬತ್ತದ ಊರದ ಮಾರಿನ ಗಿಡಪುನಂಚಿನ ಈ ಪೊರ್ಲುದ ಕಾರ್ಯಕ್ರಮವನ್ನು ಮಾತೆರ್ಲ ನಡಪಾದ ಕೊರಿಯರು ಮುಕ್ಲೆ ಮಾತರಿಗ್ಲ ಸೊನ್ಮೆರ್ತ ಸಂದ ಇದ ಮತ್ತೊಂದು ನನ್ನ ದುಂಬುಗು ಉದ್ಘಾಟಕರ್ನ ಮಾಹಿತಿ. ಆಟಿದ ನೆಂಪು ಬಾರಿ ಪೊರ್ಲುದ ಒಂಜಿ ಪುದರು ಕೊಡ್ತೇರು. ಆಟಿಡೊಂಜಿ ದಿನ ಆಟಿದ ಗಮ್ಮತ್ತು ಆಟಿದ ನೆಂಪು ಇಂಚ ಬೇತೆ ಬೇತೆ ಪುದರುಡು ಈ ಆಟಿ ತಿಂಗಳುಡು ಕಾರ್ಯಕ್ರಮ ಆ ಒಂದು ಪೊಡು. ನಮ್ಮ ಪಿರಿಯಾಕಲು ಹಿರಿಯರ್ನ ಒಂಜಿ ಕಟ್ಟುಕಟ್ಟಳೆ ಅಕಲ್ನ ರೀತಿ ರಿವಾಜು ಅತನ ತಿಂಡಿ ತೆನಸು ಇಂದೆತ ಮಾತ ಬಗ್ಗೆ ನಮ್ಮ ಜೋಕುಲೆಗ್ ನಮ್ಮ ಇನಿ ತೆರಿಪಾವುನ ಭಾಳ ಅಗತ್ಯ ಉಂಡು. ಇತ್ತದ ಜೋಕುಳ್ಳ ಕೇಂಡ ಆಟಿದ ನೆಂಪು ಎಂಚ ಆಟಿಡೊಂಜಿ ದಿನ ದಾದಾ ಪಂಡ ಕೇಂಡ ಅಕಲು ಪನ್ಪೇರು ಒಂಜಿ ದಿನ ಪೂರೆರ್ಲ ಒಂಜಿ ಕಡೆ ಪೋಪುನಿ ಅಲ್ಪ ಒಂಜಿ ಕಾರ್ಯಕ್ರಮ ಒಪ್ಪುಂಡು ಬೇತೆ ಬೇತೆ ಇಲ್ಲಲರ್ದ ಬೇತೆ ಬೇತೆ ನಮದ ನಮೂನೆದ ತಿಂಡಿ ತೆನಸು ಪೂರ ಕಂತು ದುಪ್ಪೇರು ಐನ ತಿನ್ಪುನಿ ನಮ್ಮ ನಮ್ಮ ಇಲ್ಲಡೆ ಪೋಪುನಿ ಇದು ಒಂಜಿ ಸಂಭ್ರಮ. ಆಂಡ ಆಟಿ ಸಂಭ್ರಮದ ತಿಂಗಳತ್ತು ದುಂಬುದ ಕಾಲೋಡು ಎಲ್ಲ ಹಳ್ಳಿಡೆ ಬುಳೆದು ಮಲ್ಲಾತನಾಲು ಪುಟ್ಟುದು ಮಲ್ಲಾತನಾಲು ಒಂದಂತೆ ಗೊತ್ತುಂಡು ಎನ್ನ ಹಿರಿಯಾಕುಲು ಪಂತನವಂತೆ ನೆನೆಪುಂಡು ಎಂಕ್ ದುಂಬುದ ಕಾಲೋಡು ಆಟಿ ಬಾರಿ ಬಂಗದ ಕಾಲಗೆ ಬೆನ್ನಿದ ಬೇಲೆ ಪೂರ ಆದ ಆಟಿ ತಿಂಗಳೋಡು ಕೀರಿಗಟ್ಟದ ಬರ್ಪುನ ಬರ್ಸ ಇಲ್ಲರ್ದ ಪಿದೈ ಜಪ್ಪೆರ ಪುಜಿ ಇತ್ತದ ಲೆಕ್ಕ ವಾಷಿಂಗ್ ಮೆಷಿನ್ ಪುರ ದಾಲ ಇಜ್ಜಿ ಅರ್ಧದನ ಕುಂಟನು ಇಲ್ಲದ ಉಲಾಯಿ ನುಂಗೆರೆ ಒಂಜಿ ವಾರ ಬೋಡಿಗೆ ಇತ್ತದ ಲೆಕ್ಕ ಟ್ಯಾರಿಸಿದ ಇಲ್ಲತ್ತ ಓಡುದ ಇಲ್ಲ ಅವಲ ತೋರೊಂದುಪ್ಪುನು ಅಲ್ಪ ಮುಲ್ಪ ತೋರೊಂದುಪ್ಪುನಂಚಿನ ಸಮಯ ಕ್ರಿಮಿ ಕೀಟೋಲು ಪೂರ ಉಲಾಯಿ ಬತ್ತುಪ್ಪುಂಡು ಅಲ್ಪ ಅಲ್ಪ ಇನ್ ತುಯ್ಯರ್ಲ ಸಾಧ್ಯತೆ ಇಜ್ಜಿ ಅಂಚಿತ್ತನ ಬಂಗದ ಕಾಲೋಡು ಜನಕುಲೆಗ್ ಉನ್ಪುನ ತಿನ್ಪುನ ಬಂಗ ಇತ್ತನ ಸಮಯಡು ಇಲ್ಲಲು ನೀರಿಡಬಾರ್ದನ ಉಪ್ಪಡ ಬಚ್ಚಿಲ ಅತನ ನೀರಿಡಬಾರ್ದನ ಕುಕ್ಕು ತಜಂಕ್ ಅತ್ತನ ತೇವು ನುರ್ಗೆ ಸೊಪ್ಪು ಕಣೀಲೆ ಪೆಲ್ತರಿ ನೆನ ಪೂರ ಉಪಯೋಗ ಮಂತದ ಒಂಜಿ ಅಡಿಗೆ ಮಂತ ತಿನ್ನೊಂದಿತ್ತೆರಿಗೆ ಆಟಿ ಅಪಗ ಬಂಗದ ಕಾಲ ಇತ್ತೆದ ಜೋಕುಲೆಗ್ ಆಟಿ ಸಂಭ್ರಮದ ಕಾಲ. ನನೊಂಜಿ ನಂಕ ಆಂಟಿದ ನೆಂಪಾಪುನಿ ಇತ್ತೆ ಪೂರ ಐತ ಆಚರಣೆ ಇಜ್ಜಿ ದುಂಬುದ ಕಾಲೋಡು ಆಟಿಡು ವಾವೊಂಜಿ ಎಡ್ಡೆ ಕಾರ್ಯ ಮನ್ಪೆರ್ಲ ಬಲ್ಲಿಗೆ ಹೊಸ ಕುಂಟು ದೆಪ್ಪೆರೆ ಬಲ್ಲಿ ಹೊಸ ಕುಂಟು ತುತ್ತೆರೆ ಬಲ್ಲಿ ಬಂಗಾರ ದೆಪ್ಪೆರೆ ಬಲ್ಲಿ ಮದಿಮೆ ಬಯಕೆ ಒವ್ವೇ ಒಂಜಿ ಎಡ್ಡೆ ಕಾರ್ಯ ಪಗ ಮನ್ಪೆರೆ ಬಲ್ಲಿ ದೆಕ್ಕ ಪೂರ ನಿಷಿದ್ಧ ಆಯಿನಂಚಿನ ಒಂಜಿ ಆಟಿದ ಸಮಯವು. ಆಂಡ ಇತ್ತೆ ಐತ ಆಚರಣೆ ಪೂರ ಕಡಿಮೆ ಆವೊಂದುಂಡು. ನನೊಂಜಿ ಆಟಿದ ನೆಂಪು ನಂಕ ಬರ್ಪನಿ ಪಂಡ ಹೊಸ ಮದಿ ಮಾಲ್ ಕಂಡನಿಲ್ಲರ್ದ ಅಪ್ಪೆ ಇಲ್ಲಡೆ ಪೋವೋಡು ಪನ್ಪುನ ಒಂಜಿ ಕ್ರಮ ಇತ್ತಂಡು. ಮರ್ಮಲ ಮಾಮಿ ಮರ್ಮಲ ಅಪ್ಪೆಲ್ಲೆ ಅಪ್ಪೆ ಇಲ್ಲಡೆ ಪೋಯಿ ಜಂಡ ಮಾಮಿಗೆ ಕಣ್ಣ ಬೇನೆ ಆಪುಂಡುಗೆ ಅವು ಏತು ಸತ್ಯ ಏತು ಸುಳ್ಳು ನಂಗೆ ಗೊತ್ತಿಜ್ಜಿ. ಆಂಡ ಆಚರಣೆಡು ಒಂಜಿ ನಂಗೆ ಹಿತ ಇತ್ತಂಡು ಐಟ್ ಒಂಜಿ ಖುಷಿ ತಿಕ್ಕೊಂದಿತ್ತಂಡು. ಐಕ ಬೇತೆಲ್ಲ ಕಾರಣ ಉಪ್ಪು ದಾದ ಪಂಡಂಡ ಬೆನ್ನಿದ ಬೇಲೆ ಪೂರ ಮುಗಿದು ವಿಶ್ರಾಂತಿದ ಸಮಯಡು ಆ ಹೊಸ ಮದಿ ಮಾಲ ಕಂಡನಿಲ್ಲಲ್ಲ ಆ ಬಂಗದ ದಿನವನ್ನು ಕಳೆಪುನ ಬೊರ್ಚಿ ಅಪ್ಪೆಲ್ಲಲು ಸುಕಟುಪ್ಪಡು ಪಂಡದಡೆ ಕಡಪೂರ್ನಾದುಪ್ಪು ಆ ಒಂಜಿ ಹಿನ್ನೆಲೆಲ್ಲ ಉಪ್ಪು ಒಂದು ಪನ್ಪೇರು. ನನ ಒಂಜಿ ಆಟಿದ ಸಮಯೋಡು ನಮ್ಮ ವಾ ದೇವೇರ್ನ ನಾಗರ ಪಂಚಮಿ ಬಂಡ ಬೇತೆ ಓ ದೇವ್ ವಾ ದೇವೇರ್ನ ಆರಾಧನೆಲ್ಲ ಮನ್ಪುಜ ಒಲ್ಪ ತೋಂಡಲ ಆಟಿಗ ಬಲಸುನಿ ಆಟಿಗ ಬಲಸುನಿ ನಿ ಮಧ್ಯಾಹ್ನದ ಬೊಕ್ಕ ಎಂಕಲ ಪಯರುಂಡು ಆಟಿಗ ಬಲಸುನ ಒಂಜಿ ಕಾರ್ಯಕ್ರಮ ಪೂರ ದಿಕ್ಕಡ್ಲ ಉಂಡು. ನಮ್ಮ ಹಿರಿಯಕುಲು ಆ ಆಟಿದ ಸಮಯೋಡು ನಮ್ಮ ಆಕ್ಲೆನ ನೆನೆತೊನುವ ಎಂಚ ನೆನೆತೊನು ನೀ ಪನ್ನಂಡ ಅಕ್ಲೆ ಗೊತ್ತೆ ನುರ್ಗೆ ಸೊಪ್ಪು ಕೋರಿ ಮೀನು ನುಪ್ಪು ನೇನು ಪೂರ ಇಲ್ಲಲ್ಲ ಅಡಿಗೆ ಮಂತದ ಹೆಚ್ಚಾದ ನಮ್ಮ ಅಡಿಗೆ ಮನ್ಪುನಾಗ ಕಜಿಪುದ ಉಪ್ಪು ತೂಪ ಆಂಡ ಆಟಿಗ ಬಲಸುನ ಕಜಿಪುದ ಉಪ್ಪು ತೂಯರೆ ಬಲ್ಲಿಗೆ ಉಪ್ಪು ತೂಂಡ ಹಿರಿಯ ಕುಲುಬತ್ತದೈನ ತಿನ್ಪುಜೇರಿಗೆ ಪನ್ಪುನ ಒಂಜಿ ನಂಬಿಕೆ ಯಾನ್ ಇಂಕಲ್ನ ಇಲ್ಲಲು ಮನ್ಪುನಾಗ ಯಾನು ತೂತೆ ಅಂಚಾದ ಅಂಚಿನ ಕ್ರಮ ಉಪ್ಪು ಪನ್ಪುನ ಎನ್ನೋ ಒಂಜಿ ನಂಬಿಕೆ. ಆ ಹಿರಿಯ ಅಕಲೇನು ಆಯ್ನ ಪೂರ ಬಲಸದು ಅಕಲ್ನೊಂಜಿ ಆಶೀರ್ವಾದನೊದೆ ತೊನ್ನಂಚಿನ ಒಂಜಿ ಕ್ರಮಲ ಉಂಡು. ಇತ್ತೆ ಇತ್ತೆ ಸ್ಟೇಜಿಗೆ ಬತ್ತದ ಮಿತ್ತ ಚಾವಡಿಗೆ ಬತ್ತದ ಆಟಿಗಳೆಂಜೆ ಬರ್ಪುನಂಚಿನ ಸೀಕದ ಕಾಲವು ಆಟಿ ಬನ್ಪುನ ಸೀಕದ ಕಾಲ ಅಂಚಿತ್ತಿ ಸಮಯಡು ಮನುಷ್ಯಗ ದೇಹೋಗು ಎಂಚ ಸೀಕ ಬರ್ಪುಂಡ ಮನಸ್ಸುಗಳ ನಂಗೆ ಸೀಕ ಪನ್ಪುನ ಒಂಜಿ ಉಂಡು. ಆ ಸೀಕನ ಆಟಿ ಕಳೆಂಜೆ ಬತ್ತದ ನಂಗೆ ನಿವಾರಣೆ ಮನ್ಪುವೆ ಐನು ಪೂರ ಕಳೆಪೆ ಪನ್ಪುನ ಒಂಜಿ ನಂಬಿಕೆಡ್ ಆಟಿ ಕಳೆಂಜೆಲ ನಮ್ಮ ಇಲ್ಲಡೆ ಬರ್ಪುನಂಚಿನ ಒಂಜಿ ಕ್ರಮ ಇತ್ತಂಡ. ನನಂಜಿ ಪಂಡಂಡ ಯಾನಿಂಗಲ ಇಲ್ಲಲು ತಗೊಂಡಿತ್ತೆ ಆಟಿದ ಆಟಿದ ಅಮಾವಾಸ್ಯೆ ನಾನು ಒಂದೇ ದಿನೊಟ್ಟ ಬರ್ಪುಂಡು. ಆಟಿ ಅಮಾವಾಸ್ಯೆಗೆ ಪಾಲೆದ ಕೆತ್ತ ಪೆರಡು ಪಾಲೆದ ಕೆತ್ತದ ಕಷಾಯ ಪರಡು. ಈ ಪಾಲೆದ ಕೆತ್ತದ ಕಷಾಯ ಕನೇರ ಎಂಚ ಪೋವಡು ದುಂಬುದ ಕಾಲಡು ಕುಂಟುದ ಅಂತೆ ಪುಲ್ಯ ಬೊಲ್ಪುಗು ಆ ಪಾಲೆದ ಕೆತ್ತೆದ ಮರತಡೆ ಪೋದು ಐನ ಕತ್ತಿಡು ಕೆತ್ತೆದೆಪ್ಪಯರು ಕಲ್ಲಡು ಗುದ್ದದು ಕೆತ್ತೆದೆತದು ಇಲ್ಲಡೆ ಕಂತದು ಐನು ಗುದ್ದುದು ಗುದ್ದುನಾಗ ಎಡ್ಡೆ ಮುಂಚಿಯ ಒಂತೆ ಬೆಳ್ಳುಳ್ಳಿ ಪಾರ್ದು ಗುದ್ದುದು ಐತ ರಸದೆತದು ಬೊಲ್ಲು ಕಲ್ಲನ್ನು ಗೆಂಡಗು ಪಾರ್ದು ಆ ಬೆಚ್ಚ ಬೆಚ್ಚ ಬೊಲ್ಲು ಕಲ್ಲನ್ನು ಈ ಆಟಿದ ಕಷಾಯಗು ಪಾರ್ದು ಐನು ನಮ್ಮ ಪರೊಂದಿತ್ತ ಐಟು ಪೂರಾ ರೋಗಲೇನು ನಿವಾರಣೆ ಮನ್ಪುನ ಒಂಜಿ ಶಕ್ತಿ ಉಂಡು ಪನ್ಪುನ ಒಂಜಿ ನಂಬಿಕೆಲ್ಲ ಇತ್ತಂಡ ಐಟು ನಂಗೆ ಆರೋಗ್ಯಗ್ಲ ಭಾರಿ ಒಂಜಿ ಎಡ್ಡೆ ಉಂಡು. ಅವಂತೆ ಉಷ್ಣಾಗೆ ಐಕ ಆಟಿದ ಕಷಾಯ ಪರ್ನೇರ್ದು ಬೊಕ್ಕ ಮೆತ್ತೆದ ಗಂಜಿ ಮಂತದು ನಮ್ಮ ಉನ್ಪ. ಆಟಿ ಪೂರ ಆಂಡ್ ಲಾಸ್ಟದ ದಿನದಾನೆ ದಿನದಾನಿ ಆಟಿನ ಪಿದಾಯಿ ಪಾಡುನಿ ಇತ್ತೆವಾ ಆ ಒಂಜಿ ಆಚರಣೆ ನಮ್ಮ ತೂಪುಜ ಆಟಿ ಪಿದಾಯಿ ಪಾಡುನಿ ಬಂಡದಾದ ದುಂಬುದ ಕಾಲಡು ಓಡುದ ಇಲ್ಲು ಬರ್ಸದ ಸಮಯ ಪಿದಾಯಿ ಪೋಯರ ಪುಜಿ ಅಟ್ಟಡು ದಾಲ ಬತ್ತು ಸೇರ್ದುಪ್ಪು ಉಲಾಗಿಲ ಬತ್ತದ ಕ್ರಿಮಿಕೀಟ ಉಪ್ಪು ನೇನು ಪೂರ ಅಟ್ಟೋನು ಕ್ಲೀನ್ ಮಂತದು ಇಲ್ಲನ ಕ್ಲೀನ್ ಮಂತದು ಆಟಿ ಪಿದಾಯಿ ಪಾಡುನ ಒಂಜಿ ಕ್ರಮಲ ಇತ್ತಂಡು. ಒಂದು ಪೂರ ಎಂಕಿ ಗೊತ್ತಿತ್ತನ ಒಂಜಿ ಆಟಿದ ನೆನಪುಲು ಆಂಡ ಇತ್ತೆ ಈ ಪೊರ್ಲಕಂಠದ ಆಚರಣೆಲು ಮರೆಯಾವೊಂದುಂಡು. ನಮ್ಮ ಜವನೆರೆಗ್ ಈ ಆಚರಣೆಲು ಬೊರ್ಚಿ ಆಟಿದ ಕೂಟಗು ಬರ್ಪುನಿ ನಮ್ಮ ಹಿರಿಯಕುಲು ಮಾತ್ರ ಜೋಕುಲು ಮಾತ್ರ ಇಲ್ಲಲು ಅಂಚನ ಆಟಿದ ನೆಂಪುನು ನನ್ನ ದುಂಬುದ ಜೋಕುಲೆಗ ನಮ್ಮ ಎಂಚ ಕಲ್ಪಾವುನಿ ಆ ತಿಂಡಿ ತೆನಸು ನಕುಲು ಬತ್ತು ಒಂಜಿ ದಿನ ತಿಂದದ ಪೋಪುನ್ಯ ಅತ್ತ ಅಕುಲು ಅಡಿಗೆ ಮನ್ಪೆರಲ ಕಲ್ಪುನ್ಯ ಆ ಅಡಿಗೆ ಮನ್ಪೆರೆ ಕಲ್ಪನಾಗ ಜೋಕುಲು ಪನ್ಪಗೆ ಇತ್ತೆದ ಬೊರ್ಚಿ ಅವು ಪೂರ ದುಂಬುದ ಐನ ಮಡ್ತದಿಲೆ ಇತ್ತೆದ ಪೂರ ನಮ್ಮ ಹೊಸ ಹೊಸತು ತಿಂಡಿ ತೆನಸನು ತಿನ್ಕ ಇಂಚ ಆಂಡ ನಮ್ಮ ತುಳುವಪ್ಪನ ಸಂಸ್ಕೃತಿ ಎಂಚ ಒರಿವು ತುಳು ಪಾತೆರೇರ್ನೆ ಇತ್ತೆದ ಜೋಕುಲೆಗ ಬರ್ಪುಜಿ ನಿಕ್ಕ ತುಳು ಬರ್ಪುಂಡ ಕೇಂಡ ಎಂಕ ಒಂತೆ ಒಂತೆ ತುಳು ಬರ್ಪುಂಡು ಸ್ಟೈಲಿಶ್ ಆದ ಪಾತೆರ್ವೆ ನಂಕ ಬೋಡ ಅಂಚಿನ ತುಳು ನಮಕ ಬೋಡಾಯಿನಿ ನಮ್ಮ ಮಣ್ಣದ ನಮ್ಮ ಮಣ್ಣದ ಕಮ್ಮನೆದ ತುಳು ಐನ ಪಾತೆರುಗ ನಮ್ಮ ವಾ ಸಂಸ್ಕೃತಿನ ಕಲ್ಪಾವಡು ಪಂಡಂಡ ನಮ್ಮ ತುಳುವಪ್ಪೆ ಬಾಲೆ ಅದು ನಮ್ಮ ಒಯ್ನ ಕಲ್ತದ ಈ ಸಂಸ್ಕೃತಿದ ಬಗ್ಗೆ ನಂಗೆ ದಾದ ಗೊತ್ತುಂಡು ಐನ ನಮ್ಮ ಎಲ್ಲ ಜೋಕುಲುರ್ದೆ ನಮ್ಮ ಆಕಲೆ ಕಲ್ಪಾಗ ನಿಕ್ಕ ತುಳು ಬರ್ಪುಂಡಕ್ಕೆ ಎನ್ನಗ ಉಡಲು ದಿಂಜಿದು ಬಾಯಿ ನಿಲಕ್ಕೆ ತುಳು ಪಾತೆರ್ದು ಬತ್ತಿ ಬಿನ್ನೆರಿಗು ಬಾಜೆಲು ಕೊರ್ದು ಸತ್ಕರಿಸವು ನಂಚಿನ ಆ ಜೋಕುಲೆನ ನಮ್ಮ ತಯಾರು ಮನ್ಪುಗ. ಅಪ್ಪೆಲೆನ ಕೆಲಸ ಮಾತ್ರ ಅತ್ತು ಐಟ್ ಅಮ್ಮಲ್ಲುಲ ಆಂಜವುಲ್ಲ ಕೈ ಜೋಡಿಸವಡು ರಡ್ಡು ಕೈ ಸೇರಡ ಮಾತ್ರ ಚಪ್ಪಾಳೆ. ಯಾನೊಂಜಿ ಪಾಠ ಮನ್ಪುನ ಟೀಚರ್ ಜೋಕುಲಿಗೆ ಪಲ ಪನೊಂದುಪ್ಪೆ ನಮ ಒಂಜಿ ಬಿಲ್ಲುಲ ಬಾಣಲ ಉಪ್ಪುಂಡು ಬಾಣ ಬುಡ್ಪುನಾಯ ದೇವರಿಗೆ ನಮ್ಮ ಅಪ್ಪೆಲ್ಲು ಅಮ್ಮಲ್ಲು ಬಿಲ್ಲುಗೆ ಜೋಕುಲು ಬಾಣಗೆ ಬಾಣ ಐತ ಗುರಿನ ಸೇರಡಾಂಡ ಬಿಲ್ಲು ಗಟ್ಟಿಪ್ಪೊಡು ಬಿಲ್ಲು ಗಟ್ಟಿತ್ತಂಡ ಬಾಣ ಬುಡ್ಪುನಾಯಗ ಬಾಣನ ಸರಿಯಾಗಿ ಸರಿಯಾದ ಬುಡಿಯರೆ ಸಾಧ್ಯತೆ ಉಂಡು. ಬುಡ್ಪುನ ದೇವೇರು ಸ್ಟ್ರಾಂಗ್ ಉಲ್ಲೇರು ನಮ ಗಟ್ಟಿಯಾಕ ಹಿರಿಯಾಕುಲು ನಮ ಗಟ್ಟಿ ಯಾನಾದ ಹಿರಿಯಲತ್ತು ಆಂಡ ಒಂಜಿ ಅಪ್ಪೆನ ಸ್ನಾನೋಡುಂತದೆ ಯಾನು ಪನೊಂದುಲ್ಲೆ ನಮ ಗಟ್ಟಿಯಾಕ ನಮ್ಮ ಸಂಸ್ಕೃತಿನ ಕಲ್ಪಾಗ ಅಪಗ ಆ ಬಾಣ ಆಯಿನ ಆ ಜೋಕುಲು ನಿಜವಾದ ಗುರಿನ ಸೇರುವೇರು. ನಮ್ಮ ಸಂಸ್ಕೃತಿ ಏಪಲ ಈ ಮನ್ನಡು ಅವು ಬೆಳಗಂದೇ ಉಪ್ಪುಂಡು. ಅಂಚಿನ ಒಂಜಿ ಕೆಲಸನು ನಮ್ಮ ಇನಿ ಮನ್ಪೊಡಂದು ನನಂಜಿ ವಿಷಯ ಪಂಡೆ ನಾನು ಮಸ್ತ್ ಪಾತೇರುಜಿ ಆಲ್ರೆಡಿ the ಈ ಫಂಕ್ಷನ್ ಒಂಚೂರು ಲೇಟ್ ಸ್ಟಾರ್ಟ್ ಆಂಡ್ ಮಸ್ತ್ ಜನ ಪಾತೇರಲ್ಲೇರು ಲೇಟ್ ಸ್ಟಾರ್ಟ್ ಆಂಡ್ ನಾನು ಮನ್ಪುಜಿ ದಯಪಂಡ ಎಂಕೊಲ್ಲ ಮಸ್ತ್ ಪ್ರೋಗ್ರಾಮ್ ಮನ್ಪುವ ಐತ ಪಿರವುಡು ಮಸ್ತ್ ಬಂಗ ಬೈದೇರಕಲು ಕೆಲವೊಂಜಿ ಅಡಚಣೆ ಇರ್ದಾದ ಲೇಟ್ ಸ್ಟಾರ್ಟ್ ಆದಪ್ಪು. ಆಂಡ ನನೊಂಜಿ ವಿಷಯ ಪಂಡ ಮಹಿಳಾ ಸಬಲೀಕರಣ. ಪೊಣ್ಣು ಇಲ್ಲದ ಕಣ್ಣು ಪೊಣ್ಣೊಂಜಿ ಕಲ್ತಂಡ ಸಮಾಜನೇ ಬೆಳೆಗುಂಡಿಗೆ ಕನ್ನಡೊಡ ಪೊಂಡ ಜನನೀ ಜನ್ಮ ಭೂಮಿಶ್ಚ ಸ್ವರ್ಗಾದ ಪಿಗರಿಯಸಿ ಪೆದ್ದಿ ಅಪ್ಪೆ ನಮನ ಪೂರ ತಾಂಗೊಂಡ ಈ ಭೂಮಿ ಸ್ವರ್ಗೊರ್ದುಲ ಮಲ್ಲೆಗೆ ಇಂಚ ಪೂರ ಪಂತೇರು. ಆಂಡ ಆ ಪೊಣ್ಣನ ಕೈ ಕಟ್ಟದು ನಾಲು ಗೋಡೆದ ಉಲೈ ಅಡಿಗೆ ಮನ್ಪೆರೆ ಬಿಸಲೆದೆಕ್ಕೆರೆ ದೀತ್ನಿ ಇಂದು ಪೊಣ್ಣನ ಸಬಲತೆನ ಪೊಣ್ಣು ಅಬಲೆ ಇನಿ ಕೇವಲ ಪೊಣ್ಣು ಅಬಲೆ ಸಬಲೆ ಪನ್ಪುನ ಆ ಅಕ್ಷರದ ಸ್ಥಾನ ಪಲ್ಲಟೆಡಾತಂಡು ಆ ಅಬಲೆ ಅಲ್ಪ ಆದ ಸ್ಥಾನೋಡು ಸಾ ಬೈದಂಡು ನಂಕ್ ಆ ಸ್ಥಾನ ಪಲ್ಲಟ ಅಕ್ಷರದ ಸ್ಥಾನ ಮಾತ್ರ ಬದಲಾಪನ ಬೋಡ ಅತ್ತು ಪೊಣ್ಣೆ ಈ ಸಮಾಜಡು ಆನಗ ಪುಗೆಲು ಕೊರ್ದು ಜವಾಬ್ದಾರಿನ ನಿರ್ವಹಿಸುನ ಒಂಜಿ ಸಬಲೀಕರಣದ ಆ ಒಂಜಿ ಪೊಣ್ಣು ನಂಕ್ ಬೋಡ. ಶ್ರೀ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮುಖಾಂತರ ಹಳ್ಳಿಡು ಚಿಮಿಣಿದ ಬೊಲ್ಪುಗು ಬೀಡಿ ಕಟ್ಟದ ತನ್ನ ಜೋಕುಲೇನ ಶಾಲೆಗೆ ಕಡಪುರೆರೆ ಆವಂದೆ ಅಕಲೆಲ್ನ ಬೇಲೆಗೆ ಕಡಪುರ ಒಂದಿತ್ತನ ಪೊನ್ನು ಪೊಂಜೋ ಪೊಂಜೋವುಲು ಅಕಲ್ನ ಜೋಕುಲು ಇನಿ ಸಮಾಜದ ಒಟ್ಟಿಗೆ ಸೇರಿದು ಸ್ವಉದ್ಯೋಗ ಮಂತದು ಎಂಕಲ್ಲ ಆನುಲೆಗೆ ಕಡಿಮೆ ಇಜ್ಜ ಎಂಕೊಲ್ಲ ಸಾಧಿಸದು ತೋರಿಸವ ಐನು ಪನ್ಪುನೇನು ತೋಜಾ ಒಂದುಲ್ಲೇರು. ಸಬಲೀಕರಣ ಪನ್ಪುನ ಡೆಲ್ಲಿಡು ಆವೊಂದುಂಡು ಅವು ಬರ್ಚಿ ನಂಕ್ ಸಬಲೀಕರಣ ನಮ್ಮ ಹಳ್ಳಿಡಾವಡು ನನಲ ಉಲ್ಲೇರು ಏತೋ ಇಲ್ಲಲು ಶಾಲೆಗೆ ಪೋವಂದನ ಜೋಕುಲು ಏತಾ ಉಲ್ಲೇಲು ಏತಾ ಇಲ್ಲಲು ಉಲ್ಲೇರು ಒಂಜಿ ಪೊರ್ತುದ ನುಪ್ಪು ತಿಂದದು ದಿನದೆಪ್ಪುನ ಅಮ್ಮನ ಕುಲು ಪೇಂಟೆಡ್ ದುತ್ತೈತ ಪಾರ್ದು ಬಂಗಾರ ಪಾರ್ದು ಎಡ್ಡೆ ಸೀರೆ ಪಾರ್ದು ಸಂಘ ಸಂಸ್ಥೆದ ಮುಖಾಂತರ ಮಹಿಳೆಯರನ್ನ ಸಬಲೀಕರಣ ಆ ಒಂದುಂಡೊಂದು ಪಾತಿರುವೇರು. ಮಹಿಳೆಯರನ್ನ ಸಬಲೀಕರಣ ನಂಗೆ ಕಲ್ಪಾಪುನ ಬಡ್ಚಿ ನಮ್ಮ ಹಳ್ಳಿಡಾವಡು ಹಳ್ಳಿ ಬೆಳಗುಂಡ ದಿಲ್ಲಿ ಬೆಳಗುಂಡು ಪಂಡದು ಯಾನ ಮಸ್ತ್ ಪಾತೆರುಜಿ ಈ ಒಂಜಿ ಮಿತ್ತ ಚಾವಡಿಡು ಪಾತೆರ್ರೆ ಅವಕಾಶ ಮಂತು ಕೊರ್ನ ಆ ಮಂಜುನಾಥ ಸ್ವಾಮಿಗಳ ಆ ಖಾವಂದೆರೆಗಳ ಸೇರಿನ ಪೂರ ಹಿರಿಯ ಕಲೆಗಳ ಎನ್ನ ಸಂಸ್ಥೆದ ಆಡಳಿತ ಮಂಡಳಿಗಳ ಸಿಬ್ಬಂದಿ ವರ್ಗದ ಕುಲೆಗಳ ಉಡಲದಿಂಜಿ ಸೊಲ್ಮೆ ಸಂದ ಒಂದು ಆಟಿದ ವಿಷಯ ಪನೊಲಿ ಪಂಡ ಇತ್ತೆ ನಮ್ಮ ಆಟಿದ ಆಚರಣೆಗೆ ಆಹಾರದ ಬಗ್ಗೆ ಹೆಚ್ಚಿನ ಒಂಜಿ ಮಹತ್ವ ಕೊರೊಂದಿಲ್ಲ. ಆಟಿದ ಆಹಾರ ಖಾದ್ಯಲದ ಬಗ್ಗೆ ಮಹತ್ವ ಕೊರೊಂಡಲ ಮಲ್ಲೆಜ್ಜಿ ನಮ್ಮ ಜೋಕ್ಲೆಗ್ ಒಂತೆ ಜವಣೆರೆಗ್ ಆಹಾರನು ಆ ಟೈಮ್ಡ್ ದಾಯಿ ತಿನ್ಪ ಐತ ವೈಜ್ಞಾನಿಕ ಮಹತ್ವ ದಾದ ಅಂದ್ ಒಂಜಿ ತೆರಪಾದ ಕೊರುಂಡ ಇಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಒಂಜಿ ಚೂರು ಅರ್ಥ ಬರು. ಇಜಿಡ ನಮ್ಮ ಜೋಕುಲು ನಮ್ಮಡಕೇನ ಆಟಿ ಪನ್ನಾಗ ನಿಕುಲು ಬಾರಿ ಬಂಗದ ತಿಂಗಳು ಪನೊಂದಿತ್ತಾರೆ ದುಂಬು ಆಣ ನಿಕುಲು ಆಚರಣೆ ಮಲ್ಪುನ ತುನ್ನಾಗ ಇಂಕ್ಲೆ ವರ್ಷ ಇಡೀ ಆಟಿಯ ಉಪ್ಪಡಂದ ಆಪುಂಡುಂದು ಅಂಚಾದ ನಮ್ಮ ಎಂಚಿನ ಒಂಜಿ ಆಚರಣೆ ಮಲ್ಪುಂಡಲ್ಲ ಐತ ಮಹತ್ವ ಐತ ವಿಶೇಷತೆ ದಾದ ಅಂದ್ ನಮ್ಮಕ್ಲೆ ತಿರ್ಪೋಡು. ಕೆಲವು ಸಲ ಎಂಕ್ಲ ಕೆಲವು ವಿಷಯ ಗೊತ್ತುಜ್ಜಿ ಬೇತಕಳ್ಳ ಕೇಂದ ಓದುದ ಅನುಭವಡ ತೆರಿದಿನ ಕೆಲವು ವಿಷಯ ಎಲ್ಲ ಆತಿ. ಆಟಿದ ಒಂಜಿ ಒಂದು ಬನ್ನಾಗ ನಮ್ಮ ಒಂಜಿ ದುಂಬುದ ಪಾತೆರೊಂಡು ಹಿರಿಯಕಲ್ನ ಅಜ್ಜ ನೆಟ್ಟ ಆಲದ ಮರಕ್ಕೆ ನೇತು ಹಾಕುವುದೊಂದು ದಯಪಂಡ ಎಂಚಿನಂದೈತ ವಿಷಯ ಗೊತ್ತಿಜ್ಜಿ ನಮ್ಮ ದುಂಬುದಕಲು ಮಲ್ತೇರಿಂದ ಮಲ್ತೊಂದು ಪೋಪುನಿ ನಮ್ಮ ಜೋಕುಲು ಎಂಚಿನ ಕೆಂಡ ದುಂಬುದಿಂಚಿ ನಡತೊಂದು ಬೈದಿನ ಅವಿನ ಒಂದು ಮಲ್ಪುಲೆ ಪನ್ಪುನಿ ಒಂಜಿ ಇಲ್ಲಾಡು ಅಕಲ್ನ ಹಿರಿಯಕಲು ಸೈತಿನ ವರ್ಷಾಂತಿಕ ಬಲಸು ನಾನಿ ಪುಚ್ಚೆನೊಂಜಿ ಬಕ್ಕದೊಲೈ ಪಾಡಂದೆ ಅವಳು ಕ್ರಿಯೆ ಮಲ್ಪುಜೇರು ಜೋಕುಲು ಪ್ರತಿ ವರ್ಷಕ್ಕೆ ಏನ್ವ ಅವು ದಾಯ ನಮ್ಮ ಇಲ್ಲಡ ಅಂಚ ಆ ದಿನ ಪುಚ್ಚೆನ್ ಬಕ್ಕದೊಲೈ ದಾಯ ಪಾಡು ನಂದು ಮನಿಪಂದಗುಲ್ಲೆ ಅವು ದುಂಬುರು ದಿಂಚೆ ನಡತಂದು ವೈದಿನ ಕೈ ಮುಗಿದು ಪ್ರಸಾದ ತಂದು ಪೋಲೆ ಮನ್ಪೇರು ಇಲ್ಲದಕ್ಕಲು ಜೋಕುಲ್ನ ಇಂಟ್ರೆಸ್ಟ್ ಕುಲ್ಲವೇರು ಒಂದು ದಾಯ ಪಂಡ ದುಂಬು ದುಂಬು ಭಾರೀ ದುಂಬುದಕ್ಕಲು ಆ ವರ್ಷಾಂತಿಕದ ಕಾರ್ಯ ಮಲ್ಪುನಾಗ ಇಲ್ಲಡಿತ್ತಿನ ಪುಚ್ಚ ಗಡಿ ಗಡಿ ಬತ್ತದ ಬಲಸಿದನ ಭಕ್ಷ್ಯೊಲೆಗೆ ಬಾಯಿ ಪಾಡೊಂದು ಹಿರಿಯರ್ ಪನ್ಪೇರು ಅವಿನೊಂಜಿ ಕೋಣೆಡು ರೂಬುಡು ಕೂಡು ಪಾಡ್ಲೆ ಅತ್ತಂಡ ಒಂಜಿ ಬಕ್ಕದೊಲೈ ಪಾಡ್ದು ಐತ ಮಿತ್ತು ದುನ್ನದ ಇದು ಬುಡ್ಲೆ ಎಂದು ಮಲ್ಲ ಮಗೆ ಕೊನಪೆರವೇನು ಬಕ್ಕದೊಲೈ ಪಾಡ್ದು ದುನ್ನದ ಇದು ಬರ್ಪೇರು ಪೂಜೆ ಹಾಕೊಂಡು ಪುಚ್ಚೆಯನ್ನು ಬುಟ್ಪೇರು ಮಗದ ವರ್ಷ ಎಲ್ಲ ಒಂದು ಆನಾಗ ಅವೇ ನೆನಪಾದು ಮಗೆ ಕೊನ್ನೋದೇನು ಬಕ್ಕದೊಲೈ ಪಾಡುವೇರು ಒಂದು ವರ್ಷ ವರ್ಷ ನಡತೊಂದು ಬತ್ತದು ಹಿರಿಯರ್ ಸಾಯ್ತೇರು ಕುಡರಿ ಪೂಜೆ ಅಲ್ಪೇರು ಶುರು ಮಲ್ತೇರು ಕುಡ ಪೂಜೆ ಅಲ್ಪೇರು ಶುರು ಮಲ್ತೇರು ಇತ್ತೆ ಓಡೆ ಮುಟ್ಟ ಎತ್ತದನ್ ಮಂಡ ಇಲ್ಲಡ ಉಪದ್ರ ಕೊರಂದಿನ ಪುಚ್ಚೆ ಎತ್ತಂಡಲ್ಲ ಅವಿನ ಬಕ್ಕದೊಲೈ ಮಾಡದೆ ಪೂಜೆ ಅನ್ಪೋಯ್ರು ಒಂದಿತ್ತ ನಡತ ನಡತದ್ದು ಓಡೆ ಮುಟ್ಟ ಎತ್ತದನ್ ಮಂಡ ಇಲ್ಲಡ ಪುಚ್ಚೆ ಇಜ್ಜಿಡಲ ಬರಿತ ಇಲ್ಲದ ಪುಚ್ಚೆಗಂತದ್ದು ಬಕ್ಕದೊಲೈ ಪಾಡಿ ಒಕ್ಕನೆ ಪೂಜೆ ಶುರು ಮಲ್ಪೋಯ್ರು ಮೂಲು ತೂಲೆ ಒಂಜಿ ಉದ್ದೇಶ ಅವು ಉಪದ್ರ ಕೊರ್ಪುಂಡು ಮಂಡದ ಪುಚ್ಚೆಯನ್ನು ಬಕ್ಕದೊಲೈ ಪಾಡೊಂದಿತ್ತೀನಿ ಇತ್ತದಕ್ಕಲವೇನು ಮೂಢನಂಬಿಕೆ ಅದು ಎಂಚದೆ ತೊಂದರೆ ಪಂಡ ಅಕ್ಲಿಗ ಆ ಪೂಜೆನು ಪುಚ್ಚೆನ ಬಕ್ಕದೊಲೈ ಪಾಡಂದ ಪೂಜೆ ಮಲ್ತಂಡ ಐತ ಸಂಪೂರ್ಣ ಫಲ ಪ್ರಾಪ್ತಿ ಆ ಪೂಜೆ ಪನ್ಪು ನಡೆ ಮುಟ್ಟ ಅಕ್ಲ ಮಂಡೆಡು ಪೋತುನು ಒಂಜಿ ನಂಬಿಕೆ ಮೂಢನಂಬಿಕೆ ಎಂಚ ಆಪುನಿ ನಮನೇ ಅವೇನು ಬುಳೆಪೊಂದು ಬರ್ಪುನ ಅಂಚಾದ ಎಂಚಿನ ವಿಷಯ ಇತ್ತಂಡಲ್ಲ ನಮ್ಮ ಜೋಕ್ಲೆಗ್ ನಮ್ಮ ಕಿರಿಯಕ್ಲೆಗ್ ಅವಿನ ಸಮಾದ ಅರ್ಥ ಮಲ್ತು ಕೊರೋಡು ಹೊರರ ಅಕ್ಲೆಗ್ ಅವಿನ ಆಚರಣೆ ಮಲ್ಪುನಾಗ ಉರುವಾನಾಗ ಬಂಗಾನಾಗ ಮನ್ಪೇರು ಅವು ಅಂಚ ಮಲ್ತುಂಡದಾನೆ ಅವು ಇಂಚ ಮಲ್ತುಂಡದಾನೆ ಅವು ನಿಕಲಪುರ ಮೂಢನಂಬಿಕೆ ಅಂದ್ರೆ ತರ್ಕ ಪಾತೇರುವೇರು ಅಂಚ ತರ್ಕ ಪಾತೆರರು ಬುಡಂದೆ ಪ್ರತಿಯೊಂದು ವಿಷಯಗೂ ಇತ್ತ ಆಟಿದ ವಿಷಯ ಬಂದಾಗಲ್ಲ ನಮ್ಮ ಕೆಲವು ಪ್ರಶ್ನೆದಿ ಒಂದು ಪೋಕ ಆಟಿ ಅನಿಷ್ಟ ತಿಂಗೊಲ್ ದಾಯೆ ಆಟಿಡು ಶುಭ ಕಾರ್ಯ ದಾಯ ಪೂಜಿ ಆಟಿಡು ದೈವ ದೇವರಿಗೆ ದಾಯ ಪೂಜೆ ಗೋರ್ಪೂಜ ಆಟಿದ ಅಮಾಸದಾನಿ ಪಾಲದಗೆತ್ತದ ಕಸಾಯ ದಾಯ ಪರೋಡು ಅವಿನ ಕಲ್ಲಡೇ ಗುದ್ದುದು ದಾಯ ಕನ್ನರೋಡು ಆಟಿ ಕಳಿಂಜ ದಾಯಿ ಅವೇ ಆ ಟೈಮ್ ತಿಕ್ಕಿನ ತೊಜಂಕು ಸೊಪ್ಪು ಇಂದೇನು ಮತ್ತೆ ದಾಯ ತಿನ್ನೋಡು ಇಂದೇ ಮತ್ತೆ ಕ್ವಶನ್ ದೀವೊಂದು ಪೋನಾಗ ಪೋನಾಗ ಈಗ ಉತ್ತರ ನಮ್ಮ ನಮಕ್ ಗೊತ್ತಿಜ್ಜಿಡಲ್ಲ ಬೇತಕಳ್ಳ ಕೇಂದ್ರ ನಮ್ಮ ತೆರಿಯೋನಡ ಆಪುಂಡು ಆಟಿ ಅನಿಷ್ಟ ತಿಂಗುಲು ಹತ್ತು ನಿಜವಾದ ಆಟಿ ಅನಿಷ್ಟ ತಿಂಗುಲು ಹತ್ತು ದುಂಬುದ ಕಾಲೋಡು ನಮ್ಮ ಹಿರಿಯರು ಉನ್ನೆರೆ ತಿನ್ನಿಯರದ ಅಂತೆ ಬಂಗವನ್ನಾಗ ಒಂಜಿ ಕಡೆ ಹಿಡ್ದು ಒಂಜಿ ಕಡೆಗೆ ಕಡುಬಡ್ಸೋಡು ಪೋಯರೆ ಕಷ್ಟ ಬನ್ನಾಗ ಇಲ್ಲಡೊಂಜಿ ಮರಣ ಆನಾಗ ಅವೇನು ಪೊತ್ತವನ ಬಂಗ ಇಲ್ಲಡು ಮಗಲ ಮರ್ಮಲ ಪೆದ್ದಿತ್ತಿಂಡ ಪೆದ್ಮಿದಿ ಬಾಲೆಲೆಗ್ ವಾನಮ್ನ ಅನ್ಪಾನ ಮಲ್ತಂಡಲ್ಲ ಈ ಕಡು ಬಡ್ಸೋಡು ಶೀತ ಜ್ವರ ಸಂಕಟೋಡ್ನರಲ್ನಾಗ ಇಲ್ಲಡು ಪ್ರಾಯದ ಅಕುಲು ಚಳಿ ಬತ್ತದು ಅಕುಲು ಸೀಕ ಸಂಕಟೋಡು ಬರಲ್ನಾಗ ಅಟ್ಟಣೆಗೆ ದೀತಿನ ಅರಿ ತಾರಾಯಿ ಖಾಲಿ ಆನಾಗ ಬೊಕ್ಕ ಒಂಚೂರು ಪಾಪದ ಅಕುಲು ಇರಲ್ಲ ಸಾಲ ಕೊರಿಯರಲ್ಲ ಪಿರಜಾರ್ನಾಗ ಪಜ್ಜಿ ಕನಕನ ದೀದು ಅಕುಲು ಬಂಗೋಡು ತೂಪತ್ತಾದು ತೂಪತ್ತವನ ಕಷ್ಟ ಒಂದು ಮಾತಾನಾಗ ಒಂದೊಂದು ಅನಿಷ್ಟ ತಿಂಗಳು ಅನಿಷ್ಟ ತಿಂಗಳು ಒಂದು ಪಂಡು ಪಂಡದು ವಾಟಿಕೆಡು ಅನಿಷ್ಟ ಆತಿನತ್ತಂದೆ ಆಟಿ ಅನಿಷ್ಟ ತಿಂಗಳು ಹತ್ತು ಇತ್ತ ಕಾಲ ಬದಲಾತಂಡು ಟ್ಯಾಪ್ ತಿರ್ಗಾಣ ನೀರು ಬರ್ಪುಂಡು ಗ್ಯಾಸ್ ಸ್ಟವ್ ಬಟನ್ ಒತ್ತುಂಡು ತೂ ಬರ್ತುಂಡು ಒಂಜಿ ಫೋನ್ ಮಲ್ತಂಡು ಇಲ್ಲ ಬಾಕಿಲ್ಗೆ ಪೂರ ಸಾಮಾನು ಬರ್ಪುಂಡು ಬಿನ್ನೇರು ಅಟಪ್ಪುಡು ಬತ್ತೇರಿಂದಾಂಡಲ್ಲ ಒಂಜಿ ಫೋನುಗು ಹೋಟೆಲ್ ಇರ್ದು ನಮ್ಮ ನಮ್ಮ ತಿನ್ನೇರಲ್ಲಿ ಬರ್ತದೆ ಮೇಜಿಡು ರೆಡಿ ಆಪುಂಡು ದುಂಬುದ ಕಾಲ ಬೊಕ ವಾನಮನೆ ಪರಬೇರು ಬೆದ್ಮೆದಲ್ಲಿ ಇತ್ತಂಡಲ್ಲ ನಮ್ಮ ಕಕ್ಲೇನು ಎಲ್ಲೆ ಮಟ್ಟಡಾವಡು ಮಲ್ಲ ಮಟ್ಟಡಾವಡು ತೂಪನಂಚಿನ ತಾಕತ್ತುಂಡು ಸೌಕರ್ಯಲುಂಡು ದುಂಬುದಕ್ಲೆಗೆ ಒಂದು ಮಾತ ಇತ್ತುಜಿ ನಮಕ್ ಆಂಡಲ್ಲ ನಮ್ಮ ಇತ್ತೆ ಒಂಜಿ ರಡ್ಡು ಪನಿ ಬರ್ಸೋಗು ತತ್ಮೋಸಡು ನನೊಂದು ಪೋಂಡ ಇತ್ತೆಲ್ಲ 4 ದಿನ ಜ್ವರೊಟ್ಟು ಜಿಪ್ಪುವ ಅಂಚಾಣ ಒಂದು ದಾಲಾ ಸೌಕರ್ಯ ಇಜ್ಜಂದೆ ನಮ್ಮ ದುಂಬುದಕುಲು ಏತ್ ಬಂಗ ಬರೊಂತೇರಂದು ಎನ್ನನಾಗ ನಮಕಲ ಆಪುಜ ಪಲ್ನಿ ಆಟಿ ಪಂಡ ಅನಿಷ್ಟ ಪಂಡದು ವಾಡಿಕೆಡು ಅನಿಷ್ಟ ಅದು ಕೋತೀನಿ ಬೊಕ್ಕೊಂಜಿ ಆಟಿಡು ಶುಭ ಕಾರ್ಯ ದಾಯ ಪೂಜೆ ಇಂದು ಕೆಲವೇರು ಪನ್ಪೇರು ದೇವೇರು ಆ ಒಂಜಿ ತಿಂಗೊಳ್ಳು ಯೋಗ ನಿದ್ರೆಡು ಉಪ್ಪು ಏರು ಪಂಡದು ನಮಕ್ ಒಂಜಿ ತಿಂಗೊಲ್ಲಾಂಡಲ್ಲ ಅವು ದೇವರಿಗೆ ಒಂಜಿ ಕ್ಷಣ ನಮಕ್ಲ ಜೋರು ನಿದ್ರೆ ಬತ್ತಂಡ ಏರಾಂಡಲ ಬತ್ತದ ಪಂಡೇರಡ ಮಂಪರೆಡು ದಾದ ಅಂದ ಸಮಕ್ಕೇನುಜ್ಜ ನಮ್ಮ ಗ್ರಹಿಕೆ ಮಲ್ಪುಜ ಅಂಚನೆ ದೇವೇರು ಯೋಗ ನಿದ್ರೆ ಉಪ್ಪುನಾಗ ನಮ್ಮ ಎಡ್ಡೆಗೆಲ್ಲ ಎಂಚಿನ ಎತ್ತಂಡಲ್ಲ ದೇವೇರಡ ಬೋದು ಒಂಜಿ ಪ್ರಾರ್ಥನೆ ಮಲ್ಪುವ ಎಡ್ಡೆ ನಡಪಾದು ಕೊರಲೆ ಎಂದು ನಮ್ಮ ಪ್ರಾರ್ಥನೆ ದೇವರಿಗೆ ಸರಿಯಾದ ಕೇನುಜಿ ಪನ್ಪುನ ಒಂಜಿ ಅಂಚಾದು ಐತ ಪೂರ್ಣ ದೇವರನ ಪೂರ್ಣ ಅನುಗ್ರಹ ನಮಕ್ ತಿಕ್ಕುಜಿ ಆ ಟೈಮ್ ಒಂದು ಇಂಜ ನಂಬಿಕೆ ಬೊಕ್ಕೊಂಜಿ ದೇವೇರು ಯೋಗ ನಿದ್ರೆ ಉಪ್ಪುನಾಗ ಅರೆಗೆ ಉಪದ್ರ ಕೊರಿಯರ ಬಲ್ಲಿ ನಮ್ಮ ಬೇಡಿಕೆಯನ್ನು ಗಡಿಗಡಿ ದೀದು ಅಕ್ಲಿಗೆ ಉಪದ್ರ ಕೊರಿಯರ ಬಲ್ಲಿ ಪನ್ಪುನವು ಬೊಕ್ಕೊಂಜಿ ಕಾರಣ ಪಂಡ ಇತ್ತೆ ದುಂಬುದಕ್ಕಲು ಪೂರ ಎಂಚಿನ ಮದಿಮೆ ನಿಶ್ಚಯ ಬಯಕೆ ತೊಟ್ಟಿಲ್ ಪಾಡ್ನ ಒಂದು ಪೂರ ಇಲ್ಲಡೆ ಮಲ್ತೊಂದಿತ್ತಿನ ಒಂಜಿ ಕಾರ್ಯಕ್ರಮ ಇಲ್ಲದಕ್ಕಲು ನೆರೆಕರದಕ್ಕಲು ಸಂಬಂಧದಕ್ಕಲು ಪೂರ ಸೇರ್ದು ಬತ್ತಿನ ಬಿನ್ನೇರೇನು ಇತ್ತಿನಕ್ಲೇನು ಮಾತ ಸುಧಾರರೆ ಇಲ್ಲಡೆ ಅಡಿಗೆ ಮಾತ ಸೇರಿದೊಂದು ಮಲ್ಪುನಾಗ ಇತ್ತದ ಕಾಲೋಡು ಅವು ಪ್ರದಾಲ ಜಿತ್ತ ನಮ್ಮ ಅವನ್ಕೊನ್ನೋದು ಹಾಲಿಡದಿತ್ತ ಐಕ್ ಮಾತ ಅಟ್ಟನೇರೆ ಈ ಕಡು ಬಡ್ಸೋಡು ಬಾರಿ ಬಂಗ ಒಂಜಿ ಕಡೆಡ್ದು ಒಂಜಿ ಕಡೆಗೆ ಪೋಯರೆ ಬಂಗ ಬರ್ಪುನಕ್ಲೆಗ್ ಬಂಗ ಸುಧಾರಿಕೆ ಬಂಗ ಐಕ ಅದು ಎಂಚಿನ ಕೆಲಸ ಇತ್ತಂಡಲ್ಲ ಆಟಿ ಒಂಜಿ ಕರಿಯಾಡಂದು ದುಂಬು ಪಾಡೊಂದಿತ್ತೇರವೇನು ಒಂಜಿ ಕಡೆಟ್ ಮರಣಾಂಡ ಸಂಬಂಧದಕ್ಲಾಂಡ ನಮ್ಮ ಪೋಡೆ ಆಂಡ ಆ ಮರಣಗು ಪೋದು ನಕಲು ಪಿರ ಬನ್ನಗ ಅಕುಲ್ಲ ಸೈತಿಲಕನೆ ಒಂದಿತ್ತಿರು ದಯಪಂಡ ಇಟ್ಟದಲ್ಲಕ ವೆಹಿಕಲ್ ಇತ್ತಿಜಿ ರೋಡ್ ಇಜ್ಜಿ ಸರಿ ಕಂಡ ಓಣಿ ಓಣ್ ಓಣಿ ಒನ್ಕುಲೇನು ದಾಟೊಂದು ಪೋದು ಬನ್ನಗ ಪೋನಗ ಪನೊಂದುಲೆ ಈ ಬರ್ಸೋಗೆ ಮಕ್ಕಳು ಸೈಯೋಡ ಅಂದು ಸೈತಿನಕ್ಲೆ ನೆರೊಂದು ಓಪುನಲ್ಲ ಇತ್ತಂಡು ಅಂಚಾದಿಪ್ಪುನಾಗ ಇತ್ತೆ ಅವು ಪೂರ ದಾಲ ಇಜ್ಜಿ ನಮಕ್ ದುಂಬು ಐಕಾತ್ರ ಸೌಕರ್ಯ ಸವಲತ್ತು ಇಜ್ಜಾಂದಿನಕ್ಕೆ ಶುಭ ಕಾರ್ಯಲೇನು ಪೂರ ದುಂಬು ದಿವೊಂದಿತ್ತೇರು ಆತೆ ಎತ್ತಂದೆ ಬೇತೆದಾಲ ಉಂದತ್ತು ಆಟಿದ ಅಮಾವಾಸ್ಯದಾನಿ ಪಾಲದ ಕಸೆ ದಾಯ ಪರೋಡು ಐಟ್ ಆನಿದ ದಿನ ಮಾತ್ರ ಸಾರತ್ತ ಒಂಜಿ ಬಗೆತ ಔಷಧಿ ಸೇರ್ದುಪ್ಪುಂಡು ಪನ್ಪುನ ನಂಬಿಕೆ ಅವು ಆದಿಪ್ಪು ಪ್ರಕೃತಿದ ಎದುರು ನಮ್ಮ ಕೆಲವು ಪ್ರಶ್ನೆ ಪ್ರಶ್ನೆ ಅದೇ ಉಂಡು ಒಂಜಿ ಎಲ್ಲೇ ಉದಾಹರಣೆ ಪಂಡ ನಮ್ಮ ತೋಟಡೊಂಜಿ ಕೆಲವು ನಮ್ಮನದ ಪೂಕುಲುಪ್ಪ ಕೆಲವು ಮೂಜೆ ಸಳ್ದ ಐನೆ ಸಳ್ದ ಕೆಲವು ಗೆನ್ಪರಾವಂಜನಾತಿಯ ಸಳ್ದ ಬೇತೆ ಬೇತೆ ಬಣ್ಣ ಶೇಪು ಸೈಜ್ ದಾಯಿ ಒಂದು ಪ್ರಕೃತಿದ ಎದುರು ನಮ್ಮ ಪ್ರಶ್ನೆ ಐಕ್ ದಾಲ ಉತ್ತರ ಇಜ್ಜಿ ಅಂಚಾದು ಆಟಿದ ಅಮಾವಾಸ್ಯದಾನಿ ಐಟ್ ಒಂಜಿ ಸಾರತ್ತ ಒಂಜಿ ಬಗೆತ ಔಷಧಿ ಸೇರುಂಡು ಅವೇನು ಪರಂಡ ವರ್ಷ ಇಡೀ ನಮಕ್ ದಾಲ ರೋಗ ಬರ್ಪುಜಿಂದ ನಮ್ಮನ್ನು ಎಲ್ಲಿ ಒಪ್ಪುನಾಗ ಪಂದು ಪರ್ಪ ಹೊಂದಿತ್ತೇರು ಕೆಲವರು ಪರ್ಪಿನ ಹಿಡಿದು ಒಂಜಿ ತುಂಡು ಬೆಲ್ಲ ತಿಂದದ್ದು ಬೆಲ್ಲ ತಿನ್ನಾಗ ಖಾಲಿ ಬಂಜಿಗೆ ಬೆಲ್ಲದ ಚೀಪೆ ಪೋನಾಗ ಪುರಿಕುಲು ಮಾತ ಭಯಂಗ ಅದು ಉಂತುವಾಗ ಐತ ಮಿತ್ತ ಕೈಪದ ಮರ್ದು ಪೋನಾಗ ಪುರಿಕುಲು ಮಾತ ಸೈತದ ವರ್ಷ ಇಡೀ ನಿಕ್ಕ ಆರೋಗ್ಯ ಉಪ್ಪುಂಡು ಪನ್ಪುನ ನಂಬಿಕೆ ಪಾಲದ ಕೆತ್ತೇನು ಕಲ್ಲಡೆ ಗುದ್ದುದು ದಾಯಕನರೋಡು ಐಕ್ ಕರ್ಬ ಅತ್ತನ್ನ ಕತ್ತಿ ತಾಗಣಂದಾಂಡ ಅವು ವಿಷಮಯ ಆಪುಣಿಗೆ ಆ ಮರ್ದು ಪರಂಡ ದಾಲ ಒಂದು ಜೈಕತ್ರ ಕಲ್ಲಡೆ ಗುದ್ದುದು ಕನರೋಡು ನಾದಿಪ್ಪು ಒಂಜಿ ನೇಲೆ ಚೊಂಬು ಪೇರುಗು ಒಂಜಿ ಬೊಟ್ಟ ಲಿಂಬೆ ಪುಳಿ ಪುಂಡುಂಡ ಇಡೀ ಪೇರು ಹಾಳಾಪುಜೆ ಅಂಚಾದಿಪ್ಪುನಾಗ ಅವಿನ ಕಲ್ಲಡೆ ಗುದ್ದುದು ಕನರೋಡು ಪನ್ಪುನ ಒಂಜಿ ನಂಬಿಕೆ ಅವು ಪರಂಡದಾಲ ಹಾಳಿಜ್ಜಿ ಒಂತ ಉಷ್ಣ ಪಂಡದ ನಮ್ಮ ಮೆತ್ತದ ಗಂಜಿ ಪದಂಗಿದ ಗಂಜಿ ತಿನ್ಪ ಬೊಕ್ಕೊಂಜಿ ಪೊಸ ಮದಿಮಲು ಆಟಿಕುಲ್ಲೆರ ದಾಯ ಪೋಪುನಿ ದುಂಬುದ ಬಂಗದ ಕಾಲೋಡು ಹೊಸ ಮದಿಮಲು ಕಣ್ಣನ ಇಲ್ಲದ ಬಂಗೋನು ತೂಪುನ ಬುಡ್ಚಿ ಅಲ್ಲಲ್ಲಿ ಅಪ್ಪೆಲ್ಲಡೆ ಸುಕೋಟುಪ್ಪಡ ಕಾಲೋಡು ಮನ್ನಗ ಅಪ್ಪೆಲ್ಲಡೆ ಏತ ಕಷ್ಟ ಎತ್ತನಲ್ಲ ನಮಕ್ ಪೊಣ್ಣುಲಿಗೆ ಅವು ಕಷ್ಟ ಅಂದ ಪುಜ್ಜಿ ಅಪ್ಪೆಲ್ಲಡಿ ಎಂಚಿನ ಕಷ್ಟ ನಮ್ಮ ಈಸದು ಬರ್ಪ ಕಣ್ಣನಿಲ್ಲಡ್ ಮಾತ್ರ ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಅಂಡ ಅವು ಲಂಚ ಬಂಗ ಇಂಚ ಬಂಗ ಪನ್ಪತ್ತೆಂದೆ ಅಂಚಾದ ಎಂಚಿನ ಕಷ್ಟ ಸುಖ ಎತ್ತನಲ್ಲ ಹೊಸ ವರ್ಷದ ಮದಿಮಲ್ನ ಒಂಜಿ ಒಂದು ಆಟಿದ ಇಲ್ಲ ಅಪ್ಪೆಲ್ಲಡೆ ಉಪ್ಪಡ ಬಂಡದು ಅಪ್ಪೆಲ್ಲಡೆ ಕಡಪುರ್ನ ಬೊಕ್ಕೊಂಜಿ ಮಾಮಿ ಮರ್ಮಲ ಆಟಿಡು ಒಟ್ಟಿತ್ತೆರಣ ಮಾಮಿನ ಕಣ್ಣು ಪುಡವಣ ಒಂದು ನಂಬಿಕೆ ಅಂಚಾದ ಮಾಮಿಯನ್ನ ಕಣ್ಣು ಸಮ ಒಪ್ಪಡಂದು ಮಾಮಿಯ ಬೇಗ ಮರ್ಮಲೇನು ಅಪ್ಪೆಲ್ಲಡೆ ಕಡಪುರವಲ್ಲ ದಾಯಪಂಡ ಒಂದು ಪುರ ದುಂಬು ಅವರ ಮದ್ನ ಮಲ್ತು ಕೊರುಂಡ ಗಡಿ ಗಡಿ ಅಪ್ಪೆಲ್ಲಡೆ ಬರ್ಪುನ ಕ್ರಮ ಇಜ್ಜಿ ಇತ್ತೆ ನಮ್ಮ ಎನ್ನನಾಗ ಪೋಪ ಬರ್ಪ ಅಂಚಾದಿಪ್ಪುನಾಗ ಒಂಜಿ ಆಟಿಡೊಂಜಿ ಪೋಡಿದೆ ಮಾಮಿ ಕಡಪುರ್ನು ಇಲ್ಲಡೆ ಇಡೀ ದಿನ ಬೇಲದಕಲ್ಲೆಕ್ಕ ಬಂಗ ಬರ್ಪಿನ ಒಂಜಿ ಮರ್ಮಲ್ ಅಲ್ಲಿ ಒಂಜಿ ತಿಂಗಳು ಅಪ್ಪೆಲ್ಲಡೆ ಪೋನಾಗ ಮೂಲಿ ಇಲ್ಲದಕ್ಲೆಗ ಪೂರ ಅಲ್ಲ ಅನುಪಸ್ಥಿತಿ ಗೊತ್ತಾಪುಂಡು ಅಲ್ಲಿ ಏತಿ ಕೆಲಸ ಮಲ್ತಂದಿತ್ತಲ್ಲ ಬೊಕ ದುಂಬುದ ಕಾಲೋಡೊಂಜಿ ಮಾಮಿ ಮರ್ಮಲ್ಲ ಸಂಬಂಧ ಪಂಡ ಹಾವು ಮುಂಗಿ ಸಿತ್ತಿಲೆಕ್ಕ ಮಾಮಿ ಏತು ಪೊರ್ಲು ಮರ್ಮಲೆ ಅಂತ ಹೇಳಲ್ಲ ಮಾಮಿ ಎಡೆ ಇಜ್ಜಾಲಂದು ಮರ್ಮಲ್ ಏತು ಶೋಕು ಮಾಮಿನ ತೂಂಡಲ್ಲ ಮಾ ಮರ್ಮಲ್ ಮಾಮಿನ ತೂಪು ಜಾಲಂದು ಅಡ ಇತ್ತ ಕಾಲ ಬದಲಾತಂದು ಇತ್ತ ಮಾಮಿ ಮರ್ಮಲಲ್ಲು ಪನ್ನಾಗ ಮೆಗ್ದಿ ಪಲ್ದಿ ಲೆಕ್ಕ ಫ್ರೆಂಡ್ಸ್ ಲೆಕ್ಕ ಒಲ್ಲೇರು ಅವಲ ನಮ್ಮ ಕೆಲವು ಸೀರಿಯಲ್ಡು ತೂಂಡ ಮಾಮಿಯರು ಮರ್ಮಲೇರಂದು ಒತ್ತಾಪುಜಿ ಮಾಮಿ ಮರ್ಮಲೇರ್ದು ಶೋಕುಪ್ಪಲು ಜವಂದಿಪ್ಪಲು ಈ ಮೇಟ್ ಮಾಮಿ ಮರ್ಮಲ್ ಅಂಚಿ ಪೋನಾಗ ಮಾಮಿನ ಮನಸ್ಸು ಒಂಚೂರು ಮೆದು ಆಪುಂಡು ಇಡೀ ದಿನ ಕೆಲಸ ಮಲ್ತೊಂದಿತ್ತಲ್ಲ ಯಾನಲ್ಲ ಗೀತಿ ಕೆಲಸ ಮಲ್ತಂಡಲ್ಲ ಕಿಟಿಕಿಟಿ ಪನೊಂದಿತ್ತೆ ನನ್ನ ಒಂಜಿ ತಿಂಗಳು ಕುಲ್ದು ಬನ್ನಗ ಅಲ್ಲೇನಂತ ಪುರ್ಲುಡು ತೂವೋಡು ಒಂದು ಈ ಮೇಟ್ ಮರ್ಮಲ್ ಪೋನಾಗ ಆಮೆ ಹಿಡ್ದು ಮಗಲ್ ಬರ್ಪಲ್ ಮೂಲು ಕುಲ್ಲೆರೆ ಆಲ್ ಬತ್ತಿನಲ್ಲ ಅಲ್ಲ ಕಣ್ಣನಿಲ್ಲದ ದೂರುನೇ ಬನ್ಪುನಿ ಎನ್ನ ನಾವು ಲಂಚ ತುಯ್ಯರಿ ಇಂಚ ತುಯ್ಯರಿಂದು ಅಪ್ಪಗೆ ಈ ಮಾಮಿಗಳ ಒಂಜಿ ಚೂರು ಆಪುಣಿ ಯಾಲೆ ಎನ್ನ ಮರ್ಮಲಿನ ಇಂಚೆನೆ ತೂವಂತಿನತ್ತ ಮಲ್ಲೇಜಿ ನನ್ನ ಮರ್ಮಲ್ ಬತ್ತಿನೇ ಯಾನಲ್ಲೇನಂತ ಪೊರ್ಲುಡು ತೂಪೆ ಅಂದ್ ಅವಳು ಮರ್ಮಲ್ ಅಪ್ಪೆಲ್ಲಡ್ ಪೋಯಿನವಳು ಅಲ್ಲ ಪಲ ಮೆಗ್ಗೆನ ಬೊಡೆದೆಲ್ಲ ಪುರ ಅಲೆಗಲ್ಪ ಸಮ ಪೂಜೆವು ದುಂಬುದ ಒಂಜಿ ಆತ್ಮೀಯ ವಾತಾವರಣ ಅಲ್ಪ ತಿಕ್ಕುಜಿ ಅಲೆಗ್ಲಪ್ಪ ಒಂಜಿ ಚೂರು ಕಂಡನ ಇಲ್ಲ ಆವುಂದ ಆಪುಂಡು ಇಂಚ ಪೂರ ಒಂಜಿ ಭಾವನಾತ್ಮಕ ಸಂಬಂಧಲು ಒಂಜಿ ಬುಲೆಯರ್ಲ ಒಂಜಿ ಆಟಿ ತಿಂಗಳು ಎಡ್ಡೆ ಕಾರಣ ಬೊಕ್ಕ ನಮ್ಮ ಆಟಿ ಕಳಿಂಜೆ ದಾಯೆಂದ್ ಆಟಿ ಕಳಿಂಜೆ ಪಂಡೆಂಡ ಇಂಚಿನ ನಮ್ಮ ಜೋರು ಬರ್ಸದ ಪೊರ್ತುಗು ತುಳುನಾಡು ಇಡೀ ನೆಲೆ ನೆಲೆ ಪಂತಿ ಪುದೆಲುಲು ಮಣ್ಣು ಕೆಸರು ಕಡು ಬರ್ಸ ರೋಗ ರುಜಿನ ಕೀಟಾಣುಲು ಜಾಸ್ತಿ ಆದು ರೋಗ ರುಜಿನಲು ಜಾಸ್ತಿ ತಿನ್ನರು ನೀರ ತತ್ವರಾದ ನಮ್ಮ ಮೀಟು ರೋಗ ನಿರೋಧಕ ಶಕ್ತಿ ಕಮ್ಮಿ ಬೊಲ್ಲ ಕೆರೆ ಕಟ್ಟೆ ಗುಯಲ್ಪುರ ದಿಂಜಿದು ಜಾನುವಾರುಲು ಎಲೆಲ್ಲೆ ಜೋಕುಲು ಕೆಲವು ಸಲ ಮಲ್ಲಕುಲ್ಲ ಈ ನೀರುಡು ಪೋಪುನ ಪ್ರಾಣ ಪೋಪುನ ಒಂದು ಅವಕಾಶ ಜಾಸ್ತಿ ಆಟಿ ಪಣ್ಣಿನ ದುಂಬುದ ಕಾಲೊಡೊಂಜಿ ಪೋಡಿಗೆದ ರೋಗದ ಒಂಜಿ ವಾತಾವರಣ ಒಂಜಿ ಸುಖದ ನಿರೀಕ್ಷೆದ ಕಾಲ, ಕಷ್ಟದ ಪರಮಾವಧಿದ ಕಾಲ. ಈ ಕಾಲವನ್ನು ಹಿರಿಯಕುಲು ಶೂನ್ಯ ಕಾಲ ಅಂತೀರಿ. ನಮ್ಮ ಹಿರಿಯಕುಲು ಮಾಂತ್ರಿಕ ವಿದ್ಯೆಡು ರೋಗನು ಕಮ್ಮಿ ಮಲ್ಪೆರ ಆಪುಂಡು ಪಂಡದು ನಂಬಿನಕುಲು. ಈ ಮಾರಿ ಪಂಡಲವು ಶೂನ್ಯ ಕಾಲ. ಈ ಮಾರಿ ಪಂಡಿಂಡ ನಮ್ಮ ಇಲ್ಲದ ಕಷ್ಟನು ರೋಗಲೇನು ಮತ್ತು ದೂರ ಮಲ್ಪುನ ಒಂಜಿ ಮಾಂತ್ರಿಕ ಕುಣಿತ. ನಮ್ಮ ನಂಬುಗೆಡೆ ಬುಲೆತಿನಕುಲು ನಮ್ಮ ತುಳುನಾಡದ ಜನಕುಲು, ನಮ್ಮ ಹಿರಿಯರು. ಆಟಿಕಳಿಂಜೆ ಇಲ್ಲಾಗ ಬತ್ತದು ಫಲ ಕೊರಂದಿನ ಮರಕ್ಕೆ ನೀರು ಮೈತೇಡ ಆ ಮರ ಫಲ ಕೊರ್ಪುಣು ಒಂಜಿ ನಂಬಿಕೆ. ಇಲ್ಲಡ ಪೊಂಜೋ ಅಂದಿನ ಪೊಣ್ಣು ಇತ್ತಂಡ ಆಟಿಕಳಿಂಜೆ ಅಲತರಕ್ಕೆ ನೀರು ಮೈತಂಡ ಪೊಣ್ಣು ಪೊಂಜೋ ವಾಪಲಂದ ನಂಬಿಕೆ. ಒಂದು ಮಾತ ಫಲವತ್ತಿಕೆದ ಒಂಜಿ ಸಂಕೇತ. ಆಟಿಡು ಶುಭ ಕಾರ್ಯ ದೇವರನ ದೈವ ದೇವರನ ಕಾರ್ಯಲು ಹೆಚ್ಚಾಪುಜಿ ದಾಯೆಂದು ಆಟಿಡು ಬೂತೋಲ್ ಪೂರ ಗಟ್ಟಾಗ ಪೋಪಗೆ ಅಪ್ಪಗ ಅಕಲ್ನ ಕೈಟಿತ್ತಿನ ಕುಲೆ ಕಿಲೆ ಮೂಲೆ ಊರುಡು ಬುಡ್ದು ಪೋಪ. ಅಪ್ಪಗ ನಮ್ಮ ದಿನನಿತ್ಯ ನಮ್ಮೊಟ್ಟಿಗೆ ಉಪ್ಪುನ ಗುಳಿಗ ಕಲ್ಲುಟ್ಟಿ ದೈವೊಲಿಗೆ ಈ ಕುಲೆ ಕುಲೆಗೆ ಪೂರ ನಮ್ಮ ಆಟಿಡು ಒಂಜಿ ಅಗೇಲು ಎಂದು ಪಾಡುವ. ಅಗೇಲ್ ಪಂಡಂಡ ಅರ್ಥನೇ ಎಲ್ಲಿಯ ಮಟ್ಟದ ಸೇವೆ ಅಂದ್. ದೇವರ ನಕ್ಲಿಗೆ ಮಲ್ಲ ಮಟ್ಟದ ಸೇವೆ ಕೊರಿಯರೆ ಆ ಟೈಮ್ಡು ಬಂಗದ ಟೈಮ್ಡು ಆ ಒಂದಿತ್ತಿಜಿ ಐಕತ್ರ ಅಗೇಲು ಆಟಿಡು ಸೈತ್ಯ ನಕ್ಲಿಗೆ ಬಲಸುನ ಗುಳಿಗ ಕಲ್ಲುಟ್ಟಿ ದೈವ ಒಂಜಿ ಅಗೇಲು ಕೊರ್ಪುನ ಒಂದು ಮಾತ ಆಟಿದ ವಿಶೇಷತೆ. ಬೊಕ್ಕ ಕೆಲ ವಿಷಯಲೇನು ನಮ್ಮ ಪೂರ್ಣಿಮಾ ಶೆಟ್ಟಿ ಪಂಡೇರ ಆಟದ ಬಗ್ಗೆ ಎಂಕ್ ತೆರೀನೇನು ಈತೇನು ನಿಖಲ್ ನಮ್ಮಿದ್ದರು ದಿವೊಂದಿತ್ತೆ. ಬೊಕ್ಕ ಮಹಿಳಾ ಸಬಲೀಕರಣದ ಬಗ್ಗೆ ಪಾತಿರೋಡಾಂಡ ಮಹಿಳಾ ಸಬಲೀಕರಣದ ಬಗ್ಗೆ ಅಂಚಿ ಇಂಚಿ ದೂರ ಪೋಡೊಂದಿಜ್ಜಿ ನಮ್ಮ ಅಟ್ಪಿಕೊಂಡಿರ್ದೇ ಸುರು ಮಲ್ಪುಗ ಅಡುಗೆದ ಒಂಜಿ ಕಾರಣದ ತೊಲ್ನೆ ಅಡುಗೆ ಏತು ಸುಲಭ ಪನ್ಯಾರೆ ಕೊಂಜೋಲೆಗೆ ತಾನೆ ಅಟ್ಪಿಗೋಲೆ ಅಡುಗೆ ಅಲ್ಪುನ ಕೆಲಸ ಅಂದು ಅಡುಗೆಡು ಏತು ನಮೂನೆ ಉಂಡು ಅಡುಗೆ ಇಂದುಯೇ ಅಡುಗೆನು ಒರಿ ಹೋಟೆಲ್ದಾಯ ಮಲ್ತೇಡ ಹೋಟೆಲ್ದ ಮಲ್ಪೋಡಾಂಡ ಜೋಕ್ಲೆಗಿತ್ತೆ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಕಿಚನ್ ಮ್ಯಾನೇಜ್ಮೆಂಟ್ ಪನ್ಪುನ ಕೋರ್ಸುಲು ಅಕುಲು ಅವಲು ಪೋದು ಎಡ್ಡೆ ಅಡಿಗೆ ಮಲ್ಪೆರ ಸುರು ಮಲ್ತೇರಂದಾಂಡ ಅಕ್ಲೆಗೆ 5 ಅಂಕೆದ ಸಂಬಳ ಉಂಡು ಶೆಫ್ ಪನ್ಪಿನ ಶೋಕದ ಪುದರಡು ಅವೇ ಅಡಿಗೆನು ನಮ ಇಲ್ಲಡ್ ಮಲ್ತಂಡ ನಮಕ್ ದಾದಾಂಡಲ ಉಂಡ ಐಟ್ ಒಂಜಿ ಚೂರು ಉಪ್ಪು ಹೆಚ್ಚಾಂಡ ಖಾರ ಹೆಚ್ಚಾಂಡ ಇಲ್ಲದಕ್ಲ ನೆರಡೆ ಮಾತ್ರ ನಮಕ್ ದಾಲ ಇಜ್ಜಿ ಅಂಚಾದ ಪುನಗ ಅಡುಗೆ ನಮ್ಮ ಓ ಟೈಮ್ಗೆ ಎಲ್ಲಿಯ ಬಾಲೆಗೆ ದಾದ ಗೊರ್ಪುನಿ ಚೂರು ಮಲ್ಲಾಯ್ಬಕ್ಕ ದಾದ ಗೊರ್ಪುನಿ ಪ್ರಾಯದಕ್ಲೆಗೆ ಇಂಚಿನ ಬಂಜಿನಕ್ಲೆಗೆ ಇಂಚಿನ ಪೆದ್ಮೆದಿಯಲ್ಲೆಗೆ ಇಂಚಿನ ಕೆಲವು ಕಾಯಿಲೆದಕ್ಲೆಗೆ ವಾನಮ್ನೆ ಕೆಲವು ಗಾಯ ಗುಣ ಮಲ್ಪೆರೆ ವಾನಮ್ನೆದ ಅಡಿಗೆ ಅಲ್ಪೊಡು ನಮಕ್ ಗೊತ್ತುಪ್ಪುಂಡು ಅವು ಅಕ್ಲೆಗೂ ಗೊತ್ತುಂಡ ಇಜ್ಜಿ ನೆಕ್ ನಮಕ್ ದಾಲ ತಿಕ್ಕುಜಿ ಅಂಚಾದ ನಮ್ಮ ಇಲ್ಲದ ಅಡುಗೆ ಕೋಣೆ ಹಿಡ್ದು ಅವು ಸ್ಟಾರ್ಟ್ ಆವಡು ಅಡುಗೆ ಕೋಣೆ ಪಂಡ ಕಂಡನಲ್ಲು ನಮ್ಮ ನಮ್ಮ ಕಣ್ಣನಲ್ಲೂ ಅಡಿಗೆ ಮಲ್ತಿನಿಕ್ ನಮಕ್ ಅಕಲ್ನ ಇನ್ಕಮ್ದ 50% ನಮಕ್ಕೂ ಕೊರಿಯರ್ದ ನಮ್ಮ ನಮ್ಮಾತಿಗೆ ಸಬಲೀಕರಣ ಅಪ್ಪ ನಿಕುಲು ಮಲ್ಪೋರತ್ತ ಇಲ್ಲಾಡು ಅವಿನ ಅಂಚಿ ಇಂಚಿ ಓಡಲ ಪೋಡು ಒಂದಿಜ್ಜಿ ಅವಳು ಹೋಟೆಲ್ಡ್ ಅಡಿಗೆ ಮಲ್ಪುನಕ್ಲೆಗ್ ಏತು ಸುರಕ್ಷತೆ ಉಂಡು ಗ್ಯಾಸ್ ಸ್ಟವ್ ಬರ್ನಾಂಡ ಎಂಚಿನಾಂಡಲ ಒಂಜಿ ಪ್ರತಿ ಒಂಜೆಕ್ ಅಕ್ಲೆಗ್ ಇನ್ಶೂರೆನ್ಸ್ ಉಂಡು ನಮ್ಮ ಇಲ್ಲಡ ಅವು ಉಂಡ ನುಪ್ಪು ಕಬಿಡ್ನಾಗ ತೆಲಿ ಕಾರಗ್ ಬುಡ್ದು ಮೇಯ್ಕಾಯಿ ಪೊತ್ತವನ್ನ ನಮ್ಮ ಗ್ಯಾಸ್ ಸಿಲಿಂಡರ್ ಪುಡ ಉಂಡು ಕುಕ್ಕರ್ ಬಸ್ ಸ್ಟಾಪ್ ಉಂಡು ನಮಕ್ ದಾದ ಉಂಡು ಭದ್ರತೆ ನಮಕ್ ದಾಲಜ್ಜಿ ಐಕಾತ್ರ ಪನ್ಪುನಿ ಮಹಿಳಾ ಸಬಲೀಕರಣ ಏಪಲ ನಮ್ಮ ಅಡುಗೆ ಕೋಣೆ ಹಿಡ್ದು ಸ್ಟಾರ್ಟ್ ಆವಡು ನಮ್ಮ ನಮ್ಮ ಇಲ್ಲದ ಆಂಜೋನಕಲ್ನ ಒಂಜಿ ಪ್ರೋತ್ಸಾಹೋಡು ಅವು ಬುಲೆವಡು ಐತ್ ಮಿತ್ತ ಮಹಿಳಾ ಸಬಲೀಕರಣ ಬಂಡದು ನಮ್ಮ ಮಲ್ಲ ಮಲ್ಲ ವೇದಿಕೆಡು ಮಲ್ಲ ಮಲ್ಲ ಗಣ್ಯರೇನು ಎತ್ತದು ಲಕ್ಷಾಂತರ ರೂಪಾಯಿ ಖರ್ಚು ಮಲ್ತದು ಮಹಿಳಾ ಸಬಲೀಕರಣದ ಪ್ರೋಗ್ರಾಮ್ ಮಲ್ತನ್ನ ಮಹಿಳಾ ಸಬಲೀಕರಣ ಏಪಲ ಸಾಧ್ಯಜ್ಜಿ ಬೊಕ್ಕ ನಮ್ಮ ಪೊಣ್ಣುಲು ನಮ್ಮ ಪೊಣ್ತನನ್ನು ಸಹಜವಾದ ಸ್ವೀಕಾರ ಮಲ್ಪೊಡು ನಮಕ್ ಮಹಿಳಾ ಸಬಲೀಕರಣ ಮಹಿಳಾ ಅವು ಒಂದು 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 ಪಂಡದು ನಮ್ಮ ನಮ್ಮ ಇಲ್ಲಡು ನಮ್ಮ ಜವಾಬ್ದಾರಿಯನ್ನು ಏರೆಗ್ಲ ಬುಡ್ದು ಕೊರಿಯರ ತಯಾರಿಜ್ಜ ನಮ್ಮ ಕಂಡನೆಲ್ಲನ್ನು ಬೇತೆ ಒಂಜಿ ಪೊಂಡುಗ ಅಂತದ್ದು ಈ ತೂವನು ಎಂಕ ಪಿದಾಯಿ ಕೆಲಸ ಉಂಡು ಬಂಡದು ನಮ್ಮ ಬುಡ್ಪನ ನಮ್ಮ ಗಂಡನಿಗೆ ಕೆಲವು ಅನುಕೂಲತೆಯನ್ನು ನಮ್ಮನೇ ಕೊರಡು ನಮ್ಮ ಜೋಕ್ಲೆಗೆ ನಮ್ಮನೇ ಮಂತು ಕೊರಡು ನಮ್ಮ ಇಲ್ಲದಕ್ಲೇನು ನಮ್ಮನೇ ತೂವೋಡು ಈ ಮಾತ ಜವಾಬ್ದಾರಿಲೇನು ಪೊರ್ಲುಡೆ ನಿಭಾವಣೆ ಮಲ್ತೊಂದು ನಮ್ಮ ಸಬಲೀಕರಣ ಅಕಲ್ನ ಮನಸ್ಸನ್ನು ಗೆಲ್ತೊಂದು ನಮ್ಮ ಅಲ್ತದ್ದು ಸ್ಟಾರ್ಟ್ ಮಲ್ಪೊಡತ್ತಂದೆ ವೇದಿಕೆಡು ಏತ ಮಲ್ಲ ಭಾಷಣ ಕೊರುಂಡಲ ಮಹಿಳಾ ಸಬಲೀಕರಣ ಆಪುಜಿ ಅಂಚಾದ ನಿಕುಲು ಇನಿರ್ದಿಂಚೆ ನಿಕಲ್ನ ನಿಕಲ್ನ ಕಣ್ಣನಲ್ಲೇನು ಉಂತಾದದು ಇದು ನಿಕುಲು ಮಲ್ಪುನ ಕೆಲಸಕ್ಕೂ ನಿಕಲ್ನ ಪಾಲಿಕೇನೊಲ್ಲೆ ನಿಕುಲು ತಿಂಗೊಲುಗು ಈ ತಂದು ಅಕಲ್ನ ಒಂಜಿ ಇನ್ಕಮ್ದ ಅರ್ಧವಾಸಿ ನಿಕುಲು ದೇತನೋಡು ಅಪ್ಪಗ ನಿಕುಲು ತನ್ನಾತಿಗೆ ಸಬಲೀಕರಣ ಆಪಾರು ಬೊಕ್ಕ ಮಹಿಳಾ ಸಬಲೀಕರಣ ಪಂಡದು ಮೂಲು ವೇದಿಕೆಡು ಉಂತುದು ಸಾರಜನತೆ ಎದುರುಗೊರ್ತಿ ಪೊಣ್ಣು ಬಾರಿ ಪೊರ್ಲು ಪಾತಿರುವಲ್ ಆಂಡ ಅಲ್ಲಿ ಪಾತಿರ್ದು ಇಲ್ಲಡೆ ಪೊಂಡ ಅಲ್ಲಿಗೆ ಇಲ್ಲಡ ಗಟ್ಟಿಯಾದ ಪಾತಿರ್ನ ಒಂಜಿ ಸ್ವಾತಂತ್ರ್ಯ ಉಪ್ಪುಜಿ ಅಂಚ ಏಪಲ ಆಯರ ಬಲ್ಲಿ ಯಾನು ಯಾನೊಂಜಿ ಪೊಣ್ಣು ಅವಿನ ಗರ್ವೋಡು ಪನ್ನೊಲ್ಲೆ ಯಾನು ಸಬಲೀಕರಣ ಎನ್ನಾತಿಗೆ ಆಪ ಅಂದ ನಿಕಲು ಎನ್ನೊಲ್ಲೆ ತನ್ನಾತಿಗೆ ಆಪಾರ್ ಅಂಚಾದು ಪೊಣ್ಣುಲೆಗ್ ದೇವೇರು ಕೊಡ್ತಿನ ಒಂಜಿ ವರ ಎಂಚಿನ ಶಾಂತಿ ಸಹನೆ ಮಾತೆರೆಲ್ಲ ಸುಧಾರಿಸೊಂದು ಪೋಪುನ ಒಂಜಿ ಹೊಂದಾಣಿಕೆದ ಗುಣ ಆ ಗುಣಕ್ಲೇನ ಮಾತದಿ ಒಂದು ನಮ್ಮ ಇಲ್ಲಡಿತ್ತಿನಕ್ಲೇನು ಪೊರ್ಲುಡೆ ತೂವೊಂದು ನಮ್ಮ ಒಂತೆ ಪಿದಾಯಿ ಬತ್ತದ ಸಮಾಜ ಸೇವಾ ಕಾರ್ಯೋಡು ಇಂಚಿನ ಒಂಜಿ ಸಂಘಟನೆಲ ಮುಖಾಂತರ ಸೇರೊಂದು ಖುಷಿ ಟುಪ್ಪೆರ ಕಲ್ಪುಗ. ಹೆಣ್ಣು ಬೋರ್ಗರಿಯುವ ಸಮುದ್ರವಾಗುವುದು ಬೇಡ, ನಿಂತ ನೀರಾಗುವುದು ಬೇಡ, ನಿರಂತರ ಹರಿವ ನದಿಯಂತೆ ಎಲ್ಲರ ಮನಸ್ಸನ್ನು ಮುದಗೊಳಿಸುತ್ತಾ ಸಾಗೋಣ. ಈತ ಪಾತೆರ ಬಂಡದು ಮೂಲೆ ನಾನು ಮರ್ಯಾದೆ ಮಲ್ತಿನ ಈ ಸಂಘಟಕರಿಗೆ ಮಾತೆರೆಗ್ಲ ಎನ್ನ ಗೌರವದ ವಂದನೆಲು. ನಮಸ್ಕಾರ. ಈ ನಮೂನೆದ ಒಂಜಿ ಕೂಟನು ಇಂಗ್ಲಿ ಎಲ್ಲಿ ಪುನಃ ತೂವೊಂದಿತ್ತ ಓಲುವಣ್ಣ ನಟ್ಟಿದ ಕಂಡೋಡು ಮಾತ ಜಾತಿಲ್ಲ ಒರಿಯನ ಕಂಡೋಡು ನೇಚಿದೆಪ್ಪುನಾಗ ನಟ್ನಾಗ ಆ ಹಿಂದೂ ಆ ಮುಸ್ಲಿಮ ಆ ಕ್ರಿಶ್ಚಿಯನ್ ಅವು ಅಂದು ಒಂದು ಏರ್ಲ ಕೇಂದ್ರ ಏರ್ಲಾಜಿ ಮಾತೆರ್ಲ ಬರ್ಪುಣಿ ಬೇಲ ಅನ್ಪುಣಿ ಹೋಪುಣಿ ಅವೇ ನಮನದ ಇನಿ ಕೂಟ ಇನಿ ಸ್ವಸಹಾಯ ಗುಂಪು ಮಾತ ಮಲ್ತದಿ ಇನಿ ಕಾಮಂದೇರಿ ಮಾ ಧರ್ಮ ಮಾತ ಜಾತಿ ದಾಖಲಲ್ಲೇರಿ ಮಾತಾ ಧರ್ಮ ಮಾತ ಜಾತಿ ದಾಖಲು ಒಂಜೇ ಅಪ್ಪೆ ಜೋಕುಲ್ಲೆಕ್ಕ ಮೂಲ ಬತ್ತ ನಮ್ಮ ಸೇರಿದ ಈತ ಪೊರ್ಲದ ಕಾರ್ಯಕ್ರಮ ಒಂದುಂಟು ಆಟಿದ ವಿಷಯ ಸುಮಾರು ಬಂಡೇರಿ ಯಾನ್ ಬತ್ತನೇ ದಿಂಚ ತೋಂದುಲ್ಲ ಎಂಕ್ ಶೋಣನೇ ತೋಜೊಂದು ಮೂಲು ಆಟಿ ತಿಂಗೊಳ್ಡು ಅರ್ಧ ಬಣ್ಣ ಕುಂಟು ನುಂಗೇರೆಜ್ಜಿ ಪೊಸ ಕುಂಟು ದುದ್ಯರೆಜ್ಜಿ ಅಂಡ ಇನಿ ಹೆಚ್ಚಿನ ಪೊಸ ಕುಂಟುಡು ಬಾರಿ ಯೂನಿಫಾರ್ಮ್ ಬಾರಿ ಪೊರ್ಲುಡು ಇತ್ತೇರಿ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಇಂಚೆನೆಂದು ಬಾರಿ ಪೊರ್ಲಾದಿ ಬೆಳವಡಿ ಅಂಚನೆ ಆ ಧರ್ಮಸ್ಥಳದ ಮಂಜುನಾಥ ದೇವರಲ್ಲ ಅಣ್ಣ ಪಂಜಿರ್ಲಿಲ್ಲ ಇಂದಕ್ಕೆ ಅನುಗ್ರಹ ಮಲ್ಪಾಡಿ ಬೊಕ್ಕ ಮಹಿಳಾ ಸಬಲೀಕರಣದ ಬಗ್ಗೆ ರಡ್ ಜನ ಎಲ್ಲ ಬಾತ್ತೀರಿ ಇನಿ ಕಾರ್ಬಾರ ಮಲ್ಪುಣಿ ಪಂಜನಕುಲು ಅಂಜನಕುಲು ದಾಲಜ್ಜಿ ಮುರಾಣಿ ಮುರಾಣಿ ಒಂಜಿ ಧರ್ಮಸ್ಥಳದ ಒಂಜಿ ಲೋನ್ ಕೊರಿಯರಿ 1,20,000 ರೂಪಾಯಿ ವಂಚನ ಕಾವ್ಯ ಪುದರ್ ಅನ್ಪುಜಿ ಎಂಕೆದು ಬಾರಿ ಅಕ್ಷರ ಯಾನ್ ಬದು ವಿಜಯ ಬ್ಯಾಂಕ್ ಮ್ಯಾನೇಜರ್ ಗೆಂಡೆ ಎಂಕ ಆತು ಕೊರೋಟ ರೆಕಾರ್ಡ್ಸ್ ಕೆಲ ಕೊರೋಡು ಅಣ್ಣ ಒಂಜಿ 1,20,000 ರೂಪಾಯಿ ಮುರಾಣಿ ಒಂಜಿ ಲೋನ್ ದಿಕ್ಕಣ್ಣ ಆನಗ ಅಪ್ಪಣ ಈ ನಮನೆ ಲೋನ್ ದಿಕ್ಕಿನ ಯಾನು ಎಲ್ಲಿ ಬಂದಿನತ್ತಿ ಆ ನಮನೆ ಲೋನ್ ಆಯಿನಟ್ಟಿ ಏತೋ ಜನ ಬಂಗಾರ ಮಲ್ಪೇರಿ ಏತು ಜೋಕುಲಿಗೆ ವಿದ್ಯೆ ಕಲ್ಪ ಒಂದುಲ್ಲೇರಿ ಏತು ಜನತ ಇಲ್ಲಿ ರಿಪೇರಿ ಒಂದುಂಡು ಇನಿ ಈತ ದುಂಬ ಬರಿಯರ ಕಾರಣದಾದವಣ್ಣಗ ಇನಿ ಈ ಧರ್ಮಸ್ಥಳದ ಸ್ವಸಹಾಯ ಗುಂಪು ತಂದಿಟ್ಟು ತಿಂಗಳು ಯಾನ್ ಒಂಜಿ ಉಂಟೆ ಈ ಗುಂಪುಡಿತ್ನಾಗ್ಲಿ ಏರ್ಲ ಇಂದೆಟ್ಟಿ ಯಾನು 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 ಪಣಪುಣೇನ ಮಾತ ಬಿಡೋಡು ಇಂದು ಮಂಜುನಾಥ ಸ್ವಾಮಿನ ಒಂಜಿ ಅನುಗ್ರಹಡು ನಮಗೆ ಒಟ್ಟು ಸೇರ್ದ ನಂಗೆ ಎಡ್ಡೆ ಆಪಣ ಯೋಗ ಪಂಡ ತಿನ್ನಡು ಜನಜಾಗೃತಿ ವೇದಿಕೆ ಉಲ್ಲೇನೆ ಜನಜಾಗೃತಿ ವೇದಿಕೆದ ಮೀಟಿಂಗ್ ಪೋಣ ಹೊರ ತೂಪ್ಯಾನು ಅವಳು ಪಾತೆ ನಿಮ್ಮನಾಗ ಒಂಜಿ ಕಾನೂನು ರೀತಿಯಲ್ಲಿ ಪಾತೆ ಇಲ್ಲ ನಮ್ಮ ಒಂಜಿ ಸಂಸ್ಥೆ ನಮ್ಮ ಕ್ಷೇತ್ರದ ಒಂದು ದೇವರನ್ನ ನಮ್ಮ ಚಾಕ್ರಿ ಮಲ್ಪರ ಎತ್ತನಾಕುಲು ಈ ಸಂಸ್ಥೆ ಎಡ್ಡೆ ಮಲ್ಪೋಡು ಬಂಟದ್ದು ನಮ್ಮ ಎಣ್ಣಿನ ಹತ್ತಿ ಐಟ್ ಕೆಲವರ ಪಾತೆನ ಒಂಥರ ಆ ಯಾನು ಎನ್ನ ಎಂಕದಾಯ ಬಂಟಿಜಾರು ಅಂಚೆ ಇಂಚ ನಮ್ಮ ಏಪಲ ನಮ್ಮ ಈ ಗುಂಪುಡು ಸೇರಿನಕ್ಲು ಮಾತ ಏರು ನಮ್ಮ ಈ ದೇವರನ್ನ ಸೇವಕೆ ಭಕ್ತಿ ಅಂದ್ರೆ ನಮ್ಮ ಎಣ್ಯನ ನಮ್ಮ ಮಾತಿರ್ಲ ನಮ್ಮ ಎಡ್ಡೆ ಅಪ್ಪ ಮಾತಿರ್ಲ ಎಡ್ಡೆವಡು ಸರ್ವೇ ಜನ ಸುಖಿನ ಬಂದ್ಬಿಡಿ ಎನ್ನ ರಡ್ಡೆ ಪಾತ್ರ. ಬಹುಶಃ ನಾವು ಒಂದು 20 ವರ್ಷದ ಹಿಂದೆ ನಮಗೂ ಈ ಜಾತಿ ಧರ್ಮವೆಲ್ಲ ಬಿಟ್ಟು ಆ ಎಲ್ಲರೂ ಒಂದು ಸಂಸ್ಕೃತಿ ಆಚರಣೆ ಮಾಡೋದ್ರಲ್ಲಿ ವ್ಯತ್ಯಾಸ ಇದ್ದರೂ ಬಹುಶಃ ನಾವೆಲ್ಲರೂ ಈ ಒಂದು ಆಟಿ ದಿನದ ಎಲ್ಲರೂ ನಾವು ಬಡತನದಲ್ಲಿ ನಾವೆಲ್ಲ ಆ ನಮ್ಮ ಪರಿಸರದಲ್ಲಿ ಇದ್ದಂಥ ಏನು ಆ ಪದಾರ್ಥ ಒಂದು ಬಡತನದ ದಿವಸದಲ್ಲಿ ಅದನ್ನೇ ನಾವು ನೆಚ್ಚಿಕೊಂಡು ಅವತ್ತು ನಾವು ಆಹಾರವಾಗಿ ಅದನ್ನೇ ನಾವು ಇದು ಮಾಡ್ತಿದ್ದೆವು. ಬಹುಶಃ ಇವತ್ತು ನಾವು ಆ ಬಡತನ ಎಲ್ಲ ಮಾಯವಾಗಿ ನಮ್ಮ ವಿಜಯಲಕ್ಷ್ಮಿ ಹೇಳಿದಾಗೆ ನಮಗೆ ಗ್ಯಾಸ್ ಉಂಟು, ಫೋನ್ ಮಾಡಿದರೆ ಆಹಾರಗಳು ಬರ್ತದೆ, ನಮಗೆ ಆಟಿ ಯಾವುದು ಬೇರೆ ಯಾವುದು ದಿನಗಳಂತ ಗೊತ್ತಾಗೋದಿಲ್ಲ, ಅಲ್ಲಿ ತನಕ ನಾವು ಮುಟ್ಟಿದ್ದೇವೆ. ಬಹುಶಃ ಇದೆಲ್ಲ ಆ ಮೊದಲು ಅಂಥ ಒಂದು ಕಷ್ಟದ ದಿನಗಳಲ್ಲಿ ನಾವು ಅನುಭವಿಸಿದಂಥ ಒಂದು ಆ ದಿನ ಮತ್ತು ಆ ನಾವು ನಮ್ಮ ಪರಿಸರದಲ್ಲಿ ಇದ್ದಂತಹ ನಾವು ಏನು ಆ ಆಹಾರವಾಗಿ ಸ್ವೀಕರಿಸ್ತಾ ಅದರಲ್ಲಿ ಒಂದು ಔಷಧೀಯ ಆ ಒಂದು ಇದರಲ್ಲಿ ಗುಣಗಳು ಇದ್ದರಿಂದ ನಾವು ಅದನ್ನೀಗ ನಾವು ಮರೆತು ಬಿಡುವಂಥ ಒಂದು ಸಂದರ್ಭದಲ್ಲಿ ಇವತ್ತಿನ ಇಂಥ ಒಂದು ಕಾರ್ಯಕ್ರಮ ನಮಗೆಲ್ಲರಿಗೂ ಮುಂದಿನ ಪೀಳಿಗೆಗೆ ಒಂದು ನೆನಪಿಸುವಂಥ ಕಾರ್ಯಕ್ರಮ. ಬಹುಶಃ ಇವತ್ತು ಅದರ ಒಟ್ಟಿಗೆ ಈ ಧರ್ಮಸ್ಥಳ ಸ್ವಸಹಾಯ ಸಂಘದವರಿಗೆ ಮಹಿಳಾ ಸಬಲೀಕರಣ, ಬಹುಶಃ ಎಲ್ಲರೂ ಮಹಿಳೆಯರು ಹೆಚ್ಚಿನ ಅಂಶ ಎಲ್ಲ ಸಬಲೀಕರಣ ನನ್ನ ಮಟ್ಟದಲ್ಲಿ ಆಗಿದೆ ಅಂತ ತಿಳ್ಕೊಳ್ತೇನೆ. ಯಾಕಂತ ಹೇಳಿದರೆ ಇವತ್ತು ಇಷ್ಟು ಮಂದಿ ಇಲ್ಲಿ ಸೇರಿರಬೇಕಾದ್ರೆ ಇವರಿಗೆಲ್ಲರಿಗೂ ಈ ಸ್ವಸಹಾಯ ಸಂಘದ ಮೂಲಕ ಬಹುಶಃ ಎಲ್ಲ ರೀತಿಯ ಒಂದು ತಿಳುವಳಿಕೆ ಆ ಶಿಕ್ಷಣ ಅವರಿಗೆ ಸಿಕ್ಕಿದೆ. ಬಹುಶಃ ಎಲ್ಲದರಲ್ಲೂ ಮುಂಚಿನಲ್ಲಿ ನಿಂತುಕೊಂಡು ಎಲ್ಲ ಕಡೆ ನಮ್ಮ ಕೊಣಾಜೆ ಗ್ರಾಮಾಂತರಲ್ಲಿ ಎಲ್ಲ ಕಡೆ ಮಹಿಳೆಯರು ಆ ಸಬಲೀಕರಣ ಆಗಿದ್ದಾರೆ. ನಮ್ಮ ಇವರೊಂದು ಮಾತು ಹೇಳಿದರು ಲಾಸ್ಟಿಗೆ, ಮಹಿಳೆಯರು ಬೋರ್ಗರೆಯುವ ಕಡಲಾಗುವುದು ಬೇಡ, ನಿಂತ ನೀರಾಗುವುದು ಬೇಡ, ನಿರಂತರ ಹರಿಯುವಂತಹ ಒಂದು ನದಿಯಾಗಲಿ ಅಂತೇಳಿ. ಬಹುಶಃ ನಾವು ಈ ಮಹಿಳಾ ಸಬಲೀಕರಣಕ್ಕೆ ಹೇಳಿಕೊಂಡು ನಾನು ಮಾತಾಡಿದ ತಪ್ಪು ತಿಳ್ಕೊಳ್ಬೇಡಿ. ಎಲ್ಲಿ ಮನೆಯಲ್ಲಿ ನನಗೆ ಅಧಿಕಾರ ಉಂಟು, ನನಗೆ ಸಂಘ ಸಂಸ್ಥೆ ಉಂಟು, ನನ್ನ ಬೆಂಬಲಕ್ಕಿದ್ದರಂತ ಆ ಗಂಡನ ಮೇಲೆ ಅಥವಾ ಗಂಡಸರ ಮೇಲೆ ದೌರ್ಜನ್ಯ ಮಾಡುವುದನ್ನು ನಿಲ್ಲಿಸಿ ಒಟ್ಟಿಗೆ ಒಂದು ಸಂಸಾರ ಅಂತ ಹೇಳಿದುಕೊಂಡ ನಮಗೆ ಒಂದು ತಿಳುವಳಿಕೆ ಬೇಕು. ಅದರ ಮೂಲಕ ನಾವು ಸಮಾಜದಲ್ಲಿ ಬೇರೆ ಬೇರೆ ಕೆಲಸಗಳಲ್ಲಿ ಮುಂಚೂಣಿ ನಾಯಕತ್ವ ವಹಿಸಬೇಕು ಅಂತ ಹೇಳಿಕೊಂಡು ನನಗೊಂದು ಮಾತಾಡಲಿಕ್ಕೆ ಅವಕಾಶ ಕೊಟ್ಟು ತಮಗೆಲ್ಲರಿಗೂ ವಂದಿಸಿ ನನ್ನ ಎರಡು ಮಾತನ್ನು ಮುಗಿಸ್ತೇನೆ. ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಸಮಿತಿ ಹಿಡಿದು ಮಲ್ಲ ಯೋಜನೆ ಅಡಿಟ್ಟು ಬಾರಿ ಪೊರ್ಲುದ ಮಂಜುನಾಥ ಸ್ವಾಮಿನ ಅನುಗ್ರಹಡು ಶ್ರೀ ಕಾವಂದಿರ್ನ ಆಶೀರ್ವಾದೋಡು ಬಾರಿ ಪೊರ್ಲುದ ಬೇಲೆ ಆತನು. ಈ ಸಭೆನು ತೂನಗ ಬಾರಿ ಖುಷಿ ಆಪ ದಯಪಂಡ ಒಂತೆ ಸಮಯ ದುಂಬು ಸಾಧಾರಣ ಇಂಕುಲು ಎಲ್ಲಿ ಉಪ್ಪುನಗ ಪೊಂಜೆ ನಕಲಿಗೆ ಇಲ್ಲದ ಕೆಲಸ ತಂದೆ ಬೇತ ದಾಲ ಕೆಲಸ ಇಜ್ಜಾಣ ಬರೀ ಬಂಗದ ಜೀವನ ಇತ್ತನು. ಇನ್ನೀತ ಓಡೆ ಪೋಂಡಲ ನಮ್ಮ ಇಲ್ಲದ ನಮ್ಮ ಊರ್ದ ಪೊಂಜೆ ನಕಲು ಮಾತ ಕ್ಷೇತ್ರೊಡ್ಲ ಉಳ್ಳೇರು ಬ್ಯಾಂಕ್ಗೆ ಪಾಡು ಒವೇ ಒಂಜಿ ಸಂಘಟನೆ ಮಾಡು ಓ ಇದು ಈ ಕಾರ್ಯಕ್ರಮದಲ್ಲಿ ಏತ್ ಪೊರ್ಲು ಭಜನಾ ಕಾರ್ಯಕ್ರಮ ಮಲ್ತೀರಿ, ಭಜನಾ ಕುಣಿತ ಮಲ್ತೀರಿ, ಇನ್ನು ಪೂರ ಈ ಡೆಕೋರೇಷನ್ ಬೊಕ್ಕ ಫ್ಲವರ್ ಡೆಕೋರೇಷನ್ ಇಂದು ನೆಟ್ ಪೂರ ನಮ್ಮ ಹಳ್ಳಿದ ಪುಂಜನಕು ನಮ್ಮ ಇಲ್ಲದ ಪುಂಜನಕಲು ಏತ್ ಪೊರ್ಲುಡು ಭಾಗ್ಯ ಆತೀರಿ. ನೆಕ್ ದಾದ ಕಾರಣ ನೆಕ್ ಕಾರಣ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಸಂಸ್ಥೆದ ಮಾತ ಪದಾಧಿಕಾರಿಗಳು ಅಂಚನೆ ಕ್ಷೇತ್ರದ ಕಾವಂದಿರ್ನ ಅಂಚನೆ ಮಂಜುನಾಥ ಸ್ವಾಮಿನ ಆಶೀರ್ವಾದ ಯಾನು ಹೆಚ್ಚದಾಲ ಪಾತ್ರದಿಂದ ನನ್ನ ಒಂಜಿ ಕೆಲಸ ನಿಗಲ ಗ್ರಾಮಾಭಿವೃದ್ಧಿ ಸಮಿತಿದ ಮೂಲಕ ಆವಡು ದಾದ ಬಂಡ ನಮ್ಮಡ ಮಸ್ತ್ ಈ ಧರ್ಮದ ಬಗ್ಗೆ ಜಿಜ್ಞಾಸೆ ಉಂಟು. ಆಯೆ ಬ್ಯಾರಿ ಇಂಬೆ ಕ್ರಿಶ್ಚಿಯನ್ ದೈ ಇಂಬೆ ಹಿಂದೂ ಐನು ನಮ್ಮ ಇಲ್ಲದ ಮೂಲಕ ನಮ್ಮ ದೆಪ್ಪೋಡು ನಮ್ಮ ಒವ್ವೇ ಒಂಜಿ ಜಾತಿ ಒವ್ವೇ ಒಂಜಿ ಧರ್ಮಗೂ ಸೀಮಿತ ಆತಿನ ಕುಲತ್ತು ನಮ್ಮ ಮಾತಿರ್ಲ ಮಾನವೇರು ಐನು ನೆನಪುದಿಯೋಡು ಹಿಂದೂ ಆವಾಡು ಬ್ಯಾರಿ ಆವಾಡು ಕ್ರಿಶ್ಚಿಯನ್ ದೈ ಆವಾಡು ನಮ್ಮ ಮಾತ ಮೆಗ್ಗಿ ಬಲೆಯಲ್ಲು ನಮ್ಮ ಮಾತ ಮೆಗ್ಗಿ ಬಲೆಯಲ್ಲು ಸೇರ್ದು ನಮ್ಮ ನಮ್ಮ ಸಂಘಟನೆ ಬಲ ಮಲ್ಪುಗ ನಮ್ಮ ಜೋಕ್ಲೆಗ್ ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ವಿಚಾರ ಅಂದೇನು ಮಾತ ತೆರಿಪಾಗ ಓವೇ ಒಂಜಿ ನಮ್ಮರ್ದ ಆಪಿನ ಕಿಂಚಿತ್ ಸೇವೆಲೆ ನಮ್ಮ ಮಲ್ಪುಗ ಮಲಮಲ್ಲ ಸೇವೆ ಮಲ್ಪೊಡೊಂದಿಜ್ಜಿ ಎಂಕ ಆಪುಂಡು ಎಂಡ ಕಾರುಂಡು ಯಾನ್ ಕಾರಡು ತಿರ್ತಿರ್ದು ಬನ್ನಾಗ ಪೊಂಜೇನಕುಲ ಪ್ರಾಯದಕುಲ ನಡತೊಂದು ಬರ್ಪೇರು ಅಕ್ಲೇನು ಯಾನ್ ಮಿತ್ತು ಬುಡಿ ಅಂದಾಂಡ ಎನ್ನ ಮಲ್ಲ ಸೇವೆ ಅಂದ್ ಎನ್ನ ಭಾವನೆ ದಯಪಂಡ ಅಕಲು ನಡತೊಂದು ಬರ್ಪೇರು ಎಂಕ ದಾಲ ಖರ್ಚಿಜ್ಜಿ ಯಾನ್ ಹೊರ ಬ್ರೇಕ್ ಪಾಡ್ನು ಅಕ್ಲೇನು ಕುಲ್ಲವನು ಮಿತ್ತು ಕನಪಿ ಅಂಚ ಒಂಜಿ ಪಾಪದಯ ಆಸ್ಪತ್ರೆ ಪೋನಗ ನಿಕ್ಲೆಗ ಆಯಾಗ ಕಾಸು ಕೊರ್ರೆ ತೀರ್ಜಿಂದಾಂಡಲ ನಿಕುಲು ಖಾಲಿ ಆ ಓಡಿ ಹೋಗ್ಬಿನ ಮಾರೆ ಆಸ್ಪತ್ರೆಗ ಆ ದೇವರು ನಿನ್ನ ಆಯನಾತ್ ಬೇಗ ನಿನ್ನ ಸೀಕನ ಗುಣ ಮನ್ಪಡ ಖಾಲಿ ಒಂಜಿ ನಮ್ಮ ಬಾಯ್ ಐಕ್ ದಾಲ ಖರ್ಚಿಜ್ಜಿ ನಂಗೆ ಅಂಚ ನಮ್ಮ ಅರ್ಧ ತೀರ್ನ ಎಲ್ಲೆಲ್ಲಿಯ ಮಟ್ಟದ ಸೇವೆಲೇನು ಮಲ್ಪುಗ ಬೊಕ್ಕೊರಿನ ಕಷ್ಟ ಸುಖಕ್ಕೂ ನಮ್ಮ ಭಾಗ್ಯಾಕ ಪಂಡದ ಪನೊಂದು ನಮ್ಮ ಇತ್ತಿರೇಟು ತೃಪ್ತಿ ಪಡೇಕ ಇನಿ ದೇವರು ನಂಗೆ ಮಾತ ಕೊರ್ತಿರ್ತುಲಿ ನಮ್ಮ ಪೊರುಳುದ ಸೀರೆ ತುತಂದ ಮೇಕಪ್ ಮಲ್ತದ ಇಡೆ ಬೈದ ಬೇತೆ ಬೇತೆ ನಮ್ಮದ ತಿನಿಸ್ಲೇನು ಕನತದ ಮುಲ್ಲು ತಿನ್ಪ ಆಂಡ ನಮ್ಮರ್ದ ತೀರ್ಥ ಇನಿ ಒಂಜಿ ಪೊರ್ತು ನುಪ್ಪುಗು ಗತಿ ಜನ ಅಕ್ಲ ಮಸ್ತ್ ಜನ ಒಲ್ಲೇರು ಅಕ್ಲೇಡ್ದ ನಮ್ಮ ಸುಕುಟುಲ್ಲ ಅಂದ್ ಮನ್ಕ ಬೊಕ ಮಲ್ಲ ಕಾರಡ ತಿರುಗುನೆ ಏಪಲ ಇದೇ ನಿಕ್ಲೇಗ್ ಮಾತ ಗೊತ್ತುಪ್ಪು ಹೆಚ್ಚಿನಕ್ಲು ಈ ಗ್ಲಾಸ್ ಟಿಂಟ್ ಪಾಡುವೇರು ಮಲ್ಲ ಮಲ್ಲ ಗಾಡಿ ಇಡ್ಪನಗ ಈ ಟಿಂಟಿನ ತಿರ್ತು ಚಾಪಡವ ಜರಕಲು ದಯಪಂಡ ಸಾಲದಕ್ಲು ಉಂತವರಿಗೆ ನಮಕ್ ತೋಜುನು ಪೊರ್ಲುಡು ಮಲ್ಲ ಕಾರುಂಡು ಮಲ್ಲ ವ್ಯವಸ್ಥೆ ಉಂಡು ಉಂದು ಅಂಚಾದ ನಮ್ಮ ನಮ್ಮದು ತಿರ್ತಿತ್ತಿನ ನಮ್ಮ ಇತ್ತಿನೆಟ್ಟು ತೃಪ್ತಿ ಪಡೆಕ ನಮ್ಮದು ತೀರ್ಣ ಏರೆಗಳ ಉಪಕಾರ ಮಲ್ಪುಗ ಅಂತ ಪನ್ನೊಂದು ಇಂಚಿನ ಸಂಘಟನೆಯಲ್ಲಿ ಹಿಡ್ದು ನನಲಾತ್ ಎಡ್ಡೆ ಕೆಲಸ ಆವಡದು ಪಂಡದ ಪನ್ನೊಂದು ಇನಿ ಒಂಜಿ ಲಿತ್ತದ ನಿಗ್ಲೊಟ್ಟಿಗೆ ಒಂಜಿ ಸತ್ಚಿಂತನೆ ಎಂಚ ಸತ್ಕಾರ್ಯರು ಎಂಕಲ ಒಟ್ಟಿಗೆ ಭಾಗ್ಯ ಅವಕಾಶ ಮಲ್ತಿನ ನಿಕ್ಲೆಗ್ ಮಾತಿರಲ್ಲ ತೆರೆ ತಗ್ಗಾದು ಎನ್ನ ಸೊಲ್ಮೆನ ಸಂದ ದಿನ ರೆಡ್ಡು ಪಾತ್ರೆ ಅಂತವೆ. ಆಟಿದ ಒಂಜಿ ನೆಂಪು ಪನ್ಪುನ ಒಂಜಿ ದಿನನೂ ಆಚರಣೆ ಮಂತೊಂದುಲ್ಲ. ಈ ಶುಭ ದಿನಕ್ಕೂ ಎನ್ನ ಅಭಿನಂದನೆ ಸಲ್ಲಿಸಾದೆ ಏನಂತ ಯೋಜನೆ ಕಾವಂದಿರ್ನ ಒಂಜಿ ನೇತೃತ್ವಡು ಆ ಒಂಜಿ ಕಾರ್ಯಕ್ರಮ ಆಪುನ ಎಂಕ್ಲೆಗ್ ಬಾರಿ ಖುಷಿ. ದಯಪಂಡ ಮಹಿಳಾ ಸಬಲೀಕರಣ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸುಮಾರು 20 ವರ್ಷದ ದುಂಬೆ ಆ ಒಂದುಂಡು ಅವು ಎಂಕುಲು ಮೆಚ್ಚೋಡು. ಇನಿ ಬೇತೆ ಜಿಲ್ಲೆಗೆ ನಮ್ಮ ತುಲನೆ ಮನ್ಪುನಾಗ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಹಿಳೆಯರು ಬಾರಿಯಾತು ದುಂಬು ಪೋದು ಸಬಲೀಕರಣ ಆತೇರು. ಇನಿ ಆಂಜನಕಲೆ ಕಲ್ಪವನಂಚಿನ ವ್ಯವಸ್ಥೆಗೆಲ್ಲ ಬೈದೇರು. ಕೇವಲ ಇಲ್ಲಲ್ ಕುಲುನಿಂದ ಆಂಜನಕಲೆಗೆ ಸರಿಸಮಾನವಾದ ಸವಾಲು ಪಾಟ್ನಂಚಿನ ವ್ಯವಸ್ಥೆ ಇಟ್ಲ ಇನಿ ಆತ ಸಬಲೀಕರಣ ಆತೇರು. ಬಹುಶಃ ಪೂರ್ಣಿಮಾ ಶೆಟ್ಟಿ ಪಂಡಿಲಕ್ಕಣಿ ಪೊಂಜನಕಲು ಸಬಲೀಕರಣ ಆ ಸ ಆಪೋದು ಸಾ ಆಪೋದು ಬಾ ಬಾ ಆತನಂದು ಬಹುಶಃ ಇತವ ಅದು ಆತನ ಐದಾವರ ನಮ್ಮ ಈ ವೇದಿಕೆಡು ಪಂಡದು ಕೊರಡೊಂದು ಇಜ್ಜಿ. ಅಂಡ ಆಟಿದ ನೆಂಪು ಕಾರ್ಯಕ್ರಮ ಒಟ್ಟು ಬಹುಶಃ ಕೆಲವೊಂಜಿ ವಿಷಯ ನಮ್ಮ ನಮ್ಮ ಜೋಕ್ಲೆ ಪನ್ನಡ ಆಪುಂಡು. ಇನ್ನು ಆಟಿಡೆ ತಿಕ್ಕುನಂಚಿನ ಕೆಲವು ಆ ಸಂದರ್ಭಡೆ ಇನ್ನು ಆಟಿ ತಿಂಗೊಳ್ಡೆ ಆಪುನಂಚಿನ ಕೆಲವೊಂಜಿ ದೈಕೊಲುಂಡು. ಇನ್ನು ತೇವಾವಡು ತಜಂಕಾವಡು ಅವು ಪೂರ ಆ ತಿಂಗೊಳ್ಡು ಮಾತ್ರ ಆಪುಣಿ. ಬಹುಶಃ ಐಟ ಬಾರ್ಯಾತ್ ಮರ್ದದ ಅಂಶ ಉಂಡು. ಆ ಮರ್ದದ ಅಂಶಗೂ ಇನಿ ಪಾಲೆದ ಪಾಲೆದ ಕೆತ್ತೆ ಬಹುಶಃ ಐಟ್ಲ ಅಂಚೆನೆ ವರ್ಷ ಇಡೀ ನಂಗೆ ಮರ್ದದ ಅಂಶ ಕೊರೊಂದುಂಡು. ನಮ್ಮ ಇನ್ನು ಜೋಕ್ಲೆಗ್ ತೆರಿಪೌಜ ಜೋಕ್ಲೆಗ್ ತೆರಿಪಂದಂಡ ಖಂಡಿತ ಇನ್ನು ಅಕಲ್ಲ ಇನ್ನು ಸೇವನೆ ಮನ್ಪೆರೆಗೆ ಅವಕಾಶ ಉಂಟು. ಇನ್ನು ತೇವು ಪಂಡ ತೇವುದ ತೇಟ್ಲ ತೇವುದ ಪತ್ರಡ್ಡೆ ಪಂಡ ಜೋಕ್ಲೆಗ್ ಗೊತ್ತು ಪೂಜೆ ಅವು ಇತ್ತ ಬಗ್ಗೆ ಬಾರಿ ತಾಸಾರಡ್ತು ಒಂದುಲ್ಲೇರು. ಅವೇ ರೀತಿ ಇನ್ನು ತಜಂಕ್ ತಜಂಕ್ಡ್ಲ ಅಂಚೆನೆ ಐಟ್ ಇತ್ತಿನಾದ ಸತ್ವ ಬಹುಶಃ ಬೇತೆ ವಾ ಸತ್ತುಡ್ಲ ಈ ಸಂದರ್ಭ ಇಜ್ಜಿ. ಇನ್ನು ಆಟಿ ತಿಂಗಳು ಒಂಜಿ ರೀತಿಯ ಪನ್ಪೇರು ಬಾರಿ ಕಷ್ಟದ ತಿಂಗಳೊಂದು. ನಿಜವಾದಲ ಆಟಿ ತಿಂಗಳು ಕಷ್ಟದ ತಿಂಗಳದ ಆಟಿದ ತಿಂಗಳು ಧರ್ಮಗೂ ತಿಕ್ಕು ನಂಚಿನ ನಂಗೆ ಸಮಾಜೋಡು ಕೆಲವೊಂಜಿ ಸೊತ್ತುಲು ತಿಕ್ಕೊಂಡು I ಕಾಸ್ಕೊರಡೊಂದು ಇಜ್ಜಿ. ಅಂಡ ದುಮ್ಮದಕ್ಕಲು ಆ ಬಂಗಡುಪ್ಪನಾಗ ಐನೇ ಕಜಿಪ್ ಮಂತದ್ದು ತಿನ್ನೋಂತೇರು ಆಯ್ತಾ ಒಂಜಿ ಆ ಒಂಜಿ ಗಂಜಿದ ಕಷ್ಟಗಳ ಐನ ಆ ಕಜಿಪೇ ತಿನ್ನೋಂತೇರು. ಅಂಚಿನ ಸಂದರ್ಭೋಡು ಅಪಗ ಬಂಗ ಇತ್ತು ನಂಡಲ ಇತ್ತೆ ಆ ಜೋಕ್ಲೆಗೆ ಈ ಆ ಟೈಮದ ಬಂಗ ಗೊತ್ತು ಪೂಜಿ. ಐರ್ದವರ ಆಟಿದ ತಿಂಗಳು ಬಂಡ ದುಮ್ಮದ ಕಾಲೋಡು ಕಷ್ಟದ ತಿಂಗಳು ಅದು ಪಾಂಡ ಇತ್ತೆ ಕಷ್ಟದ ತಿಂಗಳು ಹತ್ತು ನೇನು ಮಾತ ನಮ್ಮ ಜೋಕ್ಲೆಗ್ ತೆರಿಪಾದು ಕೊರಡು. ಇತ್ತದ ಜೋಕ್ಲೆಗ್ ಎಂಚಿದ ಒಂಜಿ ಕೆಂಡಲ ಆಯ್ತ ಗುರ್ತೋಪುಜಿ ಬಹುಶಃ ಅನ್ನೆಲ್ಲ ನಮ್ಮ ತೋಚಿಪದು ಕೊರಡು. ಇನಿ ನಮ್ಮ ಸಮಾಜೋಡು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮಗಳು ಹಳ್ಳಿಡ ಒಂದುಂಡು. ಇನಿ ಕುಡ್ಲದ ಜೋಕುಲು ನಡುಪು ನೆಂಚಿನ ಪನ್ಪುನ ಗೊತ್ತಿಜ್ಜಂಡು ನೇಜಿ ಪನ್ಪು ನೆಂಚಿನ ಗೊತ್ತಿಜ್ಜಂಡು. ಇನಿ ನಮ್ಮ ಇನ್ನು ನಮ್ಮ ಗ್ರಾಮಡು ಮಸ್ತ್ ಕಾಲೇಜ್ದ ಜೋಕುಲು ಬತ್ತದ ನಡೊಂದುಲ್ಲೇರು ಕೇಯ್ಕೊಯ್ಯೊಂದುಲ್ಲೇರು. ಅವಾಗ ನಮ್ಮ ಕಲ್ಪೈನಿರ್ದಾತರ ಅಕ್ಲೆಗ್ ಆ ವಿಷಯ ಗೊತ್ತಾತನೆ. ಇನಿ ಕೊಣಾಜೆಡು ಸಾಧಾರಣ ಸಾಧಾರಣ ಒಂಜಿ ಒಂಜರ ಸಾರ ಜೋಕುಲು ಬತ್ತದ ನಮ್ಮ ಬೇತೆ ಬೇತೆ ಕಂಡೊಲೆಡು ಬೆಣ್ಣಿ ಬೇನೊಂದುಲ್ಲೇರು. ಅಪನಗ ಅಕ್ಲೆಗ್ ಆ ಸಿಟಿದ ಜೋಕುಲೆ ಬೆಣ್ಣಿ ಪನ್ಪು ನೆಂಚಿನ ಗೊತ್ತಿಜ್ಜಂಡು. ಅಂಡ ಇನಿ ಅಕ್ಲೆ ಪ್ರತಿ ವರ್ಷ ಎಲ್ಲ ಬತ್ತದ ನಮ್ಗೆ ಸಹಕಾರ ಕೊರೊಂದಿಲ್ಲೇರು. ಏತೋ ಪಡಿಲು ಭೂಮಿಲು ನಮ್ಮ ಈ ನಮ್ಮ ಗ್ರಾಮೋಡು ಇನಿ ಕೃಷಿ ಒಂದುಂಡು ಅವು ನಂಗೆ ಬಾರಿ ಖುಷಿ. ಪಂಡ ಜೋಕುಲ್ಲ ಆ ಒಂಜಿ ಕೃಷಿತ ಬಗ್ಗೆ ಒಂಜಿ ಜ್ಞಾನದ ತೊಂದಕಲು ದುಮ್ಮು ಪೋಂದುಲ್ಲೇರು ಪನ್ಪಡಿಕ್ಕೆ ಒಂದು ಕೆಲವು ನಿದರ್ಶನ ಇಂದು ಮಾತ ಆಯರೆ ಕಾರಣ ಬಹುಶಃ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ನೇಕ ಸಹಕಾರ ಕೊನೊಂದುಂಡು. ಇನ್ನು ಸ್ವಸಹಾಯ ಸಂಘದಕಲು ಪ್ರತಿಯೊಂದು ವಿಷಯಡ್ಲ ಬೇತೆ ಬೇತೆ ಕಾರ್ಯಕ್ರಮ ಅಂತ ಒಂದು ಉಪ್ಪುನಾಗ ಎಂಕುಲ್ಲ ಇಕ್ ಸಹಕಾರ ಕೊರಡಾಪುಂಡು. ದಯಪಂಡ ಇನಿ ಪೊಂಜೆ ಒಂಜಿ ಕಾಲೋಡು ಪೊಂಜೆನಕಲು ಒವೇ ಒಂಜಿ ಕಾರ್ಯಕ್ರಮಕ್ಕೂ ಭಾಗವಹಿಸಂದನ ಪರಿಸ್ಥಿತಿ ಇತ್ತು. ನಾಂಡ ಇನಿ ಹಾನ್ ಜನಕಲ್ ನಡೆದು ಹೆಚ್ಚ ಪೊಂಜನಕಲ್ ಬರ್ತದ ಆ ಕಾರ್ಯಕ್ರಮ ಸಹಕಾರ ಕೊರೊಂದುಲ್ಲೇರು. ಐಡ್ದವರ ಬಹುಶಃ ಇನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತುಂಡಲ್ಲ ದುಂಬು ಪೊಂಜನಕಲೆ ಒಂಜಿ ಸ್ಟೇಜಿಗೆ ಮಿತ್ತರ್ ಪೋಡ್ದಂಡ ಯಥೋ ದಿನ ಅಕ್ಲೆಗ್ ಒತ್ತಾಯ ಮಂತದ್ ಮನ್ಪೋಡು. ಇನಿ ಅಕ್ಕಲೆ ಬತ್ತಿ ಅಂಕಲ್ ಕಾರ್ಯಕ್ರಮ ಕೊರಪ ಮನ್ಪನಡಿ ಮುಟ್ಟ ಸಬಲೀಕರಣ ಆತೇರು. ಐಡ್ದವರ ಪೊಂಜನಕಲ್ ಮಸ್ತ್ ಸಬಲೀಕರಣ ಆತೇರು ಮನ್ಪನ ಎಂಕಲ್ನ ಒಂಜಿ ಇರಾದೆ. ಆ ನಿಟ್ಟೆಡು ಸಮಾಜೋಗಕ್ಕಲು ನನಾತ್ ಹೆಚ್ಚಿನ ಕಾರ್ಯಕ್ರಮನ ಕೊರ್ದು ಸಮಾಜದ ಒಂಜಿ ವಾಹಿನಿಡು ಮಾತೆರನೊಟ್ಟಿಗೆಲ್ಲ ಸೇರ್ದು ಹಿರಿಯಕ್ಕಲು ಕಿರಿಯಕ್ಕಲಿಗೆ ಕೆಲವೊಂಜಿ ವಿಷಯ ತೆರಿಪ ಒಂದು ಎಡ್ಡ ರೀತಿಯ ಜೋಕ್ಲೆಗ್ ಮುಖ್ಯವಾದ ಜೋಕ್ಲೆಗ್ ಅಮ್ಮಲ್ಲೂ ಕಲ್ಪವನ ಹೆಚ್ಚ ಅಪ್ಪೆಲ್ಲೂ ಕಲ್ಪವನ ಐಕಲ್ ಕೇನ್ವೇರು. ಬಹುಶಃ ಅಪ್ಪೆ ಬಣ್ಣಿನ ಪಾತ್ರ ಪ್ರತಿಯೊಂಜಿ ಪ್ರತಿಯೊಂಜಿ ಜೋಕುಲ್ಲ ಕೇನು ಅಂಡ್ ಅಮ್ಮೆ ಬಣ್ಣ ಪಾತ್ರ ಕೇನ್ನಿ ಕಡಿಮೆ ಐದು ದಾಯ ಕೇನ್ನಿ ಬಣ್ಣ ಅಕ್ಕಲು ಪ್ರೀತಿಡು ಎಡ್ಡೆ ರೀತಿಡು ಅಕ್ಲನ್ನು ತೂಪೇರು. ಅಣ್ಣ ಅಮ್ಮಲ್ಲು ನಿರ್ದ ಜೋರು ಮಂತ ಕಡಪುರಿ ಪಾತಿರ್ಬೇರು. ಐದವರ ಜೋಕುಲು ಅಪ್ಪೆಲ್ಲಡಿತನಾದ ಪ್ರೀತಿ ಅಮ್ಮೆಲ್ಲಡ ಖಂಡಿತ ಉಪ್ಪುಜಿ. ಐದವರ ಅಪ್ಪೆಲ್ಲು ಆ ಒಂಜಿ ವಿಷಯಡು ಜೋಕುಲೆಗ್ ನನಾತಿ ಎಡ್ಡೆ ರೀತಿದ ಒಂಜಿ ಬುದ್ಧಿವಾದ ಪನೊಂದು ಈ ಇಂಚಿನ ಸಂಪ್ರದಾಯలను ನಮ್ಮ ಅಕ್ಲೆಗ್ ತೆರಿಪೋಡು. ಬಹುಶಃ ಇನಿ ನಮ್ಮ ಜಗತ್ತಿನ ತೂಂದುಲ್ಲ ಜ್ಯೋತಿಷ ಒಪ್ಪಡು ವಿಜ್ಞಾನ ಒಪ್ಪಡು ಒವೇ ಇತ್ತಂಡಲ್ಲ ಆಚರಣೆ ಸಂಪ್ರದಾಯನು ಸಂಪ್ರದಾಯನೇ ಪ್ರಥಮವಾದ ನಮ್ಮ ಮಂತದುಲ್ಲ. ಬಹುಶಃ ಏತು ಜ್ಯೋತಿಷ ಮುಂದುವರಿಂಡಲ್ಲ ಹತ್ತು ಜನ ವಾಸ್ತು ಮುಂದುವರಿಂಡಲ್ಲ ದುಂಬದ ಸಂಪ್ರದಾಯ ಎಂಚ ಬತ್ತುಂಡು ಹತ್ತು ಜನ ನಾವು ದಾಯಕ್ಕೆ ಮಂತದೇರು ಪನ್ಪುನ ಐಕೆ ನಲ್ಲ ಉತ್ತರ ಇಜ್ಜಿ. ಇನಿ ವಿಜ್ಞಾನೋಗತ್ತಂದು ಜ್ಯೋತಿಷಗಳ ಆ ಸಂಪ್ರದಾಯನೇ ಒಂಜಿ ಮಾದರಿ ಆದುಂಡು. ಐಡ್ದವರ ನಮ್ಮ ಸಂಪ್ರದಾಯವನ್ನು ಏಪಲ್ಲ ಮರಪೆರಬಲ್ಲಿ ಇನ್ನು ಇಲ್ಲಲು ಬೇತೆ ಬೇತೆ ನಮ್ಮ ಸಂಪ್ರದಾಯಲುಂಡು. ಇನ್ನು ಜೋಕ್ಲೆಗ್ ನಮ್ಮ ನಾಟಿ ಮಂತಿನಿರ್ದ ಬಕ್ಕ ನಾಗರ ಪಂಚಮಿ ಮಂತಿನಿರ್ದ ಬಕ್ಕ ಕುಡ ಪತ್ತನಾಜೆ ಬನ್ನೆಟ ಬೇತೆ ಬೇತೆ ಸಂಪ್ರದಾಯದ ಕೆಲವೊಂಜಿ ಪರ್ಬಲ್ ನಡತೊಂದುಂಡು. ಇನ್ನು ಇಲ್ಲಲ್ ಜೋಕ್ಲೆಗ್ ಇಲ್ಲದಿಂಜವ ನೆಂಚಿನಂದು ಪನ್ಪನ ಗೊತ್ತುಪ್ಪುಜಿ ಪುದ್ವಾರ ಬಣ್ಣ ನೆಂಚಿನಂದು ಗೊತ್ತುಪ್ಪುಜಿ ಅಣ್ಣ ಐನ್ ನಮಲ ಮರೆತು ಪೋತ. ಐಡ್ದವರ ಅಂಚಿನ ಕೆಲವೊಂಜಿ ಆ ಒಂಜಿ ಸಂಪ್ರದಾಯలను ನಮ್ಮ ಮಕ್ಳಿಗೆ ತೆರಿಪೋಡು. ಪುದ್ವಾರ ಬಣ್ಣ ದಾಯ ಮನ್ಪುವೇರು ಅತ್ತ ಜಿನ್ನ ಕುರಲು ದಾಯ ಕಟ್ಟುವೇರು ಇಂದೊಂಜಿ ಹಿನ್ನೆಲೆ ಪಂಡ ಸಂಪ್ರದಾಯವದೇ ಬೈದುಂಡು ಐನ್ ನಮ್ಮ ಮರಪೆರ ಸಾಧ್ಯ ಇಜ್ಜಿ. ಒಂಜಿ ವೇಳೆ ನಮ್ಮ ಏನು ಬುಡ್ದು ಬುಡಿ ಅಂಡ ನನದ ಜೋಕುಲೆಗ್ ಅವು ಈ ತಿಕ್ಕಂದನ ಪರಿಸ್ಥಿತಿ ಬರು. ಇನಿ ತುಳುತ ಬಗ್ಗೆ ಪಾತೇನಲ್ಲ, ತುಳುಟು ಏತೋ ಶಬ್ದಲು ಇನಿ ಮಾಯಾ ಒಂದುಂಡು. ಇನಿ ಮಮ್ಮಿ ಡ್ಯಾಡಿ ಬತ್ತಿರ್ದಾತ್ರ ತುಳುಟು ಮೆಗ್ಗಿ ಪಲಯೆ ಮೆಗ್ದಿ ಪಲಿ ಅಪ್ಪೆ ಅಮ್ಮೆ ಅಜ್ಜೆ ಪಿಜ್ಜ ಅವು ಶಬ್ದ ಇಜ್ಜಿ. ಅವಾಗ ನನ ಒಂತೆ ಸಮಯ ಪೋನಾಗ ಈ ತುಳುಟು ಬೇತೆ ಬೇತೆ ಶಬ್ದಲೇ ಮಾಯಕಾದು ಕುಡೊಂಜಿ ಭಾಷೆ ಬರೋ ಸಾಧ್ಯತೆ ಉಂಡು. ಐಡ್ದವರ ತುಳುಟು ನಮ್ಮ ತುಳು ತುಳು ನಾಡು ತುಳುತ ಕೆಲವೊಂದು ಶಬ್ದಲು ನಾ ಹಿರಿಯಕಲ್ ಮಂತಿನ ಶಬ್ದಲು I ನಮ್ಮ ನನಾತ್ ಪಾಲನೆ ಮನ್ಪಡ. ಬಹುಶಃ ಇನಿ ಮುಡಿ ಬಂಡೆ ನಂದು ನಂಗೆ ಗೊತ್ತು, ನನ್ನದ ಜೋಕ್ಲೆ ಮುಡಿ ಬಂಡೆ ಎಂಜಿನ ಗೊತ್ತಪ್ಪ ಅಂದ್, ಕಲಸೆ ಬಂಡೆ ನಂಗೆ ಗೊತ್ತಪ್ಪ, ನನ್ನ ಜೋಕ್ಲೆ ಗೊತ್ತಪ್ಪ ಅಂದ್. ಬಹುಶಃ ಅಂಚಿನ ಆ ಒಂಜಿ ಶಬ್ದಲೇನು ಜೋಕ್ಲೆ ಕಲ್ಪನ್ನ ಮಾತ್ರ ಈ ತುಳುನಾಡದ ಒಂಜಿ ಸಂಪ್ರದಾಯ ಒರಿವು. ಐಡ್ದವರ ಈ ಆಟಿದ ಒಂಜಿ ಸಂಪ್ರದಾಯ ಬಾರಿಯಾದ ಸೋಕಡೆ ಪಾತೆರಿ ಮಾತಿರಲ್ಲ ಎಡ್ಡೆ ರೀತಿ ನಮ್ಮ ಆ ಒಂಜಿ ಅಕ್ಲೆಗ್ ಜೋಕ್ಲೆಗ್ ಐತ ಬಗ್ಗೆ ಮಾಹಿತಿನ ಕೊರಂದಂಡ ಅವು ನನದ ಸಮಾಜಗಳ ಒರಿವು ಪನ್ಪನ ಉದ್ದೇಶಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಂತದ್ದು ಮಾತೆರನ್ನ ಸೇರ್ಪಾದು ಎಡ್ಡೆ ರೀತಿಡು ಒಂಜಿ ನಡಪಾಯಿನ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ನಾವು ಮಾತೆರ್ಲ ಒಟ್ಟು ಸೇರ್ದು ಸಹಕಾರ ಮಂದ ಸಮಾಜದಲ್ಲಿ ತೋರಿಸಿಕೊಡುವಂಥ ಕೆಲಸಗಳು ಆಗ್ತದೆ. ಹಾಗಿರುವಾಗ ಈಗಾಗಲೇ ನಮ್ಮಲ್ಲಿ ಬೇಡಿಕೆ ಬಹಳಷ್ಟು ಕಡೆಯಲ್ಲಿ ಸರ್ಕಾರದ ಮುಂದೆ ಬೇಡಿಕೆ ಇದೆ, ಮಹಿಳೆಯರಿಗೆ 50% ನಾವು ಮೀಸಲಾತಿ ಕೊಡಬೇಕು. ಈಗಿನ ಎಲ್ಲ ನಗರ ಪಂಚಾಯಿತಿಗಳ ಚುನಾವಣೆಗಳಲ್ಲಿ ಮಹಿಳೆಯರಿಗೆ 50% ಮೀಸಲಾತಿ ಕೊಟ್ಟಿದ್ದಾರೆ. ಎಲ್ಲಿ 30 ಜನ ಕೌನ್ಸಿಲರ್ಸ್ಗಳಾಗಬೇಕು, ಅದರಲ್ಲಿ 15 ಜನ ಮಹಿಳೆಯರು, 15 ಜನ ಪುರುಷರು ಅಂತ ಹೇಳುವಂಥದ್ದು ಸಮಾನತೆ, ಅಂದರೆ 50% ಈಗಾಗಲೇ ಮೀಸಲಾತಿ ಕೊಟ್ಟಿದ್ದಾರೆ. ಆದರೆ ಆ ಮೀಸಲಾತಿಯನ್ನು ನಾವು ಎಷ್ಟು ಬಳಕೆ ಮಾಡ್ತೇವೆ ಅದು ಬಹಳಷ್ಟು ಇಂಪಾರ್ಟೆಂಟ್. ಮೀಸಲಾತಿ ಕೊಟ್ಟಿದ್ದೇವೆ, ಹೆಂಡತಿಯನ್ನು ಇಲೆಕ್ಷನ್ ನಿಲ್ತಾರೆ, ಮತ್ತೆ ಗಂಡ ಅಧಿಕಾರ ಚಲಾವಣೆ ಮಾಡ್ತಾರೆ, ಅದು ಆಗಬಾರದು. ಹೆಂಡತಿ ಎಲೆಕ್ಷನ್ ನಿಂತ ನಂತರ ಹೆಂಡತಿಯ ಅಧಿಕಾರವನ್ನು ಚಲಾವಣೆ ಮಾಡಬೇಕು ವಿನ ಹೆಂಡತಿ ಎಲೆಕ್ಷನ್ ನಿಂತು ವಿನ್ ಆದ ನಂತರ ಗಂಡ ಅಧಿಕಾರ ಚಲಾವಣೆ ಮಾಡಿದರೆ ಅದು ಮೀಸಲಾತಿ ಅಲ್ಲ, ಅದು ಮಹಿಳೆಯರು ಅಧಿಕಾರ ಮಾಡುವಂಥದ್ದಲ್ಲ. ನಮ್ಮ ಮಹಿಳೆಯರಿಗೆ ಸಿಕ್ಕಿದಂಥ ಸ್ವಾತಂತ್ರ್ಯವನ್ನು ನಾವು ಎಷ್ಟು ಬಳಕೆ ಮಾಡಿದ್ದೇವೆ, ಮಹಿಳೆಯರಿಗೆ ಸಿಕ್ಕಿದಂತಹ ಅವಕಾಶಗಳನ್ನು ಎಷ್ಟು ನಾವು ಕಾರ್ಯರೂಪಕ್ಕೆ ತಂದಿದ್ದೇವೆ, ಮಹಿಳೆಯರು ಅದನ್ನು ಎಷ್ಟು ಸಹಕಾರಿಯಾಗಿ ಪ್ರಯೋಜನವನ್ನು ಪಡ್ಕೊಳ್ಳುವಂಥ ಕೆಲಸಗಳನ್ನು ನಾವು ಮಾಡಿದ್ದೇವೆ, ಆವಾಗ ನಾವು ಯಥೇಚ್ಛವಾಗಿ ಸಬಲೀಕರಣ ಮಾಡಲಿಕ್ಕೆ ಖಂಡಿತ ಸಾಧ್ಯತೆ ಇದೆ. ಆ ದಿಸೆಯಲ್ಲಿ ನಾವೆಲ್ಲರೂ ಹೆಚ್ಚು ಗಮನವನ್ನು ಕೊಡಬೇಕು ಅನ್ನುವಂಥ ಹಿಂದೆ ಇತ್ತು. ಹೆಣ್ಣು ಮಕ್ಕಳು ಹುಟ್ಟಿದ ತಕ್ಷಣ ಅದು ಬೇರೆ ಬೇರೆ ವಿಭಾಗದಲ್ಲಿ ನಾವು ಅದನ್ನು ಹೊಂದ್ಕೊಳ್ಳುವಂಥ, ಈಗ ಗಂಡು ಮಕ್ಕಳಿಗಿಂತ ಹೆಣ್ಣು ಮಕ್ಕಳಿಗೆ ಹುಟ್ಟಿದರೆ ಖುಷಿ ಅಂತ ಹೇಳುವಂಥದ್ದು, ಮನೆಯಲ್ಲಿ ಲಕ್ಷ್ಮಿ ಬಂದ ಹಾಗೆ, ಅಥವಾ ಬೇರೆ ಬೇರೆ ವಿಭಾಗದಲ್ಲಿ ಜಾಸ್ತಿ ನೋಡುವಂಥದ್ದು ಇವತ್ತು ಆ ರೀತಿಯಲ್ಲಿ ವ್ಯವಸ್ಥಿತವಾದಂಥ ಕಾರ್ಯಕ್ರಮಗಳು ಆಗ್ತದೆ. ನಾನು ಯಾವಾಗಲೂ ಹೇಳುವಂಥದ್ದಿದೆ, ಈಗ ಪುರುಷರು ಹೊರಗಡೆ ಹೋಗಿ ಕೆಲಸ ಮಾಡ್ತಾರೆ, ಅವರಿಗೆ ಸಂಬಳ ಇದೆ, ಬೋನಸ್ ಇದೆ, ಇನ್ಕ್ರಿಮೆಂಟ್ ಇದೆ, ಪ್ರಮೋಷನ್ ಇದೆ, ಎಲ್ಲವಿದೆ. ಆದರೆ ಮಹಿಳೆಯರಿಗೆ 24/7 ಸಂಬಳವಿಲ್ಲ, ಅಥವಾ ಅವರಿಗೆ ಪ್ರಮೋಷನ್ ಇಲ್ಲ, ರಜೆಯೂ ಇಲ್ಲ, ಅವರಿಗೆ ಯಾವ ರೀತಿಯ ಇನ್ಕ್ರಿಮೆಂಟು ಇಲ್ಲ, ಏನೂ ಇಲ್ಲ. ಸಂಬಳ ಇಲ್ಲದೆ ಗೌರವ ದಿನದಿಲ್ಲದೆ 24 ದಿನದ 24 ಗಂಟೆ ವಾರದ 7 ದಿವಸ ದುಡಿಯುವಂಥವ್ರು ಯಾರು ಅಂತ ಹೇಳಿದ್ರೆ ಮಹಿಳೆಯರು ಮಾತ್ರ. ಮಕ್ಕಳನ್ನು ನೋಡ್ತಾರೆ ಅಥವಾ ಗಂಡನನ್ನು ನೋಡ್ತಾರೆ, ಸಮಾಜದಲ್ಲಿ ಎಲ್ಲರನ್ನು ಕೂಡ ನೋಡ್ತಾರೆ. ಬೆಳಿಗ್ಗೆ ಎದ್ದ ತಕ್ಷಣ ಶುರು ಮಾಡ್ತಾರೆ ಅವರ ಕೆಲಸ, ರಾತ್ರಿ ಮಲಗುವ ತನಕ ಅವರ ಕೆಲಸ ಇದೆ. ಅವರಿಗೆ ಯಾವ ರೀತಿಯ ಪ್ರಮೋಷನ್ ಇಲ್ಲ. ಅಡುಗೆ ಮನೆಯಿಂದ ಎಲ್ಲಾದರೂ ಪ್ರಮೋಷನ್ ಕೊಡ್ತಾರಾ? ಇಲ್ಲ, ಯಾವತ್ತೂ ಅಡುಗೆ ಮನೆಯಲ್ಲಿ ಇರಬೇಕಾಗುತ್ತೆ. ಆದರೆ ಅವರ ಆ ಕೆಲಸವನ್ನು ಮಾಡಿಕೊಂಡು ಅದಕ್ಕೆ ತೃಪ್ತಿದಾಯಕವಾದಂಥ ನಿರ್ವಹಣೆ ಮಾಡಿಕೊಂಡ್ರೆ ಖಂಡಿತ ಮಹಿಳೆಯರಲ್ಲಿ ಸಬಲೀಕರಣ ಮಾಡಲಿಕ್ಕೆ ಯಶಸ್ವಿಯ ರೀತಿಯಲ್ಲಿ ಕೆಲಸ ಮಾಡ್ತಾರೆ. ಎಷ್ಟೋ ಜನ ಮಹಿಳೆಯರಿದ್ದಾರೆ, ಮನೆಯಲ್ಲಿ ಕೆಲಸ ಮಾಡ್ತಾರೆ, ಹೊರಗಡೆ ಹೋಗಿ ದುಡಿತಾರೆ. ಆದರೆ ಗಂಡ ಈ ರೀತಿಯ ವಿಭಾಗದಲ್ಲಿ ನಾವು ಗಮನಿಸಿದಾಗ ಮಹಿಳೆಯರು ಯಥೇಚ್ಛವಾಗಿ ಸಮಾಜದಲ್ಲಿ ಪರಿವರ್ತನೆ ಹಾದಿಗೆ ಬಂದಿದ್ದಾರೆ. ಮಹಿಳೆಯರು ಒಂದು ಕುಟುಂಬದಲ್ಲಿ ಸರಿಯಾಗಿ ಶಿಕ್ಷಣವನ್ನು ಪಡ್ಕೊಂಡ್ರೆ ಇಡೀ ಕುಟುಂಬವೇ ಶಿಕ್ಷಣವನ್ನು ಪಡ್ಕೊಳ್ಳಿಕ್ಕೆ ಸಾಧ್ಯತೆ ಇದೆ. ಪುರುಷರು ಯಾರು ಹೋಗಿ ಮಗನನ್ನು ಓದಿಸುವುದಿಲ್ಲ, ಓದಿಸುವುದು ಯಾರು? ತಾಯಂದಿರೇ ಓದಿಸುವಂಥದ್ದು, ಅಥವಾ ಅವರ ಎಜುಕೇಶನ್ ಬಗ್ಗೆ ಗಮನ ಕೊಡುವಂಥದ್ದು ತಾಯಂದಿರೇ. ನಾವು ಬೇರೆ ಬೇರೆ ವಿಭಾಗದಲ್ಲಿ ಕೆಲಸಕ್ಕೆ ಹೋಗ್ತೇವೆ, ಬೆಳಿಗ್ಗೆ ಸಾಯಂಕಾಲ ಬರ್ತೇವೆ. ಆದರೆ ಮನೆಯಲ್ಲಿ ಇರುವಂಥದ್ದು ಜಾಸ್ತಿ ಹೆಣ್ಣುಮಕ್ಕಳಾದ ಕಾರಣ ಅವರ ಎಜುಕೇಶನ್ ಬಗ್ಗೆ, ಅಥವಾ ಅವರ ಮಕ್ಕಳ ಕಾಳಜಿಯ ಬಗ್ಗೆ, ಅಥವಾ ಸಮಾಜದ ಬಗ್ಗೆ, ಅಥವಾ ಕುಟುಂಬದ ಜವಾಬ್ದಾರಿಯ ಬಗ್ಗೆ ನಿರ್ವಹಣೆ ಮಾಡಿಕೊಳ್ಳುವಂಥದ್ದು ಖಂಡಿತ ನಮ್ಮ ಮಹಿಳೆಯರಾಗಿರ್ತಾರೆ. ಆಗಿರುವಾಗ ಸಬಲೀಕರಣ ಬಗ್ಗೆ ಮಹಿಳೆಯರು ಹೆಚ್ಚು. ನಾನು ಯಾವಾಗಲೂ ಹೇಳುವಂಥದ್ದು ನಮಗಲ್ಲಿ ಗಮನಿಸಿದ್ದಿದೆ, ಒಂದು ಪುರುಷನ ಯಶಸ್ವಿ ಹಿಂದೆ ಇರೋದು ಯಾರು? ಹೆಣ್ಣು. ಒಂದು ಪುರುಷನ ಕೆಟ್ಟದ್ರಲ್ಲಿ ಇರುವುದು ಯಾರು? ಹೆಣ್ಣು. ಹೆಣ್ಣು ಸರಿಯಾಗಿದ್ರೆ ಗಂಡವೂ ಸರಿಯಾಗ್ತಾನೆ, ಅವರ ಕುಟುಂಬವೂ ಸರಿಯಾಗ್ತದೆ. ಹೆಣ್ಣು ಸರಿಯಾಗಿದ್ರೆ ಸರಿಯಾಗಿಲ್ಲ ಅಂತ ಹೇಳಿದ್ರೆ ಗಂಡವೂ ಹಾಳಾಗ್ತಾನೆ ಅಥವಾ ಕುಟುಂಬವೂ ಹಾಳಾಗುವಂತ ಪರಿಸ್ಥಿತಿ ಇರ್ತದೆ. ಆಗಿರುವಾಗ ಸಮಾಜದಲ್ಲಿ ಹೆಣ್ಣು ಸರಿಯಾದ ಶಿಕ್ಷಣವನ್ನು ಪಡಬೇಕು, ಮಹಿಳೆ ಸಮಾಜದಲ್ಲಿ ಸರಿಯಾಗಿ ಪರಿವರ್ತನೆ ಆಗಿಕೊಳ್ಳುವಂತ ಕೆಲಸವನ್ನು ಮಾಡಿಕೊಂಡ್ರೆ ಅವರಿಗೆ ಒಂದು ಜವಾಬ್ದಾರಿ ಕೊಟ್ಟರೆ ಅದು ಪರಿಪೂರ್ಣತೆ ಆಗುವಂತ ಕೆಲಸ ಆಗ್ತದೆ, ಅದು ಸಮರ್ಪಕವಾಗಿ ನಿರ್ವಹಣೆ ಮಾಡುವಂತ ಕೆಲಸಗಳು ಖಂಡಿತ ಆಗ್ತದೆ. ಆ ದಿಸೆಯಲ್ಲಿ ಇವತ್ತು ನಾವು ಸಮಾಜದಲ್ಲಿ ಎಚ್ಚೆತ್ತುಕೊಳ್ಳುವಂತ ಕೆಲಸ ಆಗಬೇಕು. ಯಾಕೆ ನಾನು ಇದು ಹೇಳಿದ್ರೆ, ಮಹಿಳಾ ಸಬಲೀಕರಣ ಅಂತ ಒಂದು ಕಡೆ ಹೇಳ್ತೇವೆ, ಆದರೆ ಇನ್ನೊಂದು ಕಡೆ ನಮಗೆ ಆಶ್ಚರ್ಯದ ಸಂಗತಿ ಬರ್ತದೆ. ಇವತ್ತು Drugs ಸೇವನೆ, ಗಾಂಜಾ ಸೇವನೆ ಅಥವಾ ಕುಡಿತ, ಬೀಡಿ, ಸಿಗರೇಟು ಇದರಲ್ಲಿ ನಾವು ಹಿಂದೆ ಕೇಳ್ತಾ ಇದ್ರು ಪುರುಷರು ಮಾತ್ರ ಕುಡಿತಾ ಇರೋದು ಮಾರ, ಅಥವಾ ಪುರುಷರು ಮಾತ್ರ ಬೀಡಿ ಸೇರೋದು, ಪುರುಷರು ಮಾತ್ರ ಏನು ಡ್ರಗ್ಸ್ ಸೇವನೆ ಮಾಡೋದು, ಪುರುಷರು ಮಾತ್ರ ಏನು ಗಾಂಜಾ ಸೇವನೆ ಮಾಡೋದು ಅಂತ ಹೇಳ್ತಾ ಇದ್ರು. ಆದ್ರೆ ಸಮೀಕ್ಷೆ ಹೇಳ್ತದೆ ಇವತ್ತು 62% ವಿದ್ಯಾರ್ಥಿಗಳು ವಿದ್ಯಾರ್ಥಿಗಳು ಅಥವಾ ಸ್ಟೂಡೆಂಟ್ಸ್ಗಳು ಇವತ್ತು ದುಶ್ಚಟಗಳಿಗೆ ಬಲಿಯಾಗ್ತಾ ಇದ್ದಾರೆ. 62%, 60%, 100ರಲ್ಲಿ 60 ಜನ ಡ್ರಗ್ಸ್ ಅಥವಾ ಗಾಂಜಾ ಸೇವನೆ ಇನ್ನಿತರ ಇದಕ್ಕೆ ಬಲಿಯಾಗ್ತಾ ಇದ್ದಾರೆ. ಈ 62ರಲ್ಲಿ 28% ವಿದ್ಯಾರ್ಥಿನಿಯರು, ಮಹಿಳೆಯರು, 28% ಹೆಣ್ಣು ಮಕ್ಕಳು ಇವತ್ತು ಡ್ರಗ್ಸ್ ಸೇವನೆ, ಗಾಂಜಾ ಸೇವನೆ, ಸಿಗರೇಟ್ ಸೇವನೆ, ಕುಡಿತಕ್ಕೆ ಬಲಿಯಾದಂಥ ವ್ಯಕ್ತಿ. ಅದು ಕೂಡ ಎಲ್ಲಿಯ ಜನಕ್ಕೆ ಅಂತ ಹೇಳಿದ್ರೆ PUC ಇಂದ ಹಿಡಿದು ಅಪ್ ಟು ನಮ್ಮ ಇಂಜಿನಿಯರಿಂಗ್ ಕಾಲೇಜ್ ಅಥವಾ doctor college, doctor ಪಡೆಯುವಂಥ ವಿದ್ಯಾರ್ಥಿಗಳೇ ಸಂಖ್ಯೆ ಜಾಸ್ತಿ ಆಗ್ತಾ ಇದೆ. ಇವತ್ತು ಎಲ್ಲ ಕಾಲೇಜುಗಳಿಗೆ ಹೋದ್ರೆ ನೋಡಿದ್ರೆ ಡ್ರಗ್ಸ್ ಸೇವನೆಯ ಬಗ್ಗೆ ಜಾಸ್ತಿ ಇವತ್ತು ನಿರ್ವಹಣೆ ಮಾಡುವಂಥ, ಇಡೀ ರಾಷ್ಟ್ರದಲ್ಲಿ ಅತಿ ಹೆಚ್ಚು ಡ್ರಗ್ಸ್ ಸೇವನೆ ಮಾಡುವಂಥ ಒಂದು ರಾಜ್ಯ ಅಂತ ಹೇಳಿದ್ರೆ ಅದು ಪಂಜಾಬ್. ಪಂಜಾಬ್ ಬಿಟ್ಟರೆ 2ನೇ ಸ್ಥಾನ ಸಿಗುವುದು ಕರ್ನಾಟಕಕ್ಕೆ. ಹಾಗಾದ್ರೆ ನಾವೆಷ್ಟು ಡ್ರಗ್ಸ್ ಸೇವನೆಗಳಲ್ಲಿ ಅಥವಾ ಇಂಥ ದುಶ್ಚಟಗಳಲ್ಲಿ ನಾವು ಮುಂದೆ ಹೋಗಿದ್ದೇವೆ ಅಂತ ಹೇಳಿದ್ರೆ ಇವತ್ತು ನಾವು ಆಶ್ಚರ್ಯ ಪಡಬೇಕಾಗುತ್ತೆ. ದಕ್ಷಿಣ ಕನ್ನಡ ಜಿಲ್ಲೆ ಬುದ್ಧಿವಂತರ ಜಿಲ್ಲೆ ಅಂತ ಹೇಳ್ತೇವೆ. ಇಡೀ ರಾಜ್ಯದಲ್ಲಿ ಅತಿ ಹೆಚ್ಚು ಡ್ರಗ್ಸ್ ಸೇವನೆ ಮಾಡುವಂತಹ ಜಿಲ್ಲೆ ಅಂತ ಹೇಳಿದ್ರೆ ದಕ್ಷಿಣ ಕನ್ನಡ ಜಿಲ್ಲೆ. ಇವತ್ತು ಡ್ರಗ್ಸ್ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಅತಿ ಹೆಚ್ಚು ಸೇವನೆ ಆಗುವಂಥ ಅಥವಾ ದುಶ್ಚಟಗಳಲ್ಲಿ ಬಲಿಯಾಗಿರುವಂಥದ್ದು ಮಂಗಳೂರು ತಾಲೂಕು. ಇವತ್ತು ಮಂಗಳೂರು ತಾಲೂಕಿನಲ್ಲಿ ಬುದ್ಧಿವಂತರ ಜಿಲ್ಲೆ, ಬುದ್ಧಿವಂತರ ಇದಂತ ನಾವು ಹೇಳ್ತೇವೆ. ಆದರೆ ಇಂಥದ್ರಲ್ಲಿ ನಾವು ಅತಿ ಬುದ್ಧಿವಂತರಾಗಿದ್ದೇವೆ. ಸಮಾಜದ ಪರಿವರ್ತನೆ ಆಗುವಂಥ ಎಜುಕೇಶನ್ ಅನ್ನು ಪಡ್ಕೊಂಡು ಎಲ್ಲ ವ್ಯವಸ್ಥಿತವಾಗಿ ನೋಡಿಕೊಂಡಾಗ ಇವತ್ತು ಮಹಿಳೆಯರು, ಹೆಣ್ಣು ಮಕ್ಕಳು, ಅಥವಾ ನೀವು ಹೇಳ್ಬೋದು ಮಂಡಲ್ ಹೆಣ್ಣು ಮಕ್ಕಳು ಹೆಂಗಸರು ಕುಡಿಯುವುದಿಲ್ಲ ಅಂತೇಳಿ. ನಾನು ಕಣ್ಣಾರೆ ಕಂಡಿದ್ದೀನಿ ಎಷ್ಟೋ ಜನ ಹೆಂಗಸರು ನಮ್ಮ ಈ ಮಂಗಳೂರು ತಾಲೂಕಿನಲ್ಲಿ ಕುಡಿತಕ್ಕೆ ಬಲಿಯಾದವರು ಇದ್ದಾರೆ, ಡ್ರಗ್ಸ್ ಸೇವನೆ ಮಾಡಿದವರಿದ್ದಾರೆ, ಬೀಡಿ ಸಿಗರೇಟ್ ಸೇದುವವರಿದ್ದಾರೆ. ಮತ್ತೆ ಮಕ್ಕಳನ್ನು ನಾವು ಕುಡಿತ ಬಿಡಿಸುವುದು ಹೇಗೆ? ತಾಯಿಯೇ ಕುಡಿತಕ್ಕೆ ಬಲಿಯಾಗಿದ್ರೆ ಸಮಾಜದಲ್ಲಿ ಪರಿವರ್ತನೆ ಆಗಲಿಕ್ಕೆ ಸಾಧ್ಯತೆ ಇದೆಯಾ? ಆಗಿರುವಾಗ ನಾವೇನು ಇದರಲ್ಲಿ ಬಗ್ಗೆ ಗಮನ ಬಿಡಬೇಕಂತ ಹೇಳಿದ್ರೆ, ಮಹಿಳೆಯರು ಸರಿಯಾಗಿ ಶಿಕ್ಷಣವನ್ನು, ಸಂಸ್ಕೃತಿಯವರನ್ನು, ಆಚಾರ ವಿಚಾರಗಳನ್ನು ಸರಿಯಾಗಿ ನಾವು ನಿರ್ವಹಣೆ ಮಾಡಿಕೊಂಡಾಗ ಆ ಕುಟುಂಬ ಸರಿಯಾಗಿ ಹೊಂದಿಕೊಂಡು ಹೋಗುವಂಥ ಕೆಲಸಗಳಾಗ್ತದೆ. ಮಹಿಳೆಯರು ಅಥವಾ ತಾಯಿ ತಂದೆಗಳು ಅದರ ಕೌಟುಂಬಿಕವಾಗಿ ಅದರಲ್ಲಿ ಆ ಹಿನ್ನೆಲೆಯಲ್ಲಿ ಬಂದಿದ್ರೆ ಖಂಡಿತ ಮಕ್ಕಳು ಕೂಡ ಅದಕ್ಕೆ ಬಲಿಯಾಗುವಂಥ ಪರಿಸ್ಥಿತಿಗಳು ಖಂಡಿತ ಆಗ್ತದೆ. ಆಗಿರುವಾಗ ಮಹಿಳಾ ಸಬಲೀಕರಣ ಅಂತ ಹೇಳಿದ್ರೆ ಕೇವಲ ನಾವು ಸಭೆ ಮಾಡೋದು, ಕಾರ್ಯಕ್ರಮ ಮಾಡೋದು, ಇದು ಮಾಡಿಕೊಂಡ್ರೆ ಖಂಡಿತ ಸಾಧ್ಯತೆ ಆಗೋದಿಲ್ಲ. ಅದರ ಜೊತೆಯಲ್ಲಿ ಸಮಾಜದಲ್ಲಿ ಆಗು ಹೋಗುಗಳು, ನಮ್ಮ ಹತ್ತಿರದಲ್ಲಿರುವಂಥ ಕೆಡುಕುಗಳು ಅಥವಾ ನಮ್ಮ ಹತ್ತಿರದಲ್ಲಿರುವಂಥ ಏನು ಸಮಸ್ಯೆಗಳಿಗೆ ಪರಿಹಾರವನ್ನು ಕಂಡುಕೊಂಡು ಅದಕ್ಕೆ ಪೂರಕವಾದ ಕಾರ್ಯಕ್ರಮಗಳನ್ನು ರೂಪಿಸಿಕೊಂಡಾಗ ಮಹಿಳಾ ಸಬಲೀಕರಣ ನಾವು ಯಶಸ್ವಿಯಾಗಿ ನಿರ್ವಹಣೆ ಮಾಡಲಿಕ್ಕೆ ಆಗ್ತದೆ ಅಂತ ಒಂದು ಕಾರ್ಯಕ್ರಮದ ಬಗ್ಗೆ ಮಾಹಿತಿಯನ್ನು ನಿಮಗೆ ಕೊಟ್ಟಿದ್ದಾರೆ. ಆ ಮಾಹಿತಿಯನ್ನು ನೀವು ಮುಂದಿನ ದಿನಗಳಲ್ಲಿ ಅಳವಡಿಸಿಕೊಂಡು ಹೋಗುವಂಥ ಕೆಲಸವನ್ನು ಮಾಡಿಕೊಳ್ಳಿ ಅಂತ ಹೇಳ್ತಾ, ವಿಶೇಷವಾಗಿ ಇನ್ನೊಂದು ಆಟಿಯ ಒಂದು ನೆನಪು ಅಂತೇಳಿ, ಆಟಿಯ ಸಂದರ್ಭದಲ್ಲಿ ನಾವು ಗೊತ್ತಿದೆ ತಿಂಗಳಿಗೆ, ವರ್ಷಕ್ಕೆ 12 ತಿಂಗಳಲ್ಲಿ ಒಂದು ತಿಂಗಳು ಆಟಿಯ ತಿಂಗಳು ಅಂತ ಹೇಳ್ತೀವಿ. ಬಹಳಷ್ಟು ಮಾಹಿತಿಯನ್ನು ಕೊಟ್ಟಿದ್ದಾರೆ, ಪುನಃ ನಾನು ಅದನ್ನು ಹೇಳುವಂಥದ್ದು ಸರಿಯಾಗುವುದಿಲ್ಲ. ಆದರೂ ಕೆಲವು ವಿಚಾರಗಳನ್ನು ನಾವು ಗಮನಿಸಿದಾಗ ಆಟಿ ಅಂತೇಳಿ ಇಂದಿನ ತಿಂಗಳಲ್ಲಿ ಬಹಳಷ್ಟು ಕಷ್ಟದಲ್ಲಿರುವಂಥ ತಿಂಗಳು. ಜಾಸ್ತಿ ಮಳೆ ಬರ್ತದೆ, ಮಳೆ ಇದ್ದ ಕಾರಣ ಮನೆಯಿಂದ ಹೊರಗಡೆ ಹೋಗ್ಲಿಕ್ಕೆ ಆಗುವುದಿಲ್ಲ, ದುಡಿಮೆ ಇರುವುದಿಲ್ಲ ಅಂತ ಹೇಳುವಂಥ ಒಂದು ಸಂಪ್ರದಾಯ ಹಿಂದಿನ ಕಾಲದಲ್ಲಿ ಇತ್ತು. ಬಹಳಷ್ಟು ಕಷ್ಟದಲ್ಲಿರುವಂಥದ್ದು ಅಂದರೆ ಹೊತ್ತಿಗೂ ಊಟಕ್ಕೂ ಕೂಡ ಆ ಸಂದರ್ಭದಲ್ಲಿ ಪರಿಸ್ಥಿತಿ ಕಷ್ಟದಾಯಕವಾಗಿತ್ತು, ಜೀವನ ನಿರ್ವಹಣೆ ಮಾಡ್ಲಿಕ್ಕೆ ಆಗ್ತಾ ಇರಲಿಲ್ಲ. ಆ ಸಂದರ್ಭಕ್ಕೆ ಬೇಕಾದ ಮುಂಚಿತವಾಗಿ ನಾವೇನು ತಯಾರಿ ಮಾಡಿಟ್ಟಂಥ ವಸ್ತುಗಳನ್ನು ಕ್ರೋಢೀಕರಣ ಮಾಡಿಕೊಂಡು ಆ ತಿಂಗಳಲ್ಲಿ ನಾವು ಅದನ್ನು ಬಳಕೆ ಮಾಡುವಂಥ ಕೆಲಸಗಳನ್ನು ಮಾಡ್ತಾ ಇದ್ರು. ಅಥವಾ ಏನು ಇಲ್ಲದ್ರೆ ಮನೆಯ ಪ್ರಕೃತಿಯಿಂದ ಸಿಗ್ತಂಥ ವಸ್ತುಗಳನ್ನು ಆಹಾರವಾಗಿ ಸೇವನೆ ಮಾಡ್ತಾ ಇದ್ರು, ಮತ್ತು ಅದನ್ನೇ ಔಷಧಿಯಾಗಿ ಬಳಕೆ ಮಾಡುವಂಥ ಕೆಲಸ ಬಹಳಷ್ಟು ವರ್ಷದ ಹಿಂದೆ ಇತ್ತು. ಆದರೆ ಆಗಿನ ಆಟಿ ತಿಂಗಳಿಗೂ ಈಗಿನ ಆಟಿ ತಿಂಗಳಿಗೂ ಬಹಳಷ್ಟು ವ್ಯತ್ಯಾಸ ಇದೆ. ಅಂದರೆ ಆಗಿನ ಆಟಿ ತಿಂಗಳು ಕಷ್ಟದ ತಿಂಗಳಾಗಿತ್ತು, ಈಗಿನ ಆಟಿ ತಿಂಗಳು ರುಚಿ ರುಚಿಕರವಾದ ಆಡಂಬರದ ತಿಂಗಳು ಅಂತ ನಾವು ಮಾಡ್ತೇವೆ. ಅಂದರೆ ಸುಮಾರು ವೆರೈಟಿಯ ತಿಂಡಿಗಳನ್ನು ಮಾಡಿಕೊಂಡು ಇಲ್ಲಿ ನಾವು ನಿರ್ವಹಣೆ ಮಾಡ್ಕೊಳ್ಳುವಂಥದ್ದು ಮಾಡಬಾರ್ದು ಅಂತ ನಾನು ಹೇಳುವುದಿಲ್ಲ, ಆದರೆ ಅದರಲ್ಲಿ ಅರ್ಥ ಬರಬೇಕು. ಒಂದು ಏನು ಅಂತ ಹೇಳಿದ್ರೆ, ಇವತ್ತೇನು ನಾವು ಆಟಿಯ ತಿಂಗಳ ಮಹತ್ವವನ್ನು ಹೇಳ್ತೇವೆ, ಅದು ನಮ್ಮ ಮುಂದಿನ ಪೀಳಿಗೆಗೆ, ನಮ್ಮ ಮುಂದಿನ ಮಕ್ಕಳಿಗೆ ಆಟಿಯ ಮಹತ್ವವನ್ನು ಸರಿಯಾಗಿ ತಿಳಿಸಿಕೊಟ್ರೆ ಮಾತ್ರ ಅದರಿಂದ ಅರ್ಥ ಬರ್ತದೆ. ನಾವಿವತ್ತು ಆಟಿಯ ವಿಚಾರಗಳನ್ನು ಮಕ್ಕಳಿಗೆ ಏನು ಹೇಳಿಕೊಡೋದಿಲ್ಲ. 45-50 ವೆರೈಟಿಯ ತಗೊಂಡು ಬಂದು ಇಲ್ಲಿ ನಾವು ತಿನ್ನಿಸಿದ್ರೆ ನೆಕ್ಸ್ಟ್ ಮುಂದಿನ ಜನಾಂಗದ ಮಕ್ಕಳು ಏನು ಮಾಡ್ತಾರೆ, ಓ ಆಟಿ ತಿಂಗಳಂದ್ರೆ ನಮ್ಮ ತಂದೆ ತಾಯಿಗಳು 45, 60, 50 ವೆರೈಟಿಗಳನ್ನು ಮಾಡಿಕೊಂಡು ಆಡಂಬರ ಮಾಡೋದೇ ಆಟಿ ತಿಂಗಳು ಅಂತ ಹೇಳುವಂಥದ್ದು ಭಾವನೆ ಮಾಡ್ತಾರೆ. ಅದು ಆಗಬಾರದು. ನಮ್ಮ ಸಂಸ್ಕೃತಿ ಏನುಂಟು, ನೀಲೇಶ್ವರದಿಂದ ಹಿಡಿದು ಇವತ್ತು ಬ್ರಹ್ಮಾವರ ತನಕ ಅಂದ್ರೆ ತುಳುನಾಡಿನ ಪರಶುರಾಮನ ಸೃಷ್ಟಿ ಅಂತ ಹೇಳ್ತೇವೆ. ತುಳುನಾಡಿನ ಒಂದು ಸಂಸ್ಕೃತಿ ಇರುವಂತಹ ತುಳುನಾಡಿನ ಆಚಾರ ವಿಚಾರವನ್ನು ರೂಪಿಸಿಕೊಳ್ಳುವಂತ ಕೆಲಸ ಇವತ್ತು ಭಾರತ ದೇಶದಲ್ಲ, ವಿದೇಶದಲ್ಲಿಯೂ ಕೂಡ ತುಳುನಾಡಿನ ಒಂದು ಹಿರಿಮೆಯನ್ನು, ತೋರ್ಪಡಿಸಿಕೊಳ್ಳಿಕ್ಕೆ ಕಳೆದ ಒಂದು ತಿಂಗಳ ಹಿಂದೆ ಇಂಗ್ಲಿಷ್ನಲ್ಲಿ ತುಳುವಿನ ಎಲ್ಲ ಗಾದೆಗಳು, ಪದ್ಯಗಳು ಅಥವಾ ತುಳುವಿಗೆ ಬೇಕಾದಂಥ ಕವನಗಳನ್ನು ಪ್ರದರ್ಶನ ಮಾಡಿಕೊಂಡು ಅದಕ್ಕೆ ಬುಕ್ ಮಾಡಿಕೊಂಡು ಇವತ್ತು ವಿದೇಶಕ್ಕೆ ತೋರಿಸಿಕೊಳ್ಳುವಂಥ ಕೆಲಸ ಆಗಿದೆ. ಇದು ಲಿಪಿ ಇದೆ, ತುಳುವಿಗೆ ಲಿಪಿ ಇದೆ, ತುಳುವಿಗೆ ಎಲ್ಲ ಜಾತಿ ಧರ್ಮದವರು ಒಗ್ಗೂಡಿಸಿಕೊಂಡು ನಿರ್ವಹಣೆ ಮಾಡುವಂಥ ಒಂದು ಪ್ರದೇಶವಾಗಿದೆ. ಹಾಗಿರುವಾಗ ತುಳು ಸಂಸ್ಕೃತಿಗಳನ್ನು, ತುಳು ಆಚಾರ ವಿಚಾರಗಳನ್ನು, ತುಳು ಕಾರ್ಯಕ್ರಮಗಳನ್ನು ರೂಪಿಸಿಕೊಳ್ಳುವಂಥದ್ದು, ಅದನ್ನು ಮುಂದುವರಿಸಿಕೊಂಡು ಹೋಗೋದು, ಅದು ಪರಂಪರಾಗತವಾಗಿ ಅದನ್ನು ಅಭಿವೃದ್ಧಿಪಡಿಸಿಕೊಂಡು ಹೋಗುವಂಥ ಕೆಲಸ ತುಳುನಾಡಿನಲ್ಲಿರುವಂಥ ನಮ್ಮ ಜವಾಬ್ದಾರಿ ಆಗಿರ್ತದೆ. ಆಗಿರುವಾಗ ನಾವು ಅದಕ್ಕೆ ಯಥೇಚ್ಛವಾಗಿ ಕಾರ್ಯಕ್ರಮಗಳು ರೂಪಿಸಿಕೊಳ್ಬೇಕು. ನಮ್ಮ ಮಕ್ಕಳಿಗೆ ಅದರ ಆಚಾರ ವಿಚಾರಗಳನ್ನು, ಅದರ ಆ ಕಾರ್ಯಕ್ರಮಗಳನ್ನು ರೂಪಿಸಿಕೊಳ್ಳುವಂಥ ಕೆಲಸಗಳನ್ನು ಮಾಡಿಕೊಂಡ್ರೆ ಮಾತ್ರ ಅದರಲ್ಲಿ ಯಶಸ್ವಿಯಾಗಿ ನಿರ್ವಹಣೆ ಮಾಡಿಕೊಳ್ಳುವಂಥ. ಮತ್ತೆ ವರ್ಷಕ್ಕೆ ಒಂದು ತಿಂಗಳಲ್ಲಿ, ಒಂದು ತಿಂಗಳ ಒಂದು ದಿವಸದಲ್ಲೇ ನಾವು ಆಟಿಕೂಟ ಮಾಡಿಕೊಂಡ್ರೆ ಪರವಾಗಿ ಖಂಡಿತ ಅದರಿಂದ ಯಶಸ್ವಿಯಾಗಲಿಕ್ಕೆ ಸಾಧ್ಯತೆ ಇಲ್ಲ. ಆಟಿಯ ದಿವಸದಲ್ಲಿ ನೆನಪು ಮಾಡೋದ್ರ ಜೊತೆಯಲ್ಲಿ ನಮ್ಮ ಮನೆಗಳಲ್ಲಿ ಕೂಡ ಇಂಥ ಒಂದೊಂದು ಆಹಾರ ಪದ್ಧತಿಯನ್ನು ಪ್ರತಿ ದಿವಸ ನಾವು ಬಳಕೆ ಮಾಡಿಕೊಂಡ್ರೆ ಜೀವನದಲ್ಲಿ ನಾವು ಆರೋಗ್ಯವಂತರಾಗಿ ಬದುಕಲಿಕ್ಕೆ ಸಾಧ್ಯ ಆಗ್ತದೆ. ನಿಮ್ಗೆ ಗೊತ್ತಿದೆ, ಸಿದ್ಧಗಂಗಾ ಮಠ ಸ್ವಾಮೀಜಿಗಳು, ಶಿವಕುಮಾರ ಸ್ವಾಮೀಜಿಯವರು 110 ವರ್ಷ ಬದುಕಿದ್ರು. ಯಾಕಂದ್ರೆ ಅವರ ಆರೋಗ್ಯದ ಹಿನ್ನೆಲೆ ಹಾಗೆ ಇತ್ತು. 110 ವರ್ಷದಲ್ಲಿ ಈಗಲೂ ನಡೀತಾರೆ, ಈಗಲೂ ಕಣ್ಣುಕಾಂತದವರಿಗೆ ಈಗಲೂ ಎಲ್ಲ ಕೆಲಸಗಳನ್ನು ಮಾಡ್ತಾರೆ, ಸಹಿ ಹಾಕ್ತಾರೆ, ಎಲ್ಲವೂ ಮಾಡ್ತಾರೆ. ನಾವೇನು ಮಾಡ್ತೇವೆ, 30 ವರ್ಷ 40 ವರ್ಷ ಆದ ನಂತರ ಸೊಟ್ಟ ನೋವು, ಕೈಕಾಲು ನೋವು, ಗಂಟಲು ನೋವು, ಅದು ನೋವು, ಇದು ನೋವು ಅಂತ ಹೇಳ್ಕೊಂಡು ಕಾಯಿಲೆಯಲ್ಲಿ ಬಿದ್ದು ಬಿಡ್ತೇವೆ. ಆದರೆ 110 ವರ್ಷ ಆದರೂ ಇವತ್ತು ಚೆನ್ನಾಗಿ ಬದುಕ್ತಾರೆ ಅಂತ ಹೇಳಿದ್ರೆ ಅವರ ಆರೋಗ್ಯದ ಕಾಳಜಿ ಎಷ್ಟಿದೆ, ಅವರ ಆಹಾರ ಪದ್ಧತಿ ಎಷ್ಟಿದೆ ಅಂತೆಲ್ಲ ನಾವು ಇವತ್ತು ಗಮನಿಸ್ಬೋದು. ಇವತ್ತು ನಾವೆಲ್ಲ ಏನು ಮಾಡ್ತೇವೆ, ಜಂಕ್ ಫುಡ್ಗೆ ಹೋಗ್ತೇವೆ. ಎಲ್ಲ ಫಾಸ್ಟ್ ಫುಡ್ ಆಗಿರ್ಬೋದು ಅಥವಾ ಜಂಕ್ ಫುಡ್ಗಳಿಗೆ ನಾವು ಬಳಕೆ ಆಗ್ತೇವೆ. ಏನಂತ ಹೇಳಿದ್ರೆ ಇವತ್ತು ಹಣ್ಣು ಮಾಡಿಕೊಂಡು ಮಾವಿನ ಹಣ್ಣು ಆಗಿರ್ಬೋದು, ಬಾಳೆಹಣ್ಣು ಆಗಿರ್ಬೋದು, ಇವತ್ತೇ ನಾವು ಹಣ್ಣನ್ನು ಹಣ್ಣು ಮಾಡಬೇಕು, ಕಾಯಿದ್ದು ಅದನ್ನು ಹಣ್ಣು ಮಾಡಬೇಕು, ಅದನ್ನು ಸೇವನೆ ಮಾಡಬೇಕು. ಅದೆಲ್ಲ ಕೆಮಿಕಲ್ ಯುಕ್ತವಾಗಿ ರಾಸಾಯನಿಕವಾಗಿ ನಾವು ಹಣ್ಣು ಮಾಡೋದು, ತಿನ್ನೋದು. ತರಕಾರಿ ಆಗಿರ್ಬೋದು ಹಣ್ಣು ಮಾಡಿ ತಿನ್ನೋದು. ಅಥವಾ ಎಲ್ಲ ವಿಭಾಗದಲ್ಲಿ ನಾವು ನೋಡಿದ್ರು ಕೂಡ ಇವತ್ತು ಸ್ಪೀಡ್ ಯುಗದಲ್ಲಿ ಇದ್ದೇವೆ. ಅದೇ ರೀತಿ ಸ್ಪೀಡ್ ಯುಗದಲ್ಲಿ ನಮ್ಮ ಕಾಯಿಲೆಗಳು ಕೂಡ ನಮಗೆ ಬರ್ತದೆ. ಕಾಯಿಲೆ ಬಂದಾಗ ನಾವೇನು ಮಾಡ್ತೇವೆ, ಹಿಂದಿನ ಕಾಲದಲ್ಲಿ ಎಲ್ಲ ಪ್ರಕೃತಿಯಿಂದ ಸಿಗುವಂಥ ವಸ್ತುಗಳನ್ನು ತಗೊಂಡು ನಮ್ಮ ಆರೋಗ್ಯವನ್ನು ನಾವು ಕಾಯಿಲೆಗಳು ಬರದಾಗೆ ಜಾಗ್ರತೆಯನ್ನು ಮಾಡ್ತೇವೆ. ಈಗ ಏನು ಮಾಡ್ತೇವೆ, ಸಣ್ಣ ಕಾಯಿಲೆ ಬಂದರೂ ಹಾಸ್ಪಿಟ್ಲಿಗೆ ಹೋಗ್ತೇವೆ, 300 ರೂಪಾಯಿ ಖರ್ಚು ಮಾಡ್ತೇವೆ, ಇಷ್ಟು ರಾಷ್ಟ್ರೀಯ ಮಾತ್ರ ತಂತೇವೆ, ಅದನ್ನು ತಿಂತೇವೆ, ಅದರಿಂದ ಪುನಃ ಬೇರೆ ಕಾಯಿಲೆಗಳನ್ನು ತರಿಸಿಕೊಳ್ಳುವಂಥ ಕೆಲಸವನ್ನು ಮಾಡ್ತೇವೆ. ಈಗ ಬದಲಾವಣೆಗಳು ಹೇಗೆ ಅಂತ ಹೇಳಿದ್ರೆ, ನಮ್ಮ ನಮ್ಮ ಜೀವನ ಶೈಲಿಯಲ್ಲಿ ಹಿಂದೆ ಹೇಗೆ ನಮಗೆ ಒದಗಿಸಿಕೊಟ್ಟಿದ್ದಾರೆ ಅದನ್ನು ನಾವು ಇವತ್ತು ನಮ್ಮ ಕಾಲಾನುಕ್ರಮವಾಗಿ ರೂಪಿಸಿಕೊಂಡು ಹೋಗ್ಲಿಕ್ಕೆ ಖಂಡಿತ ಸಾಧ್ಯತೆ ಆಗಿಲ್ಲ. ಮಹಿಳಾ ಸಬಲೀಕರಣ ಬೊಕ್ಕ ಆಟಿದ ನೆಂಪು ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಮಾಹಿತಿ ಕೊರ್ನಂಚಿನ ವಿಜಯಲಕ್ಷ್ಮಿ ಮೇಡಮ್ ಬಾರಿ ಪೊರ್ಲುಡು ನಮಕ್ ಒಂಜಿ ಮಾಹಿತಿ ಕೋರಿಯರು. ಬೇರೆನ ನಮ್ಮ ಒಂಜಿ ಈ ಕೊಣಾಜೆಡ್ 4 ವರ್ಷಡ್ ಈ ಆಟಿದ ಕಾರ್ಯಕ್ರಮ ಒಂದು 4ನೇ ವರ್ಷ ಆ ಒಂದುಂಡು. ಪ್ರತಿ ವರ್ಷ ಅಲ್ಲ ಎಂಕದ ಲೆಪ್ಪೊಡು ಪನ್ಪಿನ ಒಂಜಿ ಆಕಾಂಕ್ಷೆ ಎಂಕ್ಲೆಗಿತ್ತಂಡು. ಆಂಡ ಈ ವರ್ಷ ಒಂಜಿ ಅವಕಾಶ ಒದಗದು ಬತ್ತಂಡ ನಿಜವಾದ್ಲ ಮಸ್ತ್ ಖುಷಿ ಆವೊಂದುಂಡು. ಅಂಚೆನೆ ಬತ್ತಿಂಚಿನ ಅತಿಥಿನಕ್ಲೆ ನಮ್ಮ ಗಡ್ಡೆ ರೀತಿದ ಒಂಜಿ ಮಾಹಿತಿ ಮಾರ್ಗದರ್ಶನ ಕೊಡ್ತೇರು. ನಮ್ಮ ಈ ಜ್ಞಾನ ವಿಕಾಸದ ಉದ್ದೇಶ ಅಂಚೆನೆ ನಮ್ಮ ಪೂಜ್ಯ ಕಾವಂದೇರು ಬಕ್ಕ ಹೇಮಾವತಿ ಅಮ್ಮನ ಒಂಜಿ ಆಸೆ ದಾದ ಪನ್ನಗ ನಮ್ಮ ಈ ಭಜನೆ ಉಂದೇನು ಈ ಸಂಸ್ಕೃತಿನೊಂಜಿ ಬಿಂಬಿಸಿನಂಚಿನ ಕೆಲಸ ಆವಡು. ಈ ಜ್ಞಾನ ವಿಕಾಸದ ಮುಖಾಂತರ ಆ ಭಜನೆ ಈ ಕುಣಿತ ಭಜನೆ ನಿಕ್ ಮಾತ ಒಂಜಿ ಹೆಚ್ಚಿನ ಆದ್ಯತೆಯನ್ನು ಕೊರಡು ಪನ್ಪನ ನಿಟ್ಟಿಡು ನಮಕ್ ಈ ಒಂಜಿ ಸಂಸ್ಕೃತಿದಲ ಒಂಜಿ ಕಲ್ಪನಂಚಿನ ಅವಕಾಶಗಳನ್ನ ಕೊಡ್ತೇವೆ. ಮುಖ್ಯವಾದ ನಮ್ಮ ಈ ಶಾರದಾ ಜ್ಞಾನ ವಿಕಾಸ ಕೇಂದ್ರಗಳ ಒಂಜಿ ಕುಣಿತ ಭಜನೆ ಮಂತೊಂದಿತ್ತ ಆಂಡ್ ಆಯ್ತಾ ಶಿಸ್ತು ನಿಯಮ ಐತ ನೇತ ಬಗ್ಗೆ ಎಂಕ್ಲಿಗೆ ಪೂರ್ಣ ವಿವರ ಗೊತ್ತಿಜಿಂದಲ್ಲ. ನಮ್ಮ ಜಯ ಬ್ಯೂಟಿ ಪಾರ್ಲರ್ ನೇತ ಮಾಲಕರಾಯನಂಚಿನ ಜಯಂತಿ ಶೆಟ್ಟಿ ಮೇರ್ ನಮಕ್ ಆ ಒಂಜಿ ಕುಣಿತ ಭಜನೆದ ದಾದ ರೀತಿ ದಾದ ಶಿಸ್ತು ನಮ್ಮ ಸಂಸ್ಕೃತಿ ಎಂಚ ಒಂದೇನು ಬಿಂಬಿಸಿನಂಚಿನ ಒಂಜಿ ನಿಯಮನ ಎಂಕ್ಲೆಗೊಂಜಿ ಅರ್ನ ಬಿಡುವಿಜ್ಜನಿನಂಚಿನ ಸಮಯ ಎಂಕ್ಲೆಗೋಸ್ಕರ ಮೀಸಲಿರಿಸದು ಈ ಒಂಜಿ ಕಾರ್ಯಕ್ರಮದ ಯಶಸ್ಸು ಕಾರಣಕರ್ತರ ಆತೇರು. ಅಂಚೆನೆ ನಮ್ಮ ಈ ಒಂಜಿ ಶಾರದಾ ಜ್ಞಾನ ವಿಕಾಸ ಕೇಂದ್ರ ಅಂಚೆನೆ ಅಸೆಗೋಳಿ ಶಾರದಾ ಜ್ಞಾನ ವಿಕಾಸ ಶಬರಿ ಜ್ಞಾನ ವಿಕಾಸ ಕೇಂದ್ರದಕ್ಕೆಲ್ಲ ನಮ್ಮೊಟ್ಟಿಗೆ ಸೇರೊಂದು ಅಸೆಗೋಳಿ ಒಕ್ಕೂಟ ಅಂಚೆನೆ ಕೊಣಾಜೆ ಒಕ್ಕೂಟದಕ್ಕೆಲ್ಲ ನಮ್ಮ ಈ ಒಂಜಿ ಒಟ್ಟು ಸೇರಿದ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ಸು ಮನ್ಪುಗ ಪನ್ಪನ ಒಂಜಿ ಪಾತ್ರದೊಟ್ಟಿಗೆ ನಮಕ್ ಇನಿ ಮಾತ ಒಟ್ಟು ಸೇರಿದ ಕಾರ್ಯಕ್ರಮ ಅನ್ಪೆರ ಅವಕಾಶ ತಿಕ್ಕದುಂಡು. ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಮಾತಿನ ಒಂಜಿ ಸದಸ್ಯರನ್ನ ಒಂಜಿ ಒಗ್ಗಟ್ಟು ತನಟ್ ನಮಕ್ ಯಶಸ್ಸು ಮನ್ಪೆರೆ ಸಾಧ್ಯ ಆತನು. ಅಂಚೆನೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ದಾದ ಒಂಜಿ ತಿಂಡಿ ತಿನಿಸಲಾವಡ್ ಆಟಿದ ಒಂಜಿ ದಾದ ಸ್ಪೆಷಲ್ಸ್ ಪೂರ ಉಂಡು ಅವೇನ್ ಪೂರ ಮನ್ಪೊಡ ಅವೇನ್ ಪೂರ ನಮ್ಮ ಸದಸ್ಯರು ಪ್ರೀತಿಡು ಎಂಕಲ ಒಂಜೊಂಜಿ ರೀತಿದ ಒಂಜಿ ಭಕ್ಷ್ಯಲೆನ ತಯಾರಿ ಮಲ್ಪ ಪಂಡದು ಪ್ರೀತಿಡು ಒತ್ತೊಂದು ನಮಕಿನಿ ಆ ಒಂಜಿ ಕಾರ್ಯಕ್ರಮದ ಸಮಯಕ್ಕೆ ಸರಿಯಾದ ಅವೇನ್ ಪೂರ ವ್ಯವಸ್ಥೆ ಮಂತದೇರು. ಅಂಚೆನೆ ನಮ್ಮ ಈ ಜ್ಞಾನ ವಿಕಾಸಕ್ಕೆ ಸಂಬಂಧಪಟ್ಟಿನ ಕಾರ್ಯಕ್ರಮ ಅಂಡಲ ಅಂದು ಒಕ್ಕೂಟದ ಕಾರ್ಯಕ್ರಮ ಪನ್ಪಿನ ಒಂಜಿ ನಿಟ್ಟಿಡು ಪ್ರತಿ ವರ್ಷಲ ನಮಕ್ ಎಡ್ಡೆ ರೀತಿದ ಸಹಕಾರನ ಕೊರೊಂದುಲ್ಲೇರು. ಅಂಚೆನೆ ಮುಖ್ಯವಾದ ವಿಶ್ವಮಂಗಳ ಶಾಲೆ ನಮಕ್ ಕರಿನ ಸರಿಲ ಈ ವಿಶ್ವಮಂಗಳ ಶಾಲೆಡೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಮಲ್ದ ಅಕಲ್ ನಾ ಒಂಜಿ ಪೋಯ್ ಸರಿದಾನೆ ಪಾತರ ಇತ್ತಂಡೆ ಈ ಒಂಜಿ ಈತೆಡ್ಡೆ ಕಾರ್ಯಕ್ರಮ ಮನ್ಪೆರೆ ಎಂಗಲ್ ಖಂಡಿತ ಪ್ರತಿ ವರ್ಷಲ ನಿಕ್ಲೆ ಸಹಕಾರ ಕೊರ್ಪ ಪನ್ಪಿನ ಒಂಜಿ ಪಾತೆರಡು ಈ ವರ್ಷಲ ನಮಕ್ ಈ ಒಂಜಿ ಕಾರ್ಯಕ್ರಮ ಮನ್ಪೆರೆ ಇಂಚಿನ ಒಂಜಿ ವೇದಿಕೆ ಒಂಜಿ ಸೌಂಡ್ಸ್ ಆವಡ್ ಪ್ರತಿ ಒಂಜಿ ವ್ಯವಸ್ಥೆಲ ನಮಕ್ ಉಚಿತವಾದ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ಕೊರ್ತೇರು. ಖಂಡಿತವಾದ್ಲ ಈ ಒಂಜಿ ವಿಶ್ವಮಂಗಳ ಶಾಲೆದ ಸಿಬ್ಬಂದಿ ವರ್ಗದಕ್ಲೆಗಲ ಅಂಚೆನೆ ಆಡಳಿತ ಮಂಡಳಿದಕ್ಲೆಗಲ ಎಂಕಲ್ ಏಪಲ ಚಿರಣಿ ಋಣಿಯಾದುಪ್ಪ. ಕಾರ್ಯಕ್ರಮದ ಪರವಾದ ತುಂಬು ಹೃದಯದ ಸ್ವಾಗತನು ಬಯಸುವುದಿಲ್ಲ. ಮೇರೆಗೆ ನಮ್ಮ ಯೋಜನಾಧಿಕಾರಿ ನಂಚಿನ ಉಮರಬ ಸರ್ ಮೇರೆ ಗೌರವ ಸಮರ್ಪಣೆಯನ್ನು ಮನ್ಪಡುವ ಎಂದು ವಿನಂತಿ ಮಂತೊಂದಲ್ಲ. ಬಹುಶಃ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ ಹಾಗೂ ಸಂಘ ಸಂಸ್ಥೆಗಳ ಕಾರ್ಯವೈಖರಿ ನಾನು ಇವತ್ತು ಮೆಚ್ಚಿಕೊಳ್ಳುತ್ತಾ ಮಹಿಳೆಯರನ್ನು ಸಮಾಜದ ಮುಖ್ಯವಾಹಿನಿಯಲ್ಲಿ ತರಬೇಕೆಂಬ ಉದ್ದೇಶನ ಮುತ್ತ ಕಂಚುಲ್ಲರು ಅದನ್ನು ಬಾಕಿ ಇದೆ ಸೊಸೈಟಿ ತರಬೇಕೆಂಬ ಉದ್ದೇಶದಿಂದ ಈ ರೀತಿಯ ಕಾರ್ಯಕ್ರಮ ಇವತ್ತು ಮಾಡಿಕೊಂಡು ಸಮಾಜವನ್ನು ಇವತ್ತು ಒಂದು ಹಂತಕ್ಕೆ ತಂದು ನಿಲ್ಲಿಸಲಿಕ್ಕೆ ಕಾವಂದರ ನೇತೃತ್ವದಲ್ಲಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣ ಯೋಜನೆ ಅದರಾದ ಕೊಡುಗೆಯನ್ನು ಕೊಟ್ಟಿದೆ ಅಂತ ನಾನು ಭಾಳ ಹೆಮ್ಮೆಯಿಂದ ನಾನು ಹೇಳಲಿಕ್ಕೆ ಇಚ್ಛಿಸ್ತೇನೆ. ಯಾಕಂತ ಹೇಳಿದರೆ ನಮ್ಮ ಜನಸಂಖ್ಯೆಯಲ್ಲಿರುವಂತಹ 50% ಮಹಿಳೆಯರನ್ನು ದೂರವಿಟ್ಟು ನಾವು ಗಂಡಸರಿ ಸಮಾಜವನ್ನು ಮುನ್ನಡೆಸುವಂತ ಹೇಳಿದರೆ ಅದು ಮೂರ್ಖತನದ ಪರಮಾವಧಿ. ಬಹುಶಃ ಸಮಾಜದಲ್ಲಿರುವಂಥ 50% ಜನಸಂಖ್ಯೆಯನ್ನು ನಮ್ಮ ಜೊತೆ ಜೊತೆಯಲ್ಲಿ ಮುಂದೆ ತಗೊಂಡು ಹೋದಾಗ ಮಾತ್ರ ಬಹುಶಃ ಸಮಾಜ ಇವತ್ತು ಮುಂದೆ ನಡೆಸಲಿಕ್ಕೆ ಇವತ್ತು ಸಾಧ್ಯವಾಗ್ತದೆ. ಅದಕ್ಕೆ ಬೇಕಾ ಮಹಿಳೆಯರನ್ನು ಸಬಲೀಕರಣಗೊಳಿಸುವಂಥ ಎಲ್ಲ ಕಾರ್ಯಕ್ರಮಗಳು ಕೂಡ ಇವತ್ತು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆ ಮುಖಾಂತರ ಆಗ್ತಿರೋದು ಅತ್ಯಂತ ಸಂತೋಷದ ವಿಚಾರ ಅಂತಲೂ ಕೂಡ ನಾನು ಇವತ್ತು ಹೇಳಲಿಕ್ಕೆ ನನಗೆ ಇವತ್ತು ಬಯಸುವಂಥದ್ದು. ಮಹಿಳೆಯರು ಹೇಗೆ ಸಬಲೀಕರಣ ಆಗಬೇಕು, ಎಲ್ಲಿ ಯಾವ ರೀತಿ ತಮ್ಮ ಕಾರ್ಯ ವಹಿಸಬೇಕಂತೇಳಿ ನನಗಿಂತಲೂ ಕೂಡ ವಿಜಯಕ್ಕ ಈಗಾಗಲೇ ಹೇಳಿರ್ಬೋದು. ಮಾಹಿತಿ ಸಂಯೋಜಕಿಯಾಗಿ ಭಾಳಷ್ಟು ಮಾಹಿತಿಗಳನ್ನು ಇವತ್ತು ಲೈನೆಸ್ ಮುಖಾಂತರ ಅವರದೇ ವ್ಯಕ್ತಿತ್ವವನ್ನು ಬೆಳೆಸಿಕೊಂಡು ನಿಮಗೆಲ್ಲರಿಗೂ ಕೂಡ ಬಹುಶಃ ಇವರು ಈಗಾಗಲೇ ಮಾಹಿತಿಯನ್ನು ಕೊಟ್ಟಿರ್ತಾರೆ. ಮತ್ತು ತಮ್ಮ ತಮ್ಮ ಮಟ್ಟದಲ್ಲಿ ತಮ್ಮ ಕಾರ್ಯವ್ಯಾಪ್ತಿಯನ್ನು ನಾಯಕತ್ವವನ್ನು ತಾವು ವಹಿಸಿಕೊಂಡು ಇಷ್ಟ ತನಕ ತಾವಿವತ್ತು ಬಂದಿದ್ದೀರಿ. ನಾನೊಂದು ಮಾತು ಯಾವಾಗಲೂ ಹೇಳ್ತಾ ಇರ್ತೇನೆ, ಲೇಡೀಸ್ ಮಹಿಳೆಯರು ಗರ್ಲ್ಸ್ ಅವ್ರ lead Born leaders ಅಂತೇಳಿ. ಮಹಿಳೆಯರು ಅವ್ರು ಹುಟ್ಟುವಾಗಲೇ ನಾಯಕತ್ವವನ್ನು ವಹಿಸಿಕೊಂಡು ಬಂದಂಥ ವ್ಯಕ್ತಿತ್ವ. ಮಹಿಳೆಯರಿಗೆ ನಾಯಕತ್ವ ಕಲಿಸ್ಬೇಕಂತೇನಿಲ್ಲ. ಯಾಕೆ ನೀವು ಸಣ್ಣದಿರುವಾಗ ನಿಮ್ಮ ತಂದೆ ತಾಯಿನ ಅಸಿಸ್ಟ್ ಮಾಡಿಕೊಂಡು ಮನೆಯಲ್ಲಿದ್ದುಕೊಂಡು ಆ ಎಲ್ಲ ರೀತಿಯ ಸಹಕಾರ ಕೊಡುವಂಥ ಒಂದು ನಾಯಕತ್ವ. ಏನಾದರೂ ಮನೆಯಲ್ಲಿ ಎಲ್ಲರಿಗಿಂತ ನಮ್ಮ ಸಹೋದರಿ ಇವತ್ತು ದೊಡ್ಡವರಾಗಿದ್ದರೆ ತಾಯಿಗೆ 0.5% ಕೆಲಸವೇ ಇಲ್ಲ, ಅರ್ಧ ತಾಯಿಯ ಕೆಲಸ ಎಲ್ಲ ಕೂಡ ದೊಡ್ಡ ಮಗಳು ಇವತ್ತೆಲ್ಲವೂ ಕೂಡ ಸಂಭಾಳಿಸಿಕೊಂಡು ಹೋಗುವಂಥ ಒಂದು ವ್ಯಕ್ತಿತ್ವ ಯಾರು ಕಲಿಸಿಕೊಟ್ಟು ಬಂದಂತಲ್ಲ, ಅವರ ಜೀವನದ ಬಂದಂಥ ವ್ಯಕ್ತಿತ್ವ. ಮದುವೆ ಆದ ನಂತರ ಬೇರೆ ಒಂದು ಸಂಸಾರಕ್ಕೆ ಹೋಗುವುದು, ಅಲ್ಲಿ ಆಚಾರಗಳು ವಿಚಾರಗಳು ವಾತಾವರಣ ಎಲ್ಲವೂ ಬೇರೆ ಇದ್ದರೂ ಕೂಡ ಒಬ್ಬಂಟಿಯಾಗಿ ಅಲ್ಲಿ ಹೋಗಿ ನಿಂತು ಅವ್ರ ಜೊತೆ ಸಗಿದೂಡಿಕೊಂಡು ಒಂದು ಆಪದ ಎಲ್ಲರ ವಿಶ್ವಾಸನ ಗಳಿಸಿಕೊಂಡು ಅಲ್ಲಿಯ ಕುಟುಂಬ ಜೊತೆ ಬೆರೆತುಕೊಳ್ಳುವಂಥ ಒಂದು ಅವಕಾಶ ಕೂಡ ಅದು ಯಾರು ಕಲಿಸಿ ಬಂದಂತಲ್ಲ, ಅವ್ರಿಗೆ ಕಿಟ್ಟಂಥ ವ್ಯಕ್ತಿತ್ವ ಕೊಟ್ಟಂಥ ದೊಡ್ಡ ವ್ಯಕ್ತಿತ್ವ ಆಗಿದೆ. ತದನಂತರ ಮಕ್ಕಳನ್ನು ನಿಭಾಯಿಸಿಕೊಂಡು ಹೋಗುವಂಥದ್ದು, ಹೊರಗೆ ಕೆಲಸ ನಿಭಾಯಿಸುವಂಥದ್ದು, ಸಮಾಜದಲ್ಲಿರುವಂಥ ಎಲ್ಲ ಸಮಸ್ಯೆಗಳನ್ನು ಎದುರಿಸಿಕೊಂಡು ಸಮತಟ್ಟವಾಗಿ ಬಹುಶಃ ಇವತ್ತು ಎಲ್ಲ ಕಷ್ಟ ಇದ್ದರೂ ಕೂಡ ಸಮರ್ಪಕವಾಗಿ ಅದನ್ನು ಎದುರಿಸಿಕೊಂಡು ಒಂದು ಉತ್ತಮವಾದ ನೆಮ್ಮದಿಯ ಜೀವನ ಕೊಡುವಂಥ ಇಡೀ ಒಂದು ಅವಕಾಶ ನಾಯಕ ಸಿಕ್ಕಿದರೆ ಅದು ಮಹಿಳೆಯರಿಗೆ ಮಾತ್ರ ಅಲ್ಲದೆ ಬೇರೆ ಯಾರ ಹತ್ರ ಕೂಡ ಇಲ್ಲ ಅಂತ ಬಹಳ ಸ್ಪಷ್ಟವಾಗಿ ನಾನು ಹೇಳಲಿಕ್ಕೆ ಇಚ್ಛಿಸ್ತೇನೆ. ಅದಕ್ಕಾಗಿ ಗಂಡಸರಿಗಿಂತಲೂ ಹೆಂಗಸರು ದೊಡ್ಡ ನಾಯಕತ್ವದ ಗುಣ ಹೊಂದಿದವರು. ಬಹುಶಃ ಅದನ್ನು ಇನ್ನಷ್ಟು ಉತ್ತಮವಾಗಿ ತೆಕ್ಕೊಂಡು ಹೋಗುವಂಥ ವಿಚಾರ ಇವತ್ತು ಆಗಬೇಕು ನಾನು ಇವತ್ತು ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ಅದು ನಿಮಗೆ ದೇವರು ಕೊಟ್ಟೊಂದು ವರ. ಈ ಒಂದು ಮಹಿಳಾ ನಾಯಕತ್ವವನ್ನು ಇನ್ನಷ್ಟು ಅತ್ಯುತ್ತಮವಾಗಿ ಇವತ್ತು ಕ್ರೋಢೀಕರಿಸಿಕೊಂಡು ಬರಬೇಕು. ಅವರಲ್ಲಿ ಇರುವಂಥ ಪ್ರತಿಭೆಯನ್ನು ಇನ್ನಷ್ಟು ಉತ್ತಮವಾಗಿ ತೆಕ್ಕೊಂಡು ಮುಂದೆ ಹೋಗುವಂಥ ಅವಕಾಶ ಆಗಬೇಕು. ಅವರದ್ದು ಭಾಳಷ್ಟು ಪ್ರತಿಭೆ ಇದ್ದರೂ ಕೂಡ ಅದನ್ನು ಬಹಿರಂಗವಾಗಿ ಹೇಳಿಕೊಳ್ಳಲಿಕ್ಕೆ ಇವತ್ತಿನ ಪರಿಸ್ಥಿತಿಯಲ್ಲಿ ಅವರು ಹಿಂದೆ ಇದ್ದಂಥ ಸಂದರ್ಭದಲ್ಲಿ ಧೈರ್ಯವಾಗಿ ಮುಂದೆ ನಿಂತು ಆ ಪ್ರತಿಭೆಯನ್ನು ಪ್ರದರ್ಶಿಸುವಂಥದ್ದು ಮತ್ತು ವಿಚಾರಗಳನ್ನು ಹೇಳುವಂಥ ಒಂದು ವೇದಿಕೆ ಅದು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ ಅಂತ ನಾನು ಬಹುಶಃ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆದರೆ ತಮ್ಮನ್ನೆಲ್ಲನೂ ಕೂಡ ಸಬಲೀಕರಣಗೊಳಿಸುವ ಮೂಲಕ ಇವತ್ತು ಸಮಾಜವನ್ನು ಸಬಲೀಕರಣಗೊಳಿಸುವಂಥ ವಿಚಾರ ಇವತ್ತಾಗಿದೆ. ನಾನು ಯಾವಾಗಲೊಂದು ಮಾತನ್ನು ಹೇಳ್ತೇನೆ, ಸಮಾಜದ ಪರಿವರ್ತನೆ ಯಾವುದೇ ಕಾನೂನಿಂದ ಸಮಾಜ ಪರಿವರ್ತನೆ ಆಗಲಿಕ್ಕೆ ಸಾಧ್ಯ ಇಲ್ಲ. ಯಾವುದೇ ಕಾನೂನು ಇವತ್ತು ಸಮಾಜನ ಬದಲಾವಣೆ ಮಾಡಲಿಕ್ಕೆ ಸಾಧ್ಯವೇ ಇಲ್ಲ. ಈ ದೇಶದಲ್ಲಿ ಇವತ್ತು ಆ್ಯಂಟಿ ಕರಪ್ಷನ್ ಕಾನೂನು ಇದೆ, ಕರಪ್ಷನ್ ಜಾಸ್ತಿ ಇದೆ. ಆ್ಯಂಟಿ ಡೌರಿ ಕಾನೂನು ಇದೆ, ಡೌರಿ ಜಾಸ್ತಿ ಇದೆ. ಆ್ಯಂಟಿ ಕಮ್ಯುನಲ್ ಕಾನೂನು ಇದೆ, ಕಮ್ಯುನಲ್ ಜಾಸ್ತಿ ಇದೆ. ಆ್ಯಂಟಿ ಟೆರರಿಸಮ್ ಕಾನೂನು ಇದೆ, ಕಾನೂನು ಜಾಸ್ತಿ ಇದೆ. ನೀವು ದೇಶದಲ್ಲಿ ಎಷ್ಟು ಕಾನೂನು ತರ್ತೀರಿ ಅದಕ್ಕೆ ತದ್ವಿರವಾಗಿ ಇವತ್ತು ಸಮಾಜ ಇವತ್ತು ಬೆಳೆಸಿಕೊಂಡು ಹೋಗೋ ವಿಚಾರ ಇವತ್ತು ಆಗ್ತದೆ. ಸಮಾಜ ಪರಿವರ್ತನೆ ಆಗಬೇಕಾದ್ರೆ ಸಮಾಜ ಜನರು ಇವತ್ತು ಪರಿವರ್ತನೆ ಆದಾಗ ಮಾತ್ರ ಸಮಾಜ ಇವತ್ತು ಪರಿವರ್ತನೆ ಆಗ್ತದೆ. ಅಂಥ ಪರಿವರ್ತನೆ ಕಾರ್ಯಕ್ರಮ ಅದು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆ ಮುಖಾಂತರ ಆಗಲಿ ಅಂತ ನಾನು ಆಶಿಸಲಿಕ್ಕೆ ಇಚ್ಛಿಸೋದು. ಅಂಥ ಒಂದು ಸಂದರ್ಭ ಇಟ್ಟುಕೊಂಡು ಆಟಿಡೊಂಜಿ ದಿನ ಬಹುಶಃ ಹಮ್ಮಿಕೊಂಡಿದ್ದಾರೆ. ಬಹುಶಃ ಅಚ್ಯುತ ಅಚ್ಯುತ ಬುದ್ಧ ಆಟಿಡೊಂಜಿ ದಿನ ನಮಗೆ ಅತ್ಯಂತ ಸಂತೋಷ. ಬ್ಯಾತ ಕಾರ್ಯಕ್ರಮ ಒಂದು ತೂಕ ಬಂತು ಆಟಿಡೊಂಜಿ ಕಾರ್ಯಕ್ರಮ ಬಿಡ್ರೆ ಮನಸ್ಸಿಗೆ ಇದಾಗಿ ಎಂಕುಲು ಎಲ್ಲಿ ಅಪ್ಪನ ಎಂಕ್ಲಿಗೆ ಇತ್ತಲ್ಲ ನೆನಪಾಪು ಎಂಕುಲು ಬಹುಶಃ ಪಾ ಜಪ್ಪು ಬಪ್ಪಲ್ಲಿ ಇತ್ತಿನ ಟೈಮ್ ಐತೆ ಪೂ ಈ ಒಂಜಿ ಆಟಿದೊಂಜಿ ಇದ್ದ ಪೂರ ಕಾತುಗೊಳ್ಳಿ ಆಟಿ ಕೊಡಿದಾನೆ ಬೈಜಿ ಒಂದು ಆಟಿ ಕೊಡಿದಾನೆ ತೋಪಿ ಬಾರಿ ಬತ್ತನ ಪೂರಕಲೇ ಖುಷಿ ದಾಯಕ ಬಣ್ಣ ಇಲ್ಲಗ ಆಟಿ ಕೊಡಿಂಜಿ ಬತ್ತಂಡ ಬುಕ್ಕ ಆಟಿ ಕೊಂಚ ಎಂಕುಲ ಇಲ್ಲ ಇಲ್ಲ ಬೇತಕನೆಲ್ಲ ಪೋಣ ಹಾಕ್ಲ ಹೆಚ್ಚು ಬೇರೆ ಎಂಕುಲ್ಲ ಪೋಯ್ ನಮ್ಮ ನೆರೆಕರ್ದ ಒಟ್ಟಿಗೆ ಸೇರ್ದು ನತ್ತ ಒಂದು ಬಾರಿ ಖುಷಿ ಆಯ್ತು ಒಟ್ಟಿಗೆ ಎಂಕುಲ್ಲ ಪೋಯರಿದ್ದಾನೆ. ಇತ್ತ ಅಂಚಿನ ಓಲಿ ಎಂಕುಲ ಮೂಲ ಒಂಜಿ ಅವಕಾಶ ಇತ್ತು ನೀವು ಓಲಿ ಅಪ್ಪಗಲೇನೆ ಅಮ್ಮೇಲೆ M L A ಆದಿದ್ದೇವೆ. ಆದರೆ ಎಂಕುಲ ಈ ಕಾರ್ಯಕ್ರಮ ಪೂರ ಎಂಗ್ಲ ಸೇರ ಬುಡೋನಿತ್ತೇವೆ. ನಾವು ಎಂಗ್ಲ ಇಲ್ಲಾರ್ದು ಬತ್ತದು ಅವು ಆಟಿದೊಂಜಿ ಕೊಡ ಆಟಿದ ಆಟಿ ಕೊಡಂಜಿ ಮಾತ್ರ ಅತ್ತು ಅವೇ ಒಂದು ಅಷ್ಟೇ ವಾ ವೇಷನೇ ಬರಡು ವೇಷದ ಮೂಲ ಐತೊಟ್ಟಿಗೆ ಎಂಕುಲ್ಲ ಪೋತಾನೆ ಬಣ್ಣಾಗ ಪಿರಾಟಿ ನೆರಳ ತಿಕ್ಕೊಂಡು ಸಂದರ್ಭ ಇತ್ತು ಬಯ ಪಿರವತ್ತು ಮುಟ್ಟಿನಾಗ ಅವು ಪೋದು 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 ಓಟೆ ಮುಟ್ಟುನೊಂದು ಗೊತ್ತು. ಆಂಡ ಅಂಚೊಂಜಿ ಸೇರ್ನಂಚಿನ ಅವಕಾಶ ಆ ಅಪ್ಪದೊಂಜಿ ಪರಿಸ್ಥಿತಿ ಎಂಗ್ಲೇ ಪೂರ ಇತ್ತನೊಂಜಿ ಉತ್ತಮವಾದ ಪರಿಸ್ಥಿತಿ ಒಂದು ಪ್ರದೇಶ ಇತ್ತು. ಇತ್ತು ಅಂಚಿನೊಂಜಿ ಅವಕಾಶ ಭಾರಿ ಕಮ್ಮಿ. ಆ ನಡೆದ ಈಗೆಲ್ಲ ಸೆಲ್ಫಿ ಫೋಟೋ ತೆಗೆದು ತೆಗೆದು ಎಲ್ಲ ಸೆಲ್ಫಿಶ್ ಆಗಿದ್ದಾರೆ, ಬೇರೆ ಪುಡ್ಸೋತಿಲ್ಲ. ಅವನಲ್ಲದೆ ಬೇರೆ ಇನ್ನೊಬ್ಬನ ವಿಚಾರದಲ್ಲಿ ಇಲ್ಲೇ ಇನ್ನೊಬ್ಬನ ಭವಿಷ್ಯ ಕಷ್ಟವನ್ನು ನೋಡೋದಕ್ಕೆ ಸಮಸ್ಯೆಗಳು ಭಾಳಷ್ಟು ಕಷ್ಟ ಕಡಿಮೆ ಆಗೋ ವಿಚಾರ ಆಗಿದೆ. ಅಂಥ ಸಂದ ನಿಮ್ಮನ್ನೆಲ್ಲ ಒಂದು ಒಟ್ಟುಗೂಡಿಸಿಕೊಂಡು ಒಂದು ಸೋದರತೆಯಿಂದ ಒಂದು ಕುಟುಂಬದ ರೀತಿಯಲ್ಲಿ ಒಬ್ಬರ ಕಷ್ಟನೊಬ್ಬರು ಹಂಚುವಂಥ ಕೆಲಸ, ಒಬ್ಬರ ಸಂತೋಷವನ್ನು ಹಂಚುವಂಥ ಕೆಲಸ, ಒಬ್ಬರಿಗೊಬ್ಬ ಸಹಕರಿಸುವಂಥ ಮನೋಭಾವವನ್ನು ಎಲ್ಲ ಸ್ವಸಹಾಯ ಸಂಘ ನಿಮಗೆ ಕೊಡ್ತಿರೋದು ಭಾಳ ಅತ್ಯಂತ ಸಂತೋಷ ವಿಚಾರ ಇವತ್ತು ಆಗಿದೆ. ಅಂದ ಆದಾಗ ಯಾಕಂದ್ರೆ ದಾಯಪಂಡ ಆಟಿರೊಂಜಿ ಕಾರ್ಯಕ್ರಮ ಏನಿದೆ ದಾಯ ಅಗತ್ಯ ಪಂಡ ಇವತ್ತಿನ ಯುವ ಪೀಳಿಗೆಗೆ ಮತ್ತು ವಿದ್ಯಾರ್ಥಿ ಸಮುದಾಯಕ್ಕೆ ನಮ್ಮ ಸಮಾಜದ ಸಂಸ್ಕೃತಿ ಏನಿದೆ, ನಮ್ಮ ಆಚಾರವೇನಿದೆ, ವಿಚಾರವೇನಿದೆ, ಒಂದೊಂದು ವರ್ತಮಾನ ಕಾಲಕ್ಕೆ ಯಾವ ರೀತಿಯ ಊಟ ಮತ್ತು ಪದಾರ್ಥಗಳು, ಯಾವ ರೀತಿಯ ವ್ಯವಸ್ಥೆ, ಅದು ಯಾಕಾಗಿ ನಮ್ಮ ಹಿರಿಯರು ಇವತ್ತು ಮಾಡಿ ಕೊಟ್ಟಿದ್ದಾರೆ, ಇದನ್ನು ವಿದ್ಯಾರ್ಥಿ ಸಮುದಾಯಕ್ಕೆ ಮತ್ತು ಯುವ ಪೀಳಿಗೆಗೆ ತಿಳಿಸಿಕೊಳ್ಳೋದು ಇವತ್ತು ಅತಿ ಅಗತ್ಯ. ಇಂದಿನ ಪ್ರತಿಯೊಂದು ಕಾಲದಲ್ಲಿ ಕೂಡ ಆಹಾ ಅಲೆ ಮಳೆಗಾಲದಲ್ಲಿ ಬೇರೆ, ಚಳಿಗಾಲ ಒಂದು, ನಮ್ಮ ಇನ್ನೊಂದು ಪ್ರತಿಯೊಂದು ಕಾಲ ತಕ್ಕಂತೆ ಉಂಟದ ಊಟದ ವ್ಯವಸ್ಥೆ, ಒಂದು ವಿಚಾರ ಇವತ್ತು ಅವಕಾಶ ಇವತ್ತು ಆಗ್ತಿತ್ತು. ಆದ ಕಾರಣ ಇದೆಲ್ಲ ಕೂಡ ಇವತ್ತು ನಮ್ಮ ಯುವ ಪೀಳಿಗೆಗೆ ಇವತ್ತು ತಿಳಿಸ್ಬರಬೇಕಾದ್ರೆ ಈ ರೀತಿಯ ನಿಮ್ಮ ಕಾರ್ಯಕ್ರಮ ಮುಖಾಂತರ ಇವತ್ತು ಸರ್ವರಿಗೂ ಕೂಡ ನಮ್ಮ ನೆಲದ ಮಣ್ಣಿನ ಸಂಸ್ಕೃತಿಯನ್ನು ಅರ್ಥ ಮಾಡಿಕೊಳ್ಳಿಕ್ಕೆ ದೊಡ್ಡ ಒಂದು ವಿಶೇಷವಾದ ಒಂದು ಕಾರ್ಯಕ್ರಮ ಇದು ಆಗುತ್ತಿರುವುದು ಅತ್ಯಂತ ಸಂತೋಷ ವಿಚಾರ. ಇದು ಇನ್ನಷ್ಟು ಕೂಡ ಮುಂದೆ ಬರುವಂಥ ಅವಕಾಶ ಆಗ ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ಕಳೆದ ಸಲ ನಾನು ಜಯಮಾಲರವರು ನಮ್ಮ ಮುಡುಪಿನ ಆ ಒಂದು ಸ್ಕೂಲ್ನಲ್ಲಿ ಅತ್ಯುತ್ತಮವಾಗಿ ಆ ಪ್ರದೇಶದ ಎಲ್ಲ ಸ್ವಸಹಾಯ ಸಂಘದವರು ಮತ್ತು ಅಂಗನವಾಡಿಯ ಕಾರ್ಯಕರ್ತರು ಆಸಕ್ತಿಸಿಕೊಂಡು ಅದ್ಧೂರಿಯಾದ ಆ ಒಂದು ಕಾರ್ಯಕ್ರಮದ ಕೂಡ ಇವತ್ತು ಮಾಡಿದರು. ನನ್ನ ಕೂಡ ಗಡಿಬಿಡಿ ಇಲ್ಲದಿದ್ದರೆ ಇವತ್ತು ಕೂಡ ಬಂದಿದ್ದರು, ಇವತ್ತು ಕೂಡ ಇಲ್ಲಿಗೆ ಕರೆಸ್ಬೋದು. ನಾನು ಭಾಳಷ್ಟು 2 ದಿವಸದಿಂದ ಬ್ಯುಸಿಯಾದ ಕಾರಣ ಬಹುಶಃ ನನಗೆ ಈ ಒಂದು ಸಮಯ ಸಿಕ್ಕಂಥ ಪರಿಸ್ಥಿತಿ ಆಯಿತು. ಆದಾಗ ನಿಮ್ಮೆಲ್ಲ ಕಾರ್ಯಕ್ರಮಗಳು ಇವತ್ತು ಅತ್ಯಂತ ಯಶಸ್ವಿ ಆಗಲಿ ಅಂತ ನಾನು ನಿಮಗೆ ಶುಭಾಶಯ ನಾನಿತ್ತು ಸಲ್ಲಿಸುವಂಥದ್ದು. ಒಬ್ಬ ಕ್ಷೇತ್ರದ ಪ್ರತಿನಿಧಿಯಾಗಿ, ಒಬ್ಬ ಸಚಿವನಾಗಿ, ಸರ್ಕಾರ ಸಚಿವನಾಗಿ ಬಹುಶಃ ನಿಮ್ಮ ಸಂಘ ಸಂಸ್ಥೆಗಳಿಗೆ ಮತ್ತು ಇನ್ನಿತರ ಸಾಮಾಜಿಕವಾದ ಕಾರ್ಯಕ್ರಮಗಳಿಗೆ ಯಾವುದು ಬೇಕಾ ಆ ಕೆಲಸವನ್ನು ನಾನು ಒಂದು ಹೆಜ್ಜೆ ಮುಂದೆ ಇಟ್ಟು ನನ್ನ ಕೆಲಸ ನಾನು ನಿರ್ವಹಿಸ್ತೇನೆ ಅಂತೇಳಿ ಭಾಳ ಹೆಮ್ಮೆಯಿಂದ ನಾನು ಹೇಳಲಿಕ್ಕೆ ಇಚ್ಛಿಸುವಂಥ ಅವಕಾಶ ನಾನು ಇವತ್ತು ಮಾಡ್ತೇನೆ. ಅಧಿಕಾರ ಬರ್ತದೆ, ಅಧಿಕಾರ ಹೋಗ್ತದೆ, ಇದನ್ನು ಶಾಶ್ವತವಲ್ಲ. ಇವತ್ತು ಬರ್ತದೆ, ನಾಳೆ ಹೋಗ್ತದೆ. ನಮ್ಗೆ ಭಾಳ ಚೆನ್ನಾಗಿರೋ ಗೊತ್ತಿರೋ ಒಂದು ವಿಚಾರ. ಎಷ್ಟೇ ಜನ ಅಧಿಕಾರಿಗೆ ಬಂದಿದ್ದಾರೆ, ಎಷ್ಟೇ ಜನ ಹೋಗಿದ್ದಾರೆ, ಇದರಲ್ಲಿ ನಾವು ಕೂಡ ಬಂದು ಹೋಗುವಂಥ ಸಂದರ್ಭ. ನಾವು ಎಷ್ಟು ಜನ ಅಧಿಕಾರದಲ್ಲಿ ಇರ್ತೇವೆ ಅಂತ ಮುಖ್ಯ ಅಲ್ಲ. ಇದ್ದಂಥ ಸಮಯದಲ್ಲಿ ಏನು ಉತ್ತಮವಾದ ಕೆಲಸವನ್ನು ಮಾಡಿಕೊಂಡು ಅತ್ಯಂತ ಪ್ರೀತಿ ವಿಶ್ವಾಸ ತಮ್ಮ ಕೆಲಸವನ್ನು ನಾವು ಮಾಡಿಕೊಂಡು ಹೋಗ್ತೇವಲ್ಲ, ಅದು ಬಹುಶಃ ನಮಗೆ ಪ್ರಮುಖವಾದಂಥ ವಿಚಾರ ಇವತ್ತು ಆಗಿದೆ. ಅದನ್ನೇ doctor B R Ambedkar ಅವರ ಸಂವಿಧಾನದ ಪ್ರಜಾಪ್ರಭುತ್ವ ಸೌಂದರ್ಯ ಅಂತಂದು ಬಣ್ಣಿಸಿಕೊಂಡು ಹೋಗುವಂಥ ವಿಚಾರ ಕೂಡ ಇವತ್ತು ಆಗಿದೆ. ಅದಕ್ಕಾಗಿ ನಾನು ನಿಮಗೆಲ್ಲ ನನ್ನ ವಿಶೇಷ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು ನಿಮ್ಮೆಲ್ಲರ ಆಶೀರ್ವಾದ ನನ್ನ ಸಹಕಾರ ನಾನು ಇವತ್ತು ಬೇಡಿಕೊಳ್ಳುತ್ತಾ, ಬಹುಶಃ ಈ ಕ್ಷೇತ್ರದ ಒಬ್ಬ ಪ್ರತಿನಿಧಿಯಾಗಿ ಈ ಮಂತ್ರಿಯಾಗಿ ಜಿಲ್ಲಾ ಉಸ್ತುವಾರಿ ಸಚಿವರ ಅವಕಾಶವನ್ನು ಕ್ಷೇತ್ರದ ಎಲ್ಲ ಜನಸಾಮಾನ್ಯರು ಪ್ರತಿನಿಧಿಗಳು ನಿಮ್ಮೆಲ್ಲರ ಆಶೀರ್ವಾದ ಸಹಕಾರ ಮುಖಾಂತರ ಅವಕಾಶ ಮಾಡಿಕೊಟ್ಟಿದ್ದೀರಿ. ನೀವು ಇಟ್ಟಂಥ ವಿಶ್ವಾಸಕ್ಕೆ ಧಕ್ಕೆ ಬರದ ರೀತಿಯಲ್ಲಿ ಪ್ರಾಮಾಣಿಕದಿಂದ ಕೆಲಸ ಮಾಡಿಕೊಂಡು ಬಹುಶಃ ವಿಶ್ವಾಸ ಉಳಿಸಿಕೊಳ್ಳುವಂಥ ಕೆಲಸ ನಾನು ಖಂಡಿತವಾಗಿ ಮಾಡೇ ಮಾಡ್ತಾ ನಾನು ಹೇಳಿಕ್ಕಿಚ್ಚೋದು ನಾನು ಇವತ್ತು ಬಯಸುವಂಥ ಕೆಲಸ ನಾನು ಇವತ್ತು ಮಾಡುವಂಥದ್ದು. ಅದಕ್ಕೆ ಈ ಬಹುಶಃ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣ ಯೋಜನೆ ಇನ್ನಷ್ಟು ತಮ್ಮ ಕೆಲಸವನ್ನು ಮಾಡಿಕೊಳ್ಳುವಂಥ ಅವಕಾಶ ಆಗಲಿ. ನಾನು ಕೂಡ ವಿದ್ಯಾರ್ಥಿ ದೆಸೆಯಲ್ಲಿದ್ದಾಗ ನಿಮ್ಮ ಜೀವನ ಜ್ಯೋತಿ ಕಾರ್ಯಕ್ರಮದಲ್ಲಿ, ಬೇರೆ ಬೇರೆ ಕಾವಂದರ ಬೇರೆ ಬೇರೆ ಕಾರ್ಯಕ್ರಮದಲ್ಲಿ, ತುಳು ಸಮ್ಮೇಳನದಲ್ಲಿ, ಮೈದಾನ ನಡೆದಂಥ ಬೃಹತ್ ಮಟ್ಟದ ಜನಜಾಗೃತಿ ಶಿಬಿರದಲ್ಲಿ ಒಬ್ಬ ಕಾರ್ಯಕರ್ತನಾಗಿ ನಾನು ಕೂಡ ಸಕ್ರಿಯನಾಗಿ ನಾನು ಕೂಡ ಭಾಗವಹಿಸಿಕೊಂಡು ಅವತ್ತು ನಾನು ಭಾಳ ಸಕ್ರಿಯವಾಗಿ ನನಗೆ ಟೈಮ್ ಇತ್ತು, ಉತ್ತಮವಾದ ಒಂದು ಸಂಘ ಸಂಸ್ಥೆಯಲ್ಲಿ ಭಾಗವಹಿಸಬೇಕಂತ ಇತ್ತು. ಭಾಳ ಸಕ್ರಿಯವಾಗಿ ಎಲ್ಲ ಕಾರ್ಯಕ್ರಮ ಭಾಗವಹಿಸಿಯೇ ನಾನು ಬೇರೆ ಬೇರೆ ಹಂತದಲ್ಲೇ ನಾನು ಇವತ್ತು ಮೇಲೆ ಬಂದು ನನ್ನ ವ್ಯಕ್ತಿತ್ವವನ್ನು ನಾನು ರೂಪಿಸಿಕೊಂಡು ಇವತ್ತು ಬಂದವರು. ಆದ ಕಾರಣ ನಿಮಗೆಲ್ಲ ನನ್ನ ಶುಭಾಶಯ ನಾನು ಇವತ್ತು ಸಲ್ಲಿಸುತ್ತಾ, ತಾವೆಲ್ಲರೂ ಕೂಡ ಅತ್ಯಂತ ಸಂತೋಷದ, ಅತ್ಯಂತ ಪ್ರೀತಿಯ, ಅತ್ಯಂತ ಸೋದರತೆಯ ನೀವು ಆ ಒಂದು ಅವಕಾಶ ಆಗಲಿ. ನಾನೊಬ್ಬ ಸೋದರನಾಗಿ ನಮ್ಮೆಲ್ಲ ಕಿರಿಯರಿಗೆ ನಾನು ಹೇಳೋದಿಷ್ಟೇ, ಒಬ್ಬರನ್ನು ಕ್ಷಮಿಸುವಂಥ ಮನೋಭಾವವನ್ನು ಹಮ್ಮಿಕೊಳ್ಳಿ, ತ್ಯಾಗದ ಮನೋಭಾವ ಹಮ್ಮಿಕೊಳ್ಳಿ. ಒಬ್ಬನ ಕಷ್ಟವನ್ನು ಹಂಚುವ ಮೊದಲು ಒಬ್ಬನ ಸಂತೋಷವನ್ನು ಹಂಚುವಂಥ ಒಂದು ವ್ಯಕ್ತಿತ್ವ ನಿರ್ಮಾಣ ಮಾಡಿ. ಯಾರ ಸಂತೋಷವನ್ನು ನಾವು ಹಮ್ಮಿಕೊಳ್ಳಿಕ್ಕೆ ನಾವು ತಯಾರಾಗಿದ್ದೇವೋ ಆವಾಗ ಮಾತ್ರ ನಾವು ಇನ್ನೊಬ್ಬರ ಕಷ್ಟವನ್ನು ಹಂಚಿಕೊಳ್ಳಿಕ್ಕೆ ನಾವು ತಯಾರಾಗಿರ್ತೇವೆ. ನಾವೊಬ್ಬರ ಸಂತೋಷನ ಹಂಚಿಕೊಳ್ಳಿಕ್ಕೆ ಇವತ್ತಿನ ಕಾಲದಲ್ಲಿ ತಯಾರಿಲ್ಲ. ಒಬ್ಬ ಸಂತೋಷನಾಗಿದ್ದರೆ ನಮಗೆ ಟೆನ್ಷನ್ ಜಾಸ್ತಿ. ಒಬ್ಬನ ಸಂತೋಷ ಹಂಚೋದ್ರಿಂದ ಮನೋಭಾವ ನಮಗೆ ಬರದಿದ್ದರೆ ಇನ್ನೊಬ್ಬ ಕಷ್ಟವನ್ನು ಹಂಚುವಂಥ ಮನೋಭಾವ ನಮಗೆ ಬರಲಿಕ್ಕೆ ಯಾರಿಗೂ ಕೂಡ ಸಾಧ್ಯವಿಲ್ಲ. ಇನ್ನೊಬ್ಬ ನಮ್ಮ ಕಷ್ಟವನ್ನು ಹಂಚುವಂಥ ಮನೋ ಬರದಿದ್ದರೆ ನಮ್ಮ ವ್ಯಕ್ತಿತ್ವ ಅದು ಯಾಕೆ ಈ ಜೀವನ ಅಂತ ನಾವು ಇವತ್ತು ಆಲೋಚನೆ ಮಾಡಿಕೊಳ್ಳುವಂಥ ವಿಚಾರ ಇವತ್ತು ಮಾಡಬೇಕಾಗ್ತದೆ. ಸೊ ದೇವರು ನಮಗೆ ಜೀವನ ಕೊಡುವಾಗ ನಮಗಾಗಿ ಕೊಟ್ಟದಲ್ಲ, ಏನು ನಾವು ಇನ್ನೊಬ್ಬರಿಗಾಗಿ ಬದುಕಬೇಕಂತೇಳಿ ಜೀವನ ಪ್ರತಿಯೊಬ್ಬರ ಜೀವನವನ್ನು ಕೂಡ ನಮಗಾಗಿ ಕೊಟ್ಟದಲ್ಲ, ಇನ್ನೊಬ್ಬಗಾಗಿ ಕೊಡಲಿಕ್ಕೆ ಬೇಕಾಗಿ ನಮ್ಮನ್ನು ಇವತ್ತು ರೂಪಿಸಿದ್ದಾನೆ. ಈ ರೀತಿಯ ಒಂದು ತ್ಯಾಗ, ಪ್ರೀತಿ, ವಿಶ್ವಾಸ, ಸೋದರದೊಂದು ಜೀವನವನ್ನು ಸಾಗಿಸುವಂಥ ಅವಕಾಶ ಇವತ್ತು ಆಗಲಿ ಅಂತ ನಾನು ಹೇಳಲಿಕ್ಕೆ ನಾನು ಇಚ್ಛಿಸಿ, ತಾವೆಲ್ಲರೂ ಕೂಡ ಟೆನ್ಷನ್ ರಹಿತವಾದ ಜೀವನ ಸಹ ಅವಕಾಶ ಮಾಡಿಕೊಳ್ಳಿ. ನಿಮ್ಮ ಎಲ್ಲ ರೋಗಕ್ಕೆ ಮದ್ದಿದೆ ಮಾರ್ರೆ, ನಿಮ್ಮ ಎಲ್ಲ ರೋಗಕ್ಕೆ ಮದ್ದಿದೆ, ನಿಮ್ಮ ಟೆನ್ಷನ್ಗೊಂದು ಮದ್ದಿಲ್ಲ. ಒಕ್ಕಡೆ ಟೆನ್ಷನ್ ಮಾಡ್ತದೆ ದಾಯಿ ಎಂದು ಸೀಕ್ ದಿಕ್ಕಲು ಪೂರ ಪೂರ್ವಾರು ಪೂರಾ ಸೀಕ್ ಮರ್ದುಂಡು ಟೆನ್ಷನ್ಗೆ ಮರ್ದಿಚ್ಚು ಅಂದರೆ ಟೆನ್ಷನ್ ಪೋಡಂಡ ನಿಗ್ಲೆ ನಂಜಿ ನರಕ ಪೂರ ಬುಡೋಡು ಅಪ್ಪ ನಿಗ್ಲೆ ಟೆನ್ಷನ್ ದಾಲೆ ಪೂಜಿ ಏಪ ನಿಕ್ಲ ತಾರೇಟ ನಂಜಿ ನರಕ ಪೂರ ಜಿಂಜಿದಿಂದ ಅಡೆ ಮುಟ್ಟ ನಿಕ್ಲೇನ ಟೆನ್ಷನ್ ಪೋಯರೆ ಸಾಧ್ಯತೆ. ಓರಿ ಯಶಸ್ವಿ ಕೂಡಲೇ ಆನ ಮಂಡೆ ಬೆಚ್ಚ ನಿಮಗೆ ಮಂಡೆ ಬೆಚ್ಚ ನಿಮಗೆ ಹಾಸಲ್ ಹೆಜ್ಜಿನ ಅಷ್ಟೇ ಹೆಜ್ಜ ಯಾವುದು ಆಯನ ಒಂಜಿ ಯಶಸ್ಸು ತುಯರ್ ಆಪುಜಿ ಇಂದು ಮಂಡೆ ಬೆಚ್ಚ ಮೆಲ್ತು ಮಲ್ತದೆ ನಿಮಗೆ ಮೂಲ ಮಂಡೆ ಬೆಚ್ಚ ಸುರಾಪುನ ಕಾಲ ಇಲ್ಲದಕ್ಕಲೆ ಪೂರ ಟೆನ್ಷನ್ ಆಪುನ ಅಂಚಿನ ಪರಿಸ್ಥಿತಿ ಟೆನ್ಷನ್ ದಾಲ ಮಲ್ಪೋಜಿ ಏರೇರು ದಾದ ದಾವೋಡ ದೇವರು ತೀರ್ಮಾನ ಮಲ್ಪೇರು ಮತ್ತೆ ನನ್ನ ಸಂತೋಷ ಸ್ವೀಕಾರ ಮಲ್ತದ್ದು ಯಾರೆಲ್ಲ ಖುಷಿ ದಿಪ್ಪೋಡು ನನ್ನೆಲ್ಲ ಖುಷಿ ದಿಪ್ಪೋಡು ಆಯ್ತು ವಾತಾವರಣ ಜೀವನ ಅಂಚನೆ ಪೋಪು ನಿಂದ ಅಜ್ಪ ಎಲ್ಪ ವರ್ಷ ಬದುಕುನೇ ಜಾಸ್ತಿ ಅಂತೇಳಿ ಬದುಕೋದು ಎಷ್ಟು ವರ್ಷ ವರ್ಷ ಮುತ್ತಕ ಇನ್ನೂ 100 ವರ್ಷ ಬದುಕಬೇಕು. ನಾವೆಲ್ಲ ಎಷ್ಟು ವರ್ಷ ಮ್ಯಾಕ್ಸಿಮಮ್ ಒಂದು ಯಾರಿಗೂ 60 70 ಅದು ಗೊತ್ತಿಲ್ಲ, ಅದಕ್ಕಿಂತ ಜಾಸ್ತಿ ಗೊತ್ತಿಲ್ಲ. ಆದ ಕಾರಣ 70 ವರ್ಷದಲ್ಲಿ 20 ವರ್ಷ ಸ್ಕೂಲ್ ಅಂತ ಮಾಡ್ತಾ ಮಕ್ಕಳ ಆಟಿಕೆ ಅಂದರೆ ಶಾಲೆಯಲ್ಲಿ ಹೋಯ್ತು, ಮತ್ತೊಂದು 10 ವರ್ಷ ಯುವಕರಂದರೆ ಈಗ 30 ವರ್ಷ ನಮ್ಮ ಆಯುಷ್ ಹೋಯ್ತು. ಮತ್ತೆ ರಾತ್ರಿ ನಿದ್ದೆ ಮಲಗಿ ದಿವಸಕ್ಕೆ 7 ಗಂಟೆ ಥರ ಮತ್ತೊಂದು 20 ವರ್ಷ ಹೋಯ್ತು. ಮರ್ಯಾದೆಯಲ್ಲಿ ಜೀವನ ಮಾಡಲಿಕ್ಕೆ ನಮಗೆ ಸಿಕ್ಕುವುದೇ 20 ವರ್ಷ. ಈ 20 ವರ್ಷನೂ ಭಾಳ ಸಂತೋಷದಿಂದ, ಪ್ರೀತಿಯಿಂದ, ಸೋದರದಿಂದ ಬರುವಂಥ ಕಷ್ಟಗಳನ್ನು ಭಾಳ ಧೈರ್ಯವಾಗಿ ಸ್ವೀಕರಿಸಿಕೊಂಡು ಸಂತೋಷದ ನಿಮ್ಮ ಜೀವನ ಸಾಗಿಸುವಂಥ ಮನೋಭಾವ ಹಮ್ಮಿಕೊಂಡು ಬನ್ನಿ. ಸಂತೋಷದ ಜೀವನ ಮಾಡೋದು ಕಾಲಘಟ್ಟ ಕರೆದು ನೀವು ವಯಸ್ಸಾದಾಗ ನಾನು ಸಂತೋಷದೊಂದು ಜೀವನ ಮಾಡಿದೆಂಬ ನೆಮ್ಮದಿಯಿಂದ ಬದುಕುವಂಥ ವಾತಾವರಣ ಇವತ್ತು ನಿರ್ಮಾಣ ಮಾಡ್ಕೊಂಡು ಅವಕಾಶ ಇವತ್ತು ಮಾಡಿ. ಈ ಜನ ಇತ್ತ ಪೂರ ಟೆನ್ಷನ್ ಮಲ್ತದ್ದು ನಾನು ಎಲ್ಪ ವರ್ಷ ಟೆನ್ಷನ್ ಸುರಪ್ಪ ಛೇ ಯಾನು ಏತ ಆರಾಮ ಮಾಡಪ್ಪ ಇಪ್ಪಲಿತ್ತು ಇತ್ತ ದಾಯ ಪುಕ್ಕಡ ಅಂಚ ಮಂಡೆ ಹೆಚ್ಚ ಮಲ್ತಂತೇಳಿ ఇప్పుడు ದಾಲ ಜೀವನದ ಆಲ ಅಪ್ಪ ಆಲ ಇಚ್ಚಿ ದೇವರ ಎಂಚ ಪತಮ ಪೇರ ಅಂಚಿ ಪೋಪನಂಚಿನ ಅವಕಾಶ ಮುಂದೆ ತೆಕ್ಕೊಂಡು ಹೋಗುವಂಥ ಅವಕಾಶ ಇವತ್ತು ಮಾಡಬೇಕು. ನಾನು ನನ್ನ ವಿಚಾರ ಹೇಳುವಂಥದ್ದು, ನಾನು ಯಾವುದನ್ನು ಕೂಡ ಅಪೇಕ್ಷೆ ಮಾಡಲಿಲ್ಲ. ಯಾರದು ಎನಿಸ್ಬೋದು ಏನೋ ಮಂತ್ರಿ ಏನು ನಾನು MLA ಟಿಕೆಟ್ಗೂ ಅಪೇಕ್ಷೆ ಮಾಡಲಿಲ್ಲ, ಆಟೋಮೆಟಿಕ್ಕಾಗಿ ಬಂತು. ಕಲಸ ಆರೋಗ್ಯ ಸಚಿವ ಕೂಡ ನಾನು ದೊಡ್ಡ ವಿಚಾರ ಮಾಡಲಿಲ್ಲ, ಕೈಗೆ ಆಟೋಮೆಟಿಕ್ ಬಂತು. ಆಹಾರ ಸಚಿವನಾಗಲು ಕೂಡ ಆಟೋಮೆಟಿಕ್. ಈ ಸಲ ಕೂಡ ನಾನು ಭಾಳ ಆರಾಮದಲ್ಲಿದ್ದೆ, ಎಲ್ಲ ತಾವು ಗೆಲ್ಲಿಸಿ ಕಲಿಸಿ. ನಂತರ ನಾನು ಕೇಳಲೇ ಇಲ್ಲ, ಮಂತ್ರಿ ಸ್ಥಾನಕ್ಕೆ ನಾನು ವಿಚಾರವೇ ಇರಲಿಲ್ಲ. ಸಂದರ್ಭದಲ್ಲಿ ಬಹುಶಃ ಇವತ್ತು ಇನ್ನು 2 ಇಲಾಖೆಯ ಮಂತ್ರಿ ಉಸ್ತುವಾರಿ ಸಚಿವನ ವಿಚಾರಕ್ಕೆ ನಾನು ಹೋಗಲೇ ಇಲ್ಲ. ಸೊ ಆಟೋಮೆಟಿಕ್ಕಾಗಿ ಯಾವುದು ಸ್ಪಷ್ಟವಾದ ಕ್ಲೀನಾದ ಹೃದಯ ಮತ್ತು ಮನಸ್ಸಿನಿಂದ ನೀವು ನಿಮ್ಮ ಕೆಲಸ ಮಾಡಿಕೊಂಡು ಹೋಗಿ, ದೇವರು ನಿನಗೆ ಅಭಯವಸ್ಥವಾಗಿ ಯಾವಾಗ ಕೂಡ ಇದ್ದಾರೆ. ಸಾವಿರ ಕಣ್ಣುಳೆ ಬೋಡು ಪೊರ್ಲುದತ್ತ ಮೇರಿ ಭಾಗ್ಯದ ಬೂಡು ಬೀರರೆ ಬಿತ್ತದ ತಂಕೊದ ನಾಡು ಈ ನಮ್ಮ ತುಳುನಾಡು.